ವಿಶೇಷವಾಯಿನ ಸಭೆ ಒಂದು ಮೂಜಿ ಲೋಕಗೂ ಧರ್ಮಾಧ್ಯಕ್ಷ ಪೀಠ ಈ ಸ್ವರ್ಗಲೋಕದ ಅಂದು ತಿರಿನಾಕುಲು ಪಂಡೇರು. ಮೂಜಿ ಲೋಕಗುಲ ವಾ ಪೊರ್ತುಗು ವಾ ಧರ್ಮ ಸರಿಯಾಯಿನವು ಅವು ತೀರ್ಮಾನ ಪುಂಡ ಈ ಸ್ವರ್ಗಲೋಕೊಡಿ ಅಂಚಾಯಿನೆಟ್ಟೆ ಈ ಪುದರ್ ಎಂಕನ ಸ್ವರ್ಗಲೋಕಗೂ ಬೈದುಂಡಾದ ಅನ್ನ ರೂಢಿಡು 33 ಕೋಟಿ ದೇವತೆಲು ಇಂಚ ಪಣ್ಪೇರು. ಎಂಕನ ದೇವತೆಲು ರುಪ್ಪುಣ 33 ವರ್ಗಗೂ ಇಂಚ ಕೋಟಿಯಿಂದ ಪಣ್ಪೇರೆ ಅತ್ತಂದೆ ಖಂಡಿತ ಅವು ಸಂಖ್ಯಾ ಸೂಚ್ಯ ಅತ್ತು ಅಂಚ ಅಂದು ವಿಶೇಷವಾಯಿನ ಸಭೆಂದು ದಾಯಗು ಪಂಡೆ ಕಾರಣ ಬೊಕ್ಕದಾಲ ಅತ್ತು. ಎನ್ನ ಆಮಂತ್ರಣಗೂ ಸರಿಯಾದ ಕೆಲವು ಅತಿಥಿಲು ಇನಿ ಬೈದೇರು. ಎನ್ನ ಗುರುಕುಲು ದತ್ತಮೀಟಿತ್ತೆರಡ ಬಲತ ಮೀಟೆ ವಿಶ್ವಾಮಿತ್ರರು ಲೆತ್ತಿನಕ್ಕೆ ಸರಿಯಾದ ಬೈದೇರು ಅತ್ತಂದೆ ಸಪ್ತಋಷಿಕುಲು ಎನ್ನ ಆಹ್ವಾನಗೂ ಮರ್ಯಾದೆ ಕೊರದು ಬತ್ತಿನ ಆಕಳಿಗೆ ಎಂಕ್ ಏತು ಸಾಧ್ಯ ಉಂಡ ಯಥಾ ಸಾಧ್ಯ ಆಕಳಿನ ಸತ್ಕಾರ ಮಲ್ತದ ಆಕಳಿಗೆ ಯೋಗ್ಯವಾಯಿನ ಪೀಠಡು ಕುಲ್ಲಾದೆ ನಿಕ್ಲೇನ ಮಾತ ಲೆಪುಡಾಯರೆ ಎನ್ನ ಮನಸ್ಸುಡಿತ್ತಿನ ಜಿಜ್ಞಾಸೆ ಒಂಜಿ ಕಾರಣವಾದುಂಡು. ಸಮರ್ಪಕ ವಾಯಿನ ಉತ್ತರ ನಿಕ್ಲ ತಿಕ್ಕು ಬಂಬಿನ ಆಸೆಡು ನಿಕ್ಲೇನ ಮಾತ ಲೆಪಡಾದೆ ಅಂಚೈನಿಟ್ಟು ಮಾತಿರ್ಲಾ ಕೇಳೋಡು. ಸಭ್ಯರ ಮಾತಾ ಎನ್ನ ಪಾತೆರನು ಮನಸ್ಸು ಕೊರದು ಕೇಳೋಡು ಒಂದು ಮಾತಿಡಲ ನಟ್ಟೊಂದುಲ್ಲೆ. ಎನ್ನ ಮನಸ್ಸುಡು ಮೂಡಿನ ಒಂಜಿ ಜಿಜ್ಞಾಸೆಗೆ ನಿಖಿಲ್ಡ ಮಾತ ಸರಿಯಾಯಿನ ಉತ್ತರ ತಿಕ್ಕು ಪಂಪಿನ ಆಸೆ ಎನ್ನಡುಂಡು. ದಾನ ಜಿಜ್ಞಾಸೆ ಭೂಮಿನ ಆಳುನ ಅರಸನ ಬಗ್ಗೆ ಎನ್ನ ಮನಸ್ಸುಡು ಒಂಜಿ ಸಂಶಯ. ಏರು ಅರಸೊತ್ತಿಗೆ ಪಡೆಪೆನ ಆಯಡ ಸ್ವಾರ್ಥ ದಿಂಜಿದುಪ್ಪುಂಡು. ಆಡಳಿತ ಸೂತ್ರನ ಪತಿನಾಯೇ ಹೂವೇ ಕಾರಣಗಳ ಸತ್ಯನೇ ಪಂಡದು ಆಡಳಿತ ಸಸೂತ್ರವಾದ ಮಲ್ಪೆರ ಸಾಧ್ಯ ಇಜ್ಜಿಂದು ತಿರಿನಾಕುಲು ಪಂಡೇರು. ಅತ್ತು ಅರಸು ಆಯ್ನಯೇ ಸುಳ್ಳು ಪಂಡಂಡ ಅಪರಾಧತ್ತುಂದಲ ಪಂಡೇರು. ಒಂಜಿ ದೃಷ್ಟಿಡು ಅರಸೊತ್ತಿಗೆಡು ಅತ್ತು ಅರಸು ಆಯ್ನಯೇ ಸುಳ್ಳು ಪಣಂದೆ ಪೂರಾ ಆಡಳಿತನಲ ಪೊರುಳು ತೂಯನ್ರ ಬಂಗಾವು ಉಂದೆತ್ತ ಅರ್ಥ ಆದಪ್ಪು. ಸರಿ ಎನ್ನ ಮನಸ್ಸು ಮೂಡಿನ ಪ್ರಶ್ನೆ ಅವ್ವೆ. ಆಡಳಿತ ಸೂತ್ರನು ಕೈಟಿದೆ ತಂದು ಪ್ರಜೆಗಳಿಗೆ ಹೂವೇ ಬೇನಾವಿಂದ ಲೆಕ್ಕ ಹೂವೇ ಕಾರಣಗು ತತ್ತದಲ ಸುಳ್ಳು ಪಣಂದಿನ ಅರಸು ಇತ್ಯದ ಕಾಲೋಡು ಏರಾಣಲ ಉಲ್ಲೆನ ಅತ್ತಂದೆ ರೂಢಿಡು ಒಂಜಿ ಪಾತೆರ ಉಂಡು. ಅರಸು ನಾಯನಾಯಗ ಮದುಮೆ ಏತಲ ಅವಲಿಗೆ ಆ ದೃಷ್ಟಿಡು ನೆಲೆಟ್ಟು ಒಂಜೇ ಮದುಮೆನು ವೃತವಾದದೆತ್ತಂದು ಅವನ ಆಚರಣೆ ದೀವೊಂದು ಇತ್ತಿನ ಅರಸು ಇಂಚಿನ ಪೂರಾ ಗುಣ ಇತ್ತಿನ ಅರಸುಲು ಇತ್ತೆ ಏರಾಣಲ ಉಲ್ಲೇರ ಇತ್ತಂಡ ಏರು ಅಂಚ ಅಕ್ಕನ ಪುದರೆಂಚ ಊರ್ವು ಉಂದಿನ ತೆರಿನಾಕುಲು ಪಣೊಲಿ ಮುಕ್ತ ಅವಕಾಶ ಉಂಡು ಮಾತೆರೆಗೆ. ಸುರಪತಿ ಸುರಬಾಲಗೆಳೆಯ ನರಪತಿ ಗುರುಕುಲ ಸುಧರ್ಮ ಸಭೆಟ್ಟು ಸೇರಂಚಿನ ವಿದ್ವಾಂಸೇರ ತುಂಬು ಈ ಕೇಂಡಿನಂಚಿನ ಪ್ರಶ್ನೆ ವರ್ತಮಾನ ಕಾಲೋಡು ಸುಧರ್ಮೋಡು ರಾಜ್ಯನು ಆಳಿನಂಚಿನ ಅರಸು ಏರು ಸತ್ಯ ಸಂದೇಹ ಕೇನೋಡ ఆయన ವಿಷಯ ದಯಪಂಡ ತರೆ ಏರೆಗೆ ಸರಿ ಇಜ್ಜ ఆయన ಕಾರು ಸರಿಯಾದ ನಡಪುಜಿ ಊರ್ನ ಆಳಿನಂಚಿನ ಅರಸು ಆಯ ಸತ್ಯಾದಿಗೆ ಹತ್ತಂದಾಂಡ ಧರ್ಮಾಚರಣಾಯ ಇಜ್ಜಂದಾಂಡ ఆయన ಅರಸುತಿಗೆ ಸುಸೂತ್ರವಾದ ಇಪ್ಪುಜಿ ಅಲ್ಪ ಧರ್ಮ ಕ್ಷಯವಾದ ಆ ಧರ್ಮ ಇಪ್ಪುಡು ಐತ ಪರಿಣಾಮವಾದ ದೇವಲೋಕ ಆಳಿನಂಚಿನ ನಿಕ್ಲೆಗ್ ಆ ಭಾರಿ ಕಷ್ಟ ಆಪುಣು ಅವಿನ ಸುಸೂತ್ರವಾದ ನಡಪಡ್ದು ಕೊರ್ಪರ. ಸರಿ ಸರಿ. ಅಂಚಂಡ ಊರ್ನ ಆಳಿನಂಚಿನ ಅರಸು ಏತು ಯೋಗ್ಯತಾವಂತೆ ಇಂಚ ಒಂಜಿ ಪರಾಮರ್ಶೆ ದೃಷ್ಟಿಡು ಸೇರಂಚಿನ ಸೆಬೆಟ್ಟು ಈ ಕೇಳಿನ ಪ್ರಶ್ನೆ ನ್ಯಾಯವಾಯಿನವು ಪನ್ಪನ ನೆಲೆಟ್ಟು ತೆರಿಯಂದನಂಚಿನ ನಿಕ್ ತೆರಿನಂಚಿನ ಯಾನ್ ಪನ್ಪನಂಚಿನ ಒಂಜಿ ಉತ್ತರ. ಅಯೋಧ್ಯ ಪನ್ಪನಕ್ಕೆ ಓಹೋ ಅಲ್ಪ ಇತ್ತೆ ಆಳಿನಾಯಿ ಹರಿಶ್ಚಂದ್ರ ಎಂದು ಓಹೋ ದುಂಬು ఆయన ಅಮ್ಮೇರು ಸತ್ಯವ್ರತೆ ಪನ್ಪನಾರು ಆಳಿ ಒಂದಿತ್ತರು ಅಲ್ಲ ಪ್ರತ್ಯೇಕವಾದ ಸ್ವರ್ಗ ನಿರ್ಮಾಣವಾಗ್ತದೆ ಇತ್ತೆ ಅಲ್ಪ ಸ್ಥಿರವಾದ ಇಪ್ಪಣ ಆ ತ್ರಿಶಂಕುನ ಮಗೇನೆ ಈ ಹರಿಶ್ಚಂದ್ರೇ ಪನ್ಪಣೆ ವಿಶಿಷ್ಟವಾದ ಗುಣ ವಿಶೇಷತೆ ಆ ಮನುಷ್ಯಡುಂಡು. ಸದ್ಧರ್ಮಡು ಊರ್ನ ಆಳಿ ಒಂದುಲ್ಲಿ ಪಗೆಮಾನಿಲಗ್ ಆಯ ಒಂಜಿ ಸಿಂಹ ಸ್ವರೂಪ ಅದುಲ್ಲಿ. ದಯಪಂಡ ಊರ್ನಾళ్ళಂಚಿನ ಅರಸುಡ ಬೋಡೈನ ಆತು ಪರಾಕ್ರಮ ಬೋಡು ಪರಾಕ್ರಮ ಇಜ್ಜಂದ್ರೆ ಬುಕ್ಕುರೇಗ್ ತರೆ ಬಗ್ಗಾದು ಜನಸಾಮಾನ್ಯ ಅದು ಪೋಪೆ ಅಂಚಿನತ್ ವಾ ನರಮಾಣೇಲ ಅಡೆಯ ಕಳಕ್ಕೆ ಬರಡು ಅಂಚಿನ ಗೆಲ್ತದು ತನ್ನ ಸಾಮರ್ಥ್ಯನ ಮೆರೆಪವನಂಚಿನ ಯೋಗ್ಯತೆ ಹರಿಶ್ಚಂದ್ರಡ ಉಂಡು. ಪಂಪ್ಲೇಕ್ ನಿದರ್ಶನಿಂಚಿನ ಬಂಡ ವಿಶಾಲವಾಯನ ಜಂಬೂ ದ್ವೀಪನು ಒಂಜೇ ಚಕ್ರಾಧಿಪತ್ಯುಡು ಇನಿತ್ತ ದಿನ ಹರಿಶ್ಚಂದ್ರ ಆಳಿಯೊಂದುಲ್ಲೇ ಬಲಾನ್ವಿತೆ ಪಂಪಿನ ತೆರಿಂಡ್ ಆಂಡಯನ್ನ ಪ್ರಶ್ನೆ ಸತ್ಯಾದಿಗೆನ ಏಕಪತ್ನಿ ವೃತಸ್ಥೇನ ಒಂದು ಮುಖ್ಯವಾಯಿನ ಐಕು ಉತ್ತರ ಉಂಡು. ದಾದ ಆಡಿದ ಮಾತನು ಸರ್ವತಾ ಬಿಡಲಾರ ಆಡಿದ ಮಾತನು ಸರ್ವತಾ ಬಿಡಲಾರ ನೋಡನು ಪರಸ್ತ್ರೀಯರ ಆದ ನೋಡನು ಪರಸ್ತ್ರೀಯರ ರೂಢಿ ಪಾಲನೆಯ ತಾನ್ ಅಧಿಕ ಬಲ್ಲಿದನಾಗಿ ರೂಢಿ ಪಾಲನೆಯ ತಾನ್ ಅಧಿಕ ಬಲ್ಲಿದನಾಗಿ ಮಾಧವನಾದವನು ಆಡಿದ ಮಾತನು ಸರ್ವದಾ ಬಿಡಲಾರ ನೋಡನು ಪರಸ್ತ್ರೀಯರ ಆ ಮನಸ್ಸು ಪಾತೆರ ನಡತೆ ಉಂದು ಒಂಜಾದಿಪ್ಪುಡು ಎಣ್ಣಿಲಕನೆ ಬಾಯ್ಡು ಬಂಡದು ಅಂಚನೆ ಕಾರ್ಯರೂಪಡು ನಡತೊಂದು ಬರ್ಪುಣ ವಿಶೇಷವಾಯಿನ ಗುಣ ಅವು ಉಣ್ಣು ನಡ ಹರಿಶ್ಚಂದ್ರಡ ಮಾತ್ರ. ಓಹೋ ಒಂಜೇ ಪಾತ್ರೆ ಬಣಡ ಸತ್ಯ ಪಾತೆರ ದಾನಶೀಲತೆ ಕ್ಷಮೆ ಸೌಶೀಲ್ಯ ಉದಾರತೆ ದಯೆ ಇಂಚಿನ ಗುಣಗಳನ್ನು ಮಾತ ತನ್ನ ಜೀವನಡು ಅಳವಡಿಸೊಂದು ಸದ್ಧರ್ಮೋಡು ಇನ್ನು ಅಯೋಧ್ಯೆನ ಆಳಿಯೊಂದಿಲ್ಲೇ ಹರಿಶ್ಚಂದ್ರ. ಬುಕೊಂಜಿ ಮಲ್ಲ ವಿಂಜಿ ವ್ರತ ಉಂಡು ಅದನ್ನ ಪಾಲನೆ ಮಲ್ತೊಂದು ಬತ್ತೆ. ಸ್ವಾಮಿ ಅರಸುಲು ಏತುಲಾ ಮಾದಿಮಾವಲಿ ಒಂಜಿ ಶಾಸ್ತ್ರದ ಅನು ಉಂಡು ಆಂಡ ಉಂಬೆ ಅವಿನ ಉಪಯೋಗ ಮಲ್ತೀಜಿ ಎನ್ನ ಜೀವನಡು ಯಾನು ಒರ್ತಿನೇ ಮದಿಮೆ ಆಪುಣು ಇಂಚ ಒರ್ತಿನೇ ಮದಿಮೆ ಅದು ಒಂಜಿ ಬಾಲೆಗ ಅಮ್ಮೆಯಾತೆ ಆ ಏಕ ಪತ್ನಿ ಪನ್ಪಂಜಿ ವ್ರತನು ಈ ಗಳಿಗೆ ಮುಟ್ಟ ಪಾಲೊದ್ದು ಪಾಲಿತೊಂದು ಬತ್ತನ ಒಂಜಿ ಸತ್ಯಾದಿಗೆ ಬಂಡಾಯ ಹರಿಶ್ಚಂದ್ರೆ ಮಾತ್ರ ಧರ್ಮೋಡು ನಡಪುಣ ಸತ್ಯಾದಿಗೆ ಏಕ ಪತ್ನಿ ವ್ರತುಟಿಪ್ಪುನ ಹರಿಶ್ಚಂದ್ರನೇ ವರ್ತಮಾನಕಾರನು ಶ್ರೇಷ್ಠವಾಯನ ನರಮಣಿ ಶ್ರೇಷ್ಠವಾಯನ ನರಮಣಿ. ವಸಿಷ್ಠ ವಿಶ್ವಾಮಿತ್ರ ಉಂತಾವ್ ದಾಯೆ ಬಾರಿ ಪೊರ್ಲುಡು ಪಾತೆರಿಡ್ರಿ ಅತ್ತ. ಯಾನ ಬಹುಶಃ ಮೂಲ ಇತ್ತಿನವೇ ತಪ್ಪೋದನ್ನು ದಾಯಗ ಇತ್ತಿನ್ನಲ ಮಲ್ಲತ್ತೆಂಕು ಕೆಬಿ ಕೇನು ನಾವು ಅಪರಾಧನೋದನ್ನು ದಾಯ ಬಂಡ ಈ ನಡತಿನ ಪ್ರಕರಣಕ್ಕೂ ಸಂಬಂಧವಾದ ಪಂಡೆ ದಾನಾಂಡ ವಿದ್ವಾಂಸರು ಸೇರ್ದಿನ ಸಭೆ ಒಂದು ಅಂತ ಅತ್ತ ಅಂದ್ ದೇವೇಂದ್ರ ಅನಗತ್ಯದ ಒಂಜಿ ಪ್ರಶ್ನೆಯನ್ನು ಕೇಂದ್ರಿ ತಪ್ಪತ್ತು ಮಲ್ಲೆತ್ತು ತಪ್ಪತ್ತತ್ತು ಮಲ್ಲೆತ್ತು ಕೇಂಡ ಪನಿಯೇರೇರು ಈಯ ಯಾನು ವಿಶ್ವಾಮಿತ್ರೆ. ಓಹೋ ಆ ಪುದರ್ನೇ ತೆರೆಯೋಲ್ಲ ಸರಿಯಾದ ಅಂಚಾದಾಯ ಕೇನ್ನೆ ಒಲ್ತ ಸುದ್ದಿ ಒಲ್ತ ಭೂಲೋಕತ್ತು ಮೇಲು ಲೋಕತ್ತು ಪಾತಾಳತ್ತು ಜಂಬೂದ್ವೀಪೊಡು ವಿಶಾಲವಾಯನ ವಿಶ್ವಡೆ ತೀರ್ತು ಮಿತ್ತು ಮದ್ಯೋಡು ಮಾತಾ ದಿಕ್ಕಿಡ್ಲ ಇತ್ತಿನೆಟ್ಟು ಏರು ಧರ್ಮಿಷ್ಠೆ ಏರು ಸತ್ಯವಂತೆ ಪನ್ಪನೇನು ಪನೋಡು ಒಂದು ಸವೆಟು ಉತ್ತರ ಪಂಡೆ ಈ ಪಂಡ ಎಂಕ ತೆರಿಯಂದು ಐತ ಅರ್ಥನ ಒಂಜಿ ವೇಳೆ ಎಂಕ ತೆರಿಯಂದ್ರಲ್ಲ ಈ ಪಣ್ಪನವು ಸತ್ಯನೇ ಆದಿಪ್ಪಡು ಸುಳ್ಳು ಪನಿಯರ ಸಾಧ್ಯ ಇಜ್ಜಿ ಏರಾವರಿಯೇ ಸೂರ್ಯವಂಶದಾಯೇ ಹರಿಶ್ಚಂದ್ರೆ ಅತ ಆಯನ ದೆರ್ತು ಪತ್ಯತ್ತೈ ಮಲ್ನಾದಿಗೆ ಇಪ್ಪಿ ಆಯಡ ದಯಂದೊಂಡ ಆಯದಾಲ ಮಲ್ತಿನತ್ತು ಆಯ ಬಂಗ ಬೈದಿನತ್ತು ಆಗ ಪರಂಪರೆ ಹಿಡಿದು ಬತ್ತಿನ ಅಧಿಕಾರ ಉಂಡು ಬುಡದಿಗೆ ಕಂಡನಿ ಬಾಲೆಗೆ ಅಮ್ಮೆ ಪೂರಲಂದು ಅಂಚಿನ ಈ ಪನಿಯರ ಕಾರಣ ದಾನೆ ದಾನೆ ಎಂಕಲ ಅರ್ಥಾಪುಂಡು ಒವ್ವ ಆ ಈ ಗುರು ಅತ್ತ ಬಾರಿ ಮಲ್ಲ ಗುರು ಸೂರ್ಯ ವಂಶಗು ಯಾನು ಅಂದಂದು ಮೂಲ ಗುರು ಅಂದಪ್ಪ ನಿನ್ನ ಗುರುತ್ವದ ಸಂಗತಿ ದಾಯ ಪನ್ಪನೆ ಅಂಚಾದೆ ಎನ್ನ ಕುಲವನ್ಪನ ಅಭಿಮಾನೋಡು ಈ ದೇವೇಂದ್ರನ ಸಬೆಟ್ಟ ಬನ್ರಿ ಅತ್ತ ಐನು ಕೇನುವೆನ ಯಾನು ಕೇನಾಯ ಕೇನಾಯ ಅತ್ತು ವಿಶ್ವಾಮಿತ್ರ ದಾನೆ ನಿನ್ನ ಪಾತೆರೆಗೆಣ್ಣಗ ಎಂಕ ತೆಲಿಕೆ ಬರ್ಪುಂಡಪ್ಪ ತೆಲಿಕೆ ಈ ಒರಿ ಕಣ್ಣಿತ್ತಿನ ಕುರುಡಾದು ಪೋಯತ್ತ ದಾನೆ ದಾನೆ ಏಕ ಚಕ್ರಾಧಿಪತ್ಯಡು ಇನಿ ಜಂಬೂದ್ವೀಪನಾಡು ನಂಚಿನ ಹರಿಶ್ಚಂದ್ರ ಏರೆಂದು ಕೋಡೆ ಪುಟ್ಟಿನ ಬಾಲೆಗ್ಲಾ ಗೊತ್ತುಂಡು ಬಾಲೆಗ ಗೊತ್ತಾವಿ ಅವು ಯಾವ ಜೀಡೆಗ್ ಅಂಚಿನಲ್ಪ ಅಂಚಿನಾಯನ ಈ ತೆರಿಯಂದೆ ಇಂಚ ಪುಗರಿಯತ್ತ ಅಂದ ಪಂಪ ಯಾನು ಸತ್ಯಗು ಬಣ್ಣ ಪೂಜಿದು ವಿರುದ್ಧವಾಯ್ದು ದಾಲ ಪಂಡಿನತ್ತು ಒವು ನಿಜನ ಆ ಸ್ವರೂಪದ ಚಿತ್ರಣ ಈ ಸಭೆಟೇನು ಮಲ್ತ ತೂಪದೆ ಇತ್ತಿ ಅತ್ತ ಮಣ್ಪಾತ ಅಪಗ ಎನ್ನ ಮನಸ್ಸು ಪಣ್ಪುಂಡು ಈ ಆನ ಮಿತ್ತು ಈ ರೀತಿಯ ಪಗೆದೀದು ಇಂಚಾಯನ ದೂಷಣ ಮಲ್ಪೊಡು ನಾಂಡ ನೆಕ್ಕೆನ್ನ ಪಾತೆರಂಜನ ಗೊತ್ತಂದ ನಿನ್ನ ಬಾಯಿಡ್ದು ಬರ್ಪುಣ ಎಡ್ಡ ಪಾತೆರತ್ತು ಐಕಿ ಪಣ್ಪುಣ ಬಗುಳ್ನು ಬಗುಳ್ನು ಮಂಡದು ತಾನೆ ಬಣ್ಣ ಒಂಜಿ ಗಾದೆ ಉಂಡು ಗೊತ್ತುಂಡೆ ಅನಿಕ್ ಎಂಚಯ ಕುರುಡಗ್ ಆಯೈತನ ಹಳ್ಳಿಡು ಒಂಜಿ ಕಲ್ಲು ತಿಕ್ಕಂಡ್ಲ ಅವೇ ಮಾಣಿಕ್ಯ ಪಂಡದ ತೆಲಿಪುವೆಗೆ ನಲಿಪುವೆಗೆ ಆಗ ಐಡ್ದ ಅಂಚಿದಾಲ ಗೊತ್ತಿಜಿ ಒಂಜಿ ಕಪ್ಪೆ ಅವು ಇತ್ತನ ನೀರೇ ಪರಬ್ರಹ್ಮದ ಪಂಡದ ನಲಿಪುಂಡುಗೆ ಅಂಚನೆ ಹರಿಶ್ಚಂದ್ರೆ ಬನ್ಪನ ಅಯೋಧ್ಯೆ ಬನ್ಪನ ಊರುಡು ಇತ್ತೊಂದು ಅವಳು ಮಲ್ಲಾತೆ ಈಲಾಯನ ಗುರುತಿಸಾದ ದಾಯ ನಿನ್ನ ಜನೊಂದು ನಿಕ್ಕ ಆಯ ಮಲ್ಲೆ ಆಯಗ ಈ ಮಲ್ಲೆ ಎಂಕ ಆಯಲ ಮಲ್ಲೆತ್ತು ಒವುಲ ಮಲ್ಲೆತ್ತ ಅಂಚ ನಡೆದಾರೆ ಒಪ್ಪಾಯ ಒಪ್ಪಾಯ ನೆಕ್ಕು ಉತ್ತರ ಆದ ಗೊತ್ತುಂಡಾ ಹರಿಶ್ಚಂದ್ರನ್ ಪ್ರಪಂಚನೇ ತೆರಿತನು ಒರಿ ವಿಶ್ವಾಮಿತ್ರ ಪನ್ಪುನಾಯ ತೆರಿತಿಯೇ ಪಣ್ಣನಪ ಎನ್ನ ಮನಸ್ಸಿಗಾಪನ ವ್ಯಥೆ ಅವು ಆತೀತತ್ತು. ಓಹೋ ಯಾನಾಯನು ಒಪ್ಪಾಯ ಒಪ್ಪಾಯ ಅಂದ್ ವಿದ್ವಾಂಸರು ಸೇರಿನಂಚಿನ ಸುಧರ್ಮ ಸಭೆಟಿ ಘಂಟಾಘೋಷವಾದ ಪನೋಡು ನಾಂಡ ನಿನ್ನ ಮನಸ್ಸು ಸಂಸ್ಕೃತಿ ಏತು ಅದಾನೆ ನೀನೇನು ಆಲೋಚನೆ ಮಲ್ಪಡಾಪುಂಡು ಮನಸ್ಸು ಹಾ ಈನಿ ವಿಶ್ವಾಮಿತ್ರಿ ಬ್ರಹ್ಮ ತೇಜಸ್ಸುನು ನಿನ್ನ ಬಾಯಿದಲ್ಲ ಬತ್ತಿಂಡತ್ತಾವು ಬ್ರಹ್ಮ ತೇಜಸ್ಸುನು ನಿನ್ನ ಸಾಧನೆ ಪಡೆದು ಆ ಸ್ಥಾನನು ಈ ಮುಟ್ಟುದ ನಾನು ಒಪ್ಪುವೆ. ಆ ಕಾಲೋಡು ಅಲ್ಪ ಯಾನ್ಲಾ ಬತ್ತದ ಇತ್ತಿನೆಡ್ದಾದು ಈ ವಿಶ್ವಾಮಿತ್ರನ ಎನ್ನ ಬಾಯಿಡ್ದ ಆಯಿನೆಡ್ದಾದು ಇನಿ ಮಾತೆರ್ಲ ನಿನ್ನ ವಿಶ್ವಾಮಿತ್ರರು ಇಂಚ ಗುರುತಿಸದಿರು ಅಂದು ಆ ಸನ್ನಿವೇಶನಕ್ಕೆ ನೆನಪುಂಡಿದೆ ಅಂದತ. ಇನಿ ಈ ಇಂಗೆ ದಾಲಾತ್ತೊಂದೊಂಜಿ ಸಾಮಾನ್ಯ ಭಾಷೆಡು ಸಾಮಾನ್ಯ ದೃಷ್ಟಿಡಿ ತೂಪಂದಾಂಡ ಕುಲವ ನಾಲಗೆ ಅರುಹಿತು ಒಂದೊಂಜಿ ಪಾತೆರ ಉಂಡು. ಏರೆಗವು ನಿಕ್ ಎಂಚ ಈ ದುಂಬು ಕ್ಷತ್ರಿಯಾದ ಇತ್ತಿನ ಇತ್ತೆ ಬ್ರಹ್ಮಜ್ಞಾನ ಪಡೆದು ಒಂಜಿ ಬ್ರಹ್ಮ ಋಷಿ ಸ್ಥಾನಡು ಇಪ್ಪ ಆಣ ನಿನ್ನ ಮೂಲ ಜನ್ಮ ಕ್ಷತ್ರಿಯತ್ತೋಡು. ಆ ಕ್ಷಾತ್ರಿಯ ಗುಣ ರಾಜಸ ಗುಣ ಉಂಡ ಆ ಅಹಂಕಾರ ನಿನ್ನ ಬಾಡಿ ಈ ನಮ್ಮನೆ ಹರಿಶ್ಚಂದ್ರನ ಕೀಳು ಭಾಷೆ ಪಣ್ಪಾಂಡೆ ವಿನಃ ನಿನ್ನ ಸ್ವಂತ ಬುದ್ಧಿಡತ್ತು ಇತ್ತೆ ಏರ್ನ ಜಾಗೆಡತ್ತು ಈ ಆನೆ ಪುಟ್ಟಿನ ಜನ್ಮದ ಗುಣ ಜನ್ಮದ ಗುಣ ಒಂದು ಬಗುಳುನೆ ಬಗುಳುನೆ ಅನ್ಪನೆ ಇಂಚಿನ ಐಕೆ ಅರ್ಥಜ್ಞಾನದ ಪಾತ್ರ ಬಾಯಿಡ್ದ ಬತ್ತನ ಐಕ್ಯ ಬಗುಳುನೆ ಅರ್ಥ ದಾನೆ ನಿನ್ನ ಜನ್ಮದ ಮೂಲು ಸೇರ್ದಿನಕ್ಲೆ ಏರೆಗ್ಲ ಯಾನು ಎಂಚ ಪುಟ್ಟಿದನಾಯೆ ಎಂಚ ಬಳತ್ತನಾಯೆ ಪನ್ಪನ ತೆರಿಯಂದ ಈ ಪೊಸತ್ತು ಬಣ್ಣಗಟ್ಟದ ಪನ್ಪನ ಅವು ಪನ್ಪನ ಅಗತ್ಯಜ್ಜಿ ಈ ಪನಿಯರ ಕಾರಣದಾನೆ ನೆನಪು ಮಲ್ಪಲ ಎನ್ನ ಮರ್ಯಾದೆನ ದೆಪ್ಪನ ಕೆಲಸ ಈ ಮಲ್ಪನಾಗ ನಿನ್ನ ಮರ್ಯಾದೆ ಲಕ್ಷಲ ಎಂಕಿಪ್ಪುಜ್ಜಿ ಐಕೆ ಚಾಟನಂ ಪ್ರತಿ ಚಾಟನನ್ನು ಮಲ್ಪಿನವು ತೆರಿಯೋನ್ಲ ಇಲ್ಲ ಊರ್ವಶಿ ಪಂಡ ಏರಿಯ ಏರು ಏರು ದೇವಲೋಕೋಡು ಇಪ್ಪನಾಲು ಬಾರಿ ನಲಿಪ್ಪನಾಲು ಅತ್ತ ಸೂಳಾಮಗ ಬಗಳರ್ಚಿ ದಾದೆ ಒಂದು ದಾದೆ ಒಂದು ವಿಶ್ವಾಮಿತ್ರ ತಾನೆ ದಾದೆ ಒಂದು ಮುಳು ವಿದ್ವಾಂಸರು ಸೇರಿದಿರು ಆ ಎತ್ತರ ಜಾಗಿಡಿಪಣೆ ಊರ್ನು ಲೋಕನು ಆಳ್ನಂಚಿನ ದೇವೇಂದ್ರೆ ಸುರಪತಿ ಪನ್ಪಣೆ ಮದತ್ತದು ಒಂಜಿ ಸಾಮಾನ್ಯ ಭಾಷೆಡು ವಸಿಷ್ಠೆ ಬ್ರಹ್ಮಜ್ಞಾನದ ಆ ಮಾತಾ ಸಿದ್ಧಿನ ಪಡೆತನ ಒಂಜಿ ನರಮಾಣಿ ಆನ ಮನ್ಪಣೆ ಮದತ್ತದು ದಾದೆ ಒಂಜಿ ಸಾಮಾನ್ಯ ಜನ ತಲಕ ಸೂಳೆ ಮಗೆ ಎನ್ನ ಬಾಯಿಡಿ ಪಿರ ಶಬ್ದ ಬರ್ರ ಬಲ್ಲಿ ಅವು ದಾದೆ ಕಂಚ ಬತ್ತರಿಂದ ಪನ್ಪಣವು ಈ ಜಾಗಿಡ ಅನಗತ್ಯ ಅವು ಅಂಚೆ ಇಪ್ಪಡು. ಇತ್ತ ಮುಖ್ಯವು ಹರಿಶ್ಚಂದ್ರನ ಯೋಗ್ಯತೆ ಉಂಡ ಇಜ್ಜ ಯಾರ ಪಂಡಿ ನಾವು ಸರಿಯಾ ತಪ್ಪ ಇತ್ತ ಈ ಮೂಲ ಕುಲೊಂದು ಆಯನ ಪನ್ಪುಣು ಯಾನು ಅಲ್ಪನೇ ಇತ್ತದು ಆಗ ಕುಲ ಪುರೋಹಿತ ಅದು ಆಯನ ಸಂಪೂರ್ಣವಾದ ಏನು ತೆರಿದೆ ಪನ್ಪುಣು ಇತ್ತ ಆಲೋಚನೆ ಮಲ್ಪಲ. ಒಂಜು ವೇಳೆ ಆಯ ಅಂದ ಅತ್ತ ನೀ ಸಂಶೋಧನೆ ಮಲ್ಪಣ ಕೆಲಸ ನಿನ್ನವು ಯಾ ನಿನ್ನವು ಅಂದ ಸಂಶೋಧನೆ ಮಲ್ಪಡ. ಈ ಪಾತೆರನು ಬಜಿ ಪಾತೆರಡೆ ಮುಕ್ತಾಯ ಮಲ್ಪರ ಖಂಡಿತ ಮನಸ್ಸು ಒಪ್ಪುಜ್ಜಿ ಸಂಶೋಧನೆ ಮಲ್ಪುಲ ಅಂದಂಜಿ ಪಾತೆರ ಪಂಡೆ ಈ ಪಂಡಿರೇಕಿಯಾರ ಅತ್ತಂದು ಬಂತೆ ಅವು ತೆರಿಯೋಡು ಅತ ನಿಜ ಸಂಗತಿನ ತೆರಿಯೋಡು ಈ ಪಂಡಿಲಕ್ಕನೆ ಆಯ ಅಂದನಂಡ ಎಂಕ ಮತ್ಸರದಾಲ ಇಜ್ಜಿ ಯಾನು ಪಂಡಿನ ಪಾತೆರನು ಪಿರದೆತ್ತನು ಮಾತ್ರತ್ ಎಂಕ ನಿಕ್ಲಲೆಕ್ಕ ಬುಕ್ಕ ಮೂಲು ಉಂತುನ ಉದ್ಯೋಗಲ ಬೊಡ್ಚಿ ನಿಕ್ಲನ ಕಣ್ಣಿಗ ತುಯರ ತಿಕ್ಕನ ತಿಕ್ಕಂಚಿನ ಭಾಷೆ ಪಾಡ್ಪೆಯಾನು ಈ ಪಂಡಿಲಕ್ಕನೆ ಆಯ ಧರ್ಮಿಷ್ಠೆ ಅಂದನಂಡ ಆಯ ಸತ್ಯವಂತೆ ಅಂದನಂಡ ಏಕಪತ್ನಿ ವ್ರತಸ್ಥೆ ಅಂದನಂಡ ಇಂದ ಎನ್ನ ಈ ಕೆಲಸಗಳನ್ನು ಪೂರಾ ಈಡೆಗೆ ಮುಕ್ತಾಯ ಮಲ್ತದು ಕಡ್ಯಾಡು ಕಳಿನ ತರೆಟ್ಟು ತುಂಬೊಂದು ತೆನ್ಕಾಯಿ ಯಾತ್ರೆ ಮಲ್ಪೆ ಒಂದು ಭಾರಿ ಎಡ್ಡ ನಿನ್ನ ಪ್ರತಿಜ್ಞೆ. ವಿಶ್ವಾಮಿತ್ರ ದಾನೆ ನಿನ್ನ ತಪಸ್ಸುವ ಶಕ್ತಿನ ಮಾತಾರೆ ಆಗ ಧಾರೆ ಮೈತ ಕುರುಪ ಈ ತೆನ್ಕಾಯಿ ಮೋನೆ ಬಾಡ್ದು ಎಂಚ ಪಿದಾಡ್ದು ಪೋಪನ ಅಂಚನ ಯಾನ ಜೀವನ ಆರ್ಜಿಸಾಯನ ವಾ ತಪಸ್ಸು ಶಕ್ತಿಂಡ ಅವೇನು ಆ ಹರಿಶ್ಚಂದ್ರ ಧಾರೆ ಮಾಯ್ತು ಕುರುಪೆ ಈ ಎಂಚ ತರೆಟ್ಟು ಕಲಿತ ಕಡ್ಡಿಯನ್ನು ತುಂಬಂದು ಪೋಪನ ನಿನ್ನ ಲೆಕ್ಕನ ಯಾನ ಆಯ ಅತ್ತಂದ ಅಣಮಲ್ಪುವ ತೂಪವೆ ಅಂದ ಅಂದ್ ಒಂದು ಸತ್ಯನೇ ಪ್ರತಿಜ್ಞೆ ಅನ್ನಲ್ಲ ತಪ್ಪೇರಜ್ಜಿನ ಪ್ರತಿಜ್ಞೆ ಅನ್ನಲ್ಲ. ಸ್ವಾಮಿ ಸ್ವಾಮಿ ನಮಸ್ಕಾರ ಸ್ವಾಮಿ. ರಡ್ಡು ಜಂತ ಕಾರುಗಳ ಅಡ್ಡ ಬುರಂದೆ ಸಂತೋಷ ಅಂಡ ಸ್ವಾಮಿ. ಈ ತಾಯಿನ ಒಂದಿಕ್ಕ ಸಂತೋಷ ಅಂಡ ಖಂಡಿತ ಅತ್ತೆ ದಾಯ ಪಣ್ಣಗ ಒವ್ವೇ ಒಂಜಿ ಘಟನೆ ನಡಪಡೋರು ಅಂಡ ಐಕೊಂಜಿ ಪೀಟಿಗೆ ಬೋಡು ಐದು ಬೊಕ್ಕ ಘಟನೆ ಆಯಿ ಬೊಕ್ಕ ಐತ ಪರಿಣಾಮದಾದ ತಿಕ್ಕೊಂದು ಈಗಳಿಗಿಡಿ ಅಂಕ ತೇರಿಂಡು ಇನಿ ಮಹಾಶಕ್ತಿಲಾಯಿನ ನಿಕ್ಲೇಗ ರಡ್ಡು ಜನಕ ಆಯಿನ ಈ ಸಂಘರ್ಷದಾತ್ರ ನನ್ನ ದುಂಬುಗು ಪ್ರಪಂಚಗುಂಜಿ ತತ್ವ ತಿಕ್ಕು ಪಂಪಿನ ನಿರೀಕ್ಷೆಡು ಯಾನೊಪ್ಪೆ ಒಂಜಿ ಕಾರ್ಯಗೂ ಕಾರಣ ಬೋಡು ಈ ನೀ ಕಾರಣ ಸ್ಥಾನಡು ಇತ್ತದು ವಿಶಿಷ್ಟವಾಯಿನ ಒಂಜಿ ಕಾರ್ಯನು ಪೂರ್ವ ದಿನಟ್ಟು ಈ ಸಂಕಲ್ಪ ಮಾಡ್ತದ ನಿಂಕ್ಲೆಗ್ ಅರ್ಥಾಂಡ್ ಐಕ್ ಬೋಡದೆ ಈ ಕಾರ್ಯಗೂ ಜತ್ತದಂದು ಎಣ್ಣೆಲ್ಲ ದೇವೇಂದ್ರ ಎಣ್ಣೆಲ್ಲ. ಸ್ವಾಮಿ ಹರಿಶ್ಚಂದ್ರನ ದುಂಬುದ ಕತೆ ಎಂಚಾಂದು ಎಂಕುಲ್ಲಾ ಸ್ವರ್ಗೋಡುಂತದು ತೂವೋ ಒಂದು ಸುರಬಲ ಸಭೆಯಿಂದ ಪೊರಟೈದೆ ಮುನಿಗಳು ಮಾತಿರ್ಲ ಪೋ ಒಂದುಲ್ಲೇರು ಪೋ ಒಂದೆ ದಾನೆ ಅಕ್ಲೆಗ್ ಇನ್ನಿತ್ತ ಬೇಲೆ ಮುಗಿಂಡು ಎಂಕ್ ಬೇಲೆ ಇತ್ತೆ ಸುರುವಾಯಿನೆ ಮನಿಪಂದೆ ಒಂತಿರ ಸಾಧ್ಯನೇ ಇಜ್ಜಿ ಎನ್ನ ಮನಸ್ಸು ಕುದಿಯೊಂದುಂಡು ದಾದ ಮಲ್ಪನೆ ದಾದ ಮಲ್ಪನೆ ವಸಿಷ್ಠೆ ಪಂಡಿಲೆ ಕೊನೆ ಆಯ ಆದಿ ಇಪ್ಪೇನ ಎಂಚಿನನೆ ಆವಾಡು ಎನ್ನ ಪಾತೆರನ್ನು ಒರಿಪಾಯರ ಬೋಡದು ನನ್ನ ಎಂಚಿನ ಮಲ್ಪನೆ ಎಂಚಿನ ಮಲ್ಪನೆ ಎಂದು ಯೋಚನೆ ಮಲ್ತೊಂದೇ ಬನ್ನಗ ಸರಿ ಒಂಜಿ ಉಪಾಯ ಮಲ್ಪೆ ಎನ್ನ ಕಮಂಡಲುಡು ಇತ್ತನ ಈ ಶುದ್ಧ ನೀರನ್ನು ದೆತ್ತದ ತೀರ್ಥ ದಕ್ಕದು. ಸ್ವಾಮಿ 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 ಅಡ್ಡಬೂರಂದ ಎಂಕುಲು ಅಡ್ಡಬೂರಂದ ಅಂದ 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 ಅಂದು ನಿಕ್ಕಲು ಏರಂದು ತೆರಿಂಡ ನಿಕ್ಲೆಗ್ ಎಂಗ್ಲು ಇತೋರ್ತು ಇತ್ತಿನ ನೆನಪಿಜ್ಜೆ ಎಂಕ್ಲೆಗ್ ಬ್ರಾಣೇರು ಬ್ರಾಣೇರು ವಾ ಬ್ರಾಣೇರು ಎಂಗ್ಲು ವಾ ಬ್ರಾಣೇರು ನೀರುಡು ಪುಟ್ಟಿನ ಬ್ರಾಣೇರು ಏರನ ನೀರುಡು ವಿಶ್ವಾಮಿತ್ರನ ಕಮಂಡಲದ ನೀರುಡು ಗುರುಕುಲ್ನ ಅಂದೆ ಗುರುಕುಲ ನಿಕುಲೆನ ಶಿಷ್ಯರ್ಲ ಅಂದ್ ಎನ್ನ ಜೋಕುಲ್ಲ ಎಂಕಲ್ನ ಬುದ್ಧಿ ಪಣೊಂದೇ ಉಂಡು ಅಂಡ ಪುಟ್ಟು ಆವಡು ಅಪ್ಪೆ ಅಮ್ಮೆ ರಡ್ಡು ಓಡಿಗೆತ್ತೆ ಅಂದ್ ಎಂಕಲ್ನ ಅಪ್ಪೆಜ್ಜೆ ಇಜ್ಜಂದೆ ಬುಕ್ಕಂಚ ಏರು ಇಂದ ಉಂದು ನಿಕಲ್ನ ಅಪ್ಪೆ ಕಮಂಡಲ ಕಮಂಡಲ ಅಂಚಂಡ ಬುಕ್ಕೊಂಜಿ ದಾಯಕೇನುಜ್ಜ ಅಮ್ಮೆ ಇರೆ ಅವನಿಗಂಟು ಮಾಡ್ತೊಂದೆ ಅಂಚಾದ ಬ್ರಾಣೇರು ನಿಕ್ಕಲು ಬ್ರಾಣೇರು ಬೋಡ್ಚಿ ಎಂಚಿನ ಪಾತ್ರನೇ ಬೋಡ್ಚಿ ಅನ್ನ ಶಿಷ್ಯ ನಿಕ್ಕಲು ಗುರುಕುಲ ಆಂಡೊಂಜಿ ವಿಶೇಷ ಆಂಡತ್ತೆ ಒಂಜಿ ಮುಖ್ಯ ಕೆಲಸ ಅವೇ ಎಂಚಿನಂದು ಗೊತ್ತಾಯ್ಜಿ ಇರಬಲ್ಲೆ ಬಾರಿ ಗುಟ್ಟುದವು ಅಂದೆ ಏರ್ಲಾ ಕೇನೇರ್ಲ ಬಲ್ಲಿ ತೆರಿಯರ್ಲ ಬಲ್ಲಿ ಯಾನ್ಲ ಕೇನೇರೆ ಬಲ್ಲಿ ಏರ್ಲ ಕೇನೇರ ಬಲ್ಲಿ ಅಂಡ ಯಾನ್ ನಿಕ್ಲೆಗ ಪನ್ಪುನೇನು ಕೇನೇರೆ ಬಲ್ಲಿ ನಿನ್ನ ಬುದ್ಧಿ ಬಾರಿ ಚುರುಕುದು ಎನ್ನಡ್ದಲ್ಲ ಬಲಿ ಪುಂಡು ಈರ್ನ ಶಿಷ್ಯರತ್ತೆ ಸ್ವಾಮಿ ಇಂಚಿನಾಯನೆ ಬೋಡಿಯ ಇಂಚಿನಾಯನೆ ಬೋಡು ಒಂಜಿ ಪಂಡಿನ ಪತ್ತೊಂಜಿ ಅಲ್ಪನಾಯ ಬೋಡು ಐಕ್ಯತೆ ಪತ್ತೊಂಜಿ ಆತಲ ನಿನ್ನಡ್ದ ಆ ಒಂದು ಅನ್ಪನ ವಿಶ್ವಾಸ ಎಂಕುಂಡು ಐಕ್ಯತೆ ನಿಕುಲು ದೈರೋಡು ಈರ್ ಎಂಕ್ಲೇನ್ ಪುಟ್ಟಾದಿನಿ ಇಂದ ಅಯೋಧ್ಯೆ ಎಂದು ಒಂಜಿ ರಾಜ್ಯ ಚಕ್ರವರ್ತಿಲು ಇತ್ತನ ಸೂರ್ಯವಂಶದ ಕುಲು ಅವಲು ವರ್ತಮಾನ ಕಾಲಡು ಹರಿಶ್ಚಂದ್ರೆ ಬನ್ಪುನಾಯ ರಾಜೆ ಇತ್ತೆ ಇತ್ತೆ ಬುಕ್ಕ ವರ್ತಮಾನ ಬುಕ್ಕ ನಿನ್ನ ಬುದ್ಧಿನ ಪುಗಾರ್ದಿಯಾನ ಹಾಳಾದು ಯಾನು ಸುಲಭ ಅರ್ಥ ಅಂಚಾದು ನಿಕುಲು ಒಟ್ಟಾದ ಅಡೆಗೆ ಪೋಡು ಅಡೆ ಪೋಪಿ ನೀರಿಗೆ ದಾಲ ಕಣಯರೆ ಉಂಡೆ ಕನಾಡು ಪನಿಯರೆ ಉಂಡೆ ಕಣಕದ ಪುದೆ ಏತು ಬೋಡಾವು ಅತ್ತಿಯ ಪಣ್ಣ ತಂದೆ ಬೇತೆ ಅಧಿಕ ಪ್ರಸಂಗಕ್ಕೆ ನಿಂಬೆ ನಡ ಅಡೆಗೆ ಪೋದಾನಗ ಬ್ರಾಣರೇ ತೂದಾನಗ ಸಂಸ್ಕಾರ ಇತ್ತನಾಯ ಸೂರ್ಯವಂಶದ ಚಕ್ರವರ್ತಿ ಅತ್ತ ಆಯ ಮನಿಪಂದೆ ಕುಲ್ಲಾಯ್ ನಿಕ್ಲೆನ ಪೂಜೆ ಮಲ್ತದ ಸ್ವಾಗತ ಮಲ್ತದ ದಾನೆ ಬತ್ತಾರು ಸ್ವಾಮಿ ಇಂದಕ್ಕೆ ಎನ್ನಗ ಒಂಜಿ ಉಪಾಯ ಮಲ್ಪಡು ಅಪ್ಪ ಈರ್ನಲೆ ಕೊಡಿ ಎಂಕ್ಲೆಗೆ ಸರ್ತಿ ಪೂಜೆ ಪೂಜೆ ನಿಕ್ಲೇನ ಪೂಜೆ ಅಂಡ ನಂಡ ಎಂಕ್ಲಾ ಪೂಜೆ ಆಯಿಲೆಕ್ಕೊನೆ ಇರೆಗೆ ಸಂದುಂಡೆ ಸಂದುಂಡೆ ಅಂಚಾದು ಆಯಾಗ ಬೋಧನೆ ಮಲ್ಪಡು ನಿಕುಲು ಎಂಚಿನೆ ಅರಸು ಈ ಕೀರ್ತಿವಂತೆ ಎಡ್ಡೆಂದನಾಯೇ ನನಲಾ ಈ ಕೀರ್ತಿನ ಹೆಚ್ಚಿಸಾವಡು ನಂಡ ಎಂಕುಲು ಪಂಡಿನ ಪಾತೆರ ಕೇನೋಡು ಪಂಡದ ಆಯನ ಒಲಿಸಾವನೋಡು ಒಪ್ಪಿಸಾವನೋಡು ನಿಜವಾದಲ ಎಡ್ಡೆಂತಿನೇ ಎಡ್ಡೆಂತಿನೇ ನೆತ್ತಿ ಅವು ನಿಕ್ಲೆಗೆ ಇತ್ತೆ ಬಡ್ಚಿ ಕೇಂದಿನಿ ಯಾನು ಯಾನು ಪಂಡಿನಾತೆ ಮಲ್ಪುಂಡು ಆಯಡ ನಿಕ್ಲು ಸುವರ್ಣ ಯಾಗ ಮಲ್ಪವಡು ಸುವರ್ಣ ಯಾಗ ಎನ್ನ ಲಕ್ಷ್ಯ ಸುವರ್ಣ ಯಾಗ ನಾಯ ಮಲ್ಪೆರ ಪಿದಾಡಿ ನಾಂಡ ಆಯನ ಅಯೋಧ್ಯೆಡು ಎಂಚಿನ ಮಾತೈತೆ ದಿಂಜುದುಂಡೋ ಆತಲಾ ಮುಗಿಯುಂಡು ಆತು ನಿಕ್ಲಿಡ್ದಾವಡು ಮುಗಿಪಾರ ನಿಕ್ಲು ಉಸಾರದಾಕ್ಲು ನಿಕ್ಲೆನ ಮೋನೆ ತುನಗ ತೆರಿಯುಂಡು ಅಂದಾಜಾಪುಜೆ ಅತ್ತ ಅಂಚ ಅದು ಪೋಲೆ ಪೋದು ಸುವರ್ಣ ಯಾಗ ಮಲ್ಪಾಲೆ ಬ್ರಾಣೇರು ಏತು ಬರ್ತುಗು ಎಂಚಿನ ಬತ್ತು ಕೇಂಡಲ ಈ ಯಾಗದ ಉಲೈಡು ಪೂರ್ಣಾಹುತಿ ಆಪನ ಹಿಡಿದು ಬೋಡಿತ್ತನ ಲೆಕ್ಕ ಅಕಲು ಕೇಂಡಿ ಲೆಕ್ಕ ಕೊರಡು ಪಂಡದ ಉಪದೇಶ ಮಲ್ತದ ಯಾಗನು ಆರಂಭಿಸಲಿ ವಾ ವಾ ಗುರುಕುಲ ಕಾರುಗಡ್ಡ ಊರಿಯೆ ಇತ್ತನೆ ಅಯೋಧ್ಯೆ ಎಂಕುಲು ನಾಲ್ ಜನಲ ಪಾಪ ಪೋಲೆ ಆ ಹರಿಶ್ಚಂದ್ರಡ ಸುವರ್ಣ ಯಾಗ ಮಲ್ಪವ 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 ಈ ಅಯೋಧ್ಯದ ಅಧಿಕಾರನು ಎನ್ನ ಅಪ್ಪಾಜಿಯಂಕು ಒಪ್ಪಿಸಯನ ಪೊರ್ತುಡು ಹಿರಿಯಾಕುಲು ಮಾತೆರ್ಲಾ ಇತ್ತದೆ ಎನ್ನ ತರೆಕ್ ಮಂತ್ರದ ಅರಿನು ಪಾಡದು ಪಂಡಿನಂಚಿನ ಪಾತೆರಾಂದು ಪಂಡ ಅವ್ವೇ ಒಂಜಿ ಅನುಭವದ ರಸಗಟ್ಟಿಯೇ ಆದಿತ್ತನು. ಕೇವಲ ಪುಟುದು ಬದುಕದು ಸೈತಂಡ ಯಾವಂದ ಮಗ ಬದುಕಡು ಒಂಜಿ ಆಚಾರನು ಆದರ್ಶಾದ ದೀವನೊಡು ಆಯ್ತ ಇಡೇಟಿ ಅಂಕಲ್ನ ಗುರುಕುಲಾಯನಂಚಿನ ವಶಿಷ್ಠರು ಪಂಡಿನ ಪಾತೆರ ಸತ್ಯಂ ಮಾತಾ ಸತ್ಯ ಅಂದು ಪಂಡ ನಿನ್ನ ಬದುಕಡು ಅಪ್ಪೆಗೆ ಸಮಾನ ಸತ್ಯದ ಗರ್ಭಡ್ದು ಪುಟ್ಟುದು ಬತ್ತಿಲ ಕೈಪಡು ನಿನ್ನ ಬದುಕದ ಆಚಾರ ಸತ್ಯನು ದೇವರೆಂದು ಪೂಜೆ ಮಲ್ಪಲ ಸತ್ಯನು ಅಪ್ಪೆ ಅಂದು ತೆರಿಲ ಏಪ ಸತ್ಯೋಗಿ ಅಪಚಾರ ಮಲ್ಪನ ಆ ಪೊರ್ತುಗು ನಿನ್ನ ಅಪ್ಪೆಗೆ ಈ ಅಪಚಾರ ಮಲ್ತಿನ ಅಂಚಿನ ಮಗೆಯಾದ ಪೋವ ಅಂದು ಪಂಡದು ಪಂಡಿನ ಪಾತೆರದ ಅಕ್ಷರ ಅಕ್ಷರಲ ದಿನ ದಿನಲ ಎಂಕ ನೆನಪವನ್ನುಂಡು ಎನ್ನ ಬದುಕದೊಗ್ಗುಲಾ ಇನ್ನು ಪಾಲನೆ ಮಲ್ಪಡು ಪನಪನಂಚಿನ ನೆನಪುಲ ಎಂಕ ಉಂಡು ಧರ್ಮಯಾನ ನಡಪುನ ಸಾದಿದ ದಂಡೆ ಸತ್ಯ ಪನಪುನವೇ ಎಂಕ ಸಾದಿ ಒಂದು ಬದುಕದ ಉದ್ದೊಗಲ ಬೋಡು ಪ್ರಜೆಕ್ಕಲಿಗೆ ಏರೆಗಲ ವಾ ತೊಂದರೆಲ ಮಂದಿಲೆಕ ಪಾಲನೆ ಮಲ್ಪುಲ ಅಂದು ಎಚ್ಚರಿಸದು ಪಂಡೇರು ಅಂಚನೆ ನಡತೊಂದು ಬತ್ತಿ ನೆಡ್ದೆ ಸಮಾಧಾನ ಸಂತೋಷ ಉಂಡು. ಮಾತ್ರ ಅತ್ತು ಈ ಅಯೋಧ್ಯದ ಆಳ್ವಿಕೆದ ಕ್ಷೇತ್ರದ ಉಲಯಿತ್ತನ ವಾ ಬಿರನೇನೇ ಆವಡು ಬತ್ತದು ಇಂಚಿನೊಂಜಿ ಬೇಲೆ ಆವಡು ಎಡ್ಡೆ ಬೇಲೆ ಅಂದ್ ಪಂಡದು ಪಂಡೇರಂಡ ಐಕಾತ್ರ ಎಂಕುಲು ಇಂಚಿನ ತ್ಯಾಗೊನ್ಲಾ ಮಲ್ಪೆರೆ ತಯಾರಿಪ್ಪೊಡು. ಬೊಕ್ಕ ಎಂಕಲೇನ ಕೈಕ್ ಬತ್ತಿನೇನು ದಾನ ಕೊರ್ಪುನೆ ಕೈಕ್ ದಾನ ಅಂದ್ ಪುದರತ್ತು ಐಕೊಂಜಿ ಕೊಡುಗೆ ಅಂದು ಪುದರ ಆ ವಾತಿ ಬಿರನೆರ್ನ ಮನಸ್ಸನೇ ತೃಪ್ತಿಪಡಿಸವನಂಚಿನ ದಾನನು ಕುರ್ನಗ ಮಾತ್ರ ಐಕ ಸಮಾಧಾನ ಆಪುನಿ. ಇಂಚ ಯೋಚನೆ ಮಲ್ತೊಂದಿತ್ತಿನ ಪೊರ್ತುಡೆ ಮುರಣಿ ಮುರಣಿ ನಾಲ್ ಜನ ಬಿರಾಣೇರು ಬತ್ತೇರು. ಬಾರಿ ವಿಚಿತ್ರ ತೇಜಸ್ವಿಲು ತೂದು ಎನ್ನ ತರೆ ತಾನಾದ ತಗ್ಗಂಡು ಮಾತ್ರ ಬತ್ತಿನ ಅಕುಲು ವಿಶೇಷವಾಯಿನಂಚಿನ ಒಂಜಿ ಯಾಗನು ಮಲ್ಪೊಡು ಹರಿಶ್ಚಂದ್ರ ಇಂಚೆ ಇಂಕ ಉಪದೇಶ ಮಲ್ತೇರು. ಓವು ಸ್ವಾಮಿ ಅಪ್ಪಣೆ ಅವಡು ಒಂದು ಪಂಡೆ ಸುವರ್ಣಾಧ್ವರ ಅಂದ್ ಪಂಡೇರು. ಬಂಗಾರದ ಪುದರದ ಯಾಗಗೆ ಜಾಂಬೂನದದ್ವರ ಅಂದಲ ಐನೇ ಪನ್ಪೇರಿಗೆ ಅಂಚಿನ ಯಾಗನು ಮಲ್ಪವನವಲು ಲೋಕೊಡು ಏತೋ ಯಾಗ ಯಜ್ಞలను ಮಲ್ತಿನವಲು ಐನು ತೊಡಗುನ ಮಲ್ಲ ಪ್ರಶ್ನೆ ಅತ್ತು ಮದ್ಯೊಡು ವಿಘ್ನ ಬರಿಯರೆ ಬಲ್ಲಿ ಮಾತ್ರ ಅತ್ತ ಐಟು ಲೋಪ ಉಂಡಾಯರೆ ಬಲ್ಲಿ ಐಕೆ ಎಂಗಲ್ಲ ಗುರು ವಶಿಷ್ಠರ್ಲ ಇತ್ತದು ಆ ಮೇಲದ್ದು ಮೇಲು ಮೇಲದ್ದು ಮೇಲು ಪಂಡೊಂದು ಬತ್ತಿನಂಚಿನ ಪಾತೆರುಳೇನು ಮಾತೆನ್ನ ನೆನಪು ಮಲ್ತೊಂದು ಮುಕುಲು ಪಂಡಿನಂಚನೆ ಆ ಬಂಗಾರದ ಯಾಗ ಮಲ್ಪುನೆಕ್ಕೆ ನಾನು ಒಪ್ಪೊಂಡೆ. ಐನು ತೊಡಗದ ಆತಂಡು ಏತೋ ಜನ ಬ್ರಾಣೇರು ಸಾಲು ಸಾಲಾದು ಬೇತೆ ಬೇತೆ ಊರುಡ್ದು ಬತ್ತೊಂದುಲ್ಲೇರು. ಇಂಚಿ ಬಿರನೇರೆಂದು ಪಂಡ ಭೂಮಿದ ದೇವತೆಲೇ ಸರಿ ಎಂಕಲ್ನ ಕೈ ಉಪ್ಪುನಿ ಅಕಲ್ನ ಪಾದ ಸೇವೆ ಮಲ್ಪೆರೆ ಎಂಕಲ್ನ ತರೆ ಉಪ್ಪುನಿ ಅಕಲ್ನ ಕಾರುಗ ಬಗ್ಗೇರೆ ಮಾತ್ರತ್ತು ಎನ್ನ ಜೀವನೇ ಇಪ್ಪುನಿ ಅಕಲ್ನ ಸೇವೆ ಮಲ್ಪೆರೆ. ಈ ಭಾವನೆಡು ಅಕಲಿನ ಉಪಚಾರ ಮಲ್ತದು ದಾನ ದಕ್ಷಿಣೆಲೇನು ಕೊರ್ಪುನಂಚಿನ ಪೊರ್ತೊಂದು ಬಲೆ ಬಲೆ ಸ್ವಾಮಿ ಬಲೆ. ಅವ್ವೇರು ವಿಶ್ವಾಮಿತ್ರರಾಮ್ ಬಲೆ ಬಲೆ. ವಿಶ್ವಾಮಿತ್ರ ಮಹರ್ಷಿಲು ನಮೋ ನಮಃ ನಮೋ ನಮಃ. ಎಡ್ಡಾವಡಿ ಎಡ್ಡಾವಡಿ ಚಕ್ರವರ್ತಿ ಹರಿಶ್ಚಂದ್ರೆ ಬೊಕ್ಕವರ ಇರ್ನ ಕಾರಗಡ್ಡ ಬೂರ್ದೆ ಸ್ವಾಮಿ. ಶ್ರೇಯೋಸ್ತು ಶ್ರೇಯೋಸ್ತು. ಬರಡು ಬತ್ತೆ ಇಂಚ ಬರಡು ಬತ್ತೆ ಇಂಚ ಬರಡು ಆವಡ ಮೂಲು ಕುಲ್ಲೋಡು ಆವಡ ದೀಕ್ಷೆಗಂದು ಕುಲುದಿತ್ತನ ಯಾನು ದೂರೋಡ್ದೆ ಈ ಬ್ರೇಣರ್ನ ಸಾಲುಡು ಇರು ಬರ್ಪುನೇನು ತೂದು ದಿಡುಕ್ಕನೆ ಲಕ್ಕದು ದುಂಬು ಬತ್ತೆ ಯಾನು ಯೋಚನೆ ಮಲ್ತದ ಬತ್ತೆ ಅಂದು ಪನ್ಪು ನೆಡ್ದಲ ಈರ್ನ ಮಿತ್ತಿತ್ತನಂಚಿನ ಅಭಿಮಾನ ಈರ್ನ ಕೈತಡೆಗೆ ನಾನು ಒಯ್ತದ ಕನತ್ತನು ಪನ್ಪುನನೇ ಪರಮ ಸತ್ಯ. ಎಂಕಲ್ನ ವಂಶದ ಗುರುವಾಯನಂಚಿನ ವಶಿಷ್ಠರೇನು ತೂಂಡಾವಂದನ ನರಮಾನೀರು ಆರು ಪಡ್ಡಯಂಡ ಇರು ಮುಡಾಯಿ ಇರಗಲ ಅರೆಗಲ ಸ್ವಭಾವಡ್ದೆ ಎಣ್ಣೆ ಶೀಗೆದ ಲೆಕ್ಕ ಅಂಚಿನಾರನ್ನ ಅಂಡಲ ಆರ್ನ ಶಿಷ್ಯಾದ ಎನ್ನ ಅಮ್ಮೆರಾದಿತ್ತನಂಚಿನಾರೇನು ಸ್ವರ್ಗೋಗು ಕಡಪುಡಿಯರೆಗಲ ದುಂಬು ಪಿರ ತುಯ್ನಾರಿ ಇರತ್ತು ಅವನೇ ಒಂಜಿ ಛಲ ಅಂದದೆತ್ತೊಂದು ಪ್ರತಿ ಸ್ವರ್ಗೋನು ನಿರ್ಮಾಣ ಮಲ್ತದಲ ಆ ಸ್ಥಾನಮಾನನು ಕೊರಿನಾರು. ಅಂಚಾದ ಎಂಕಲೆಗ್ ಈರ್ನ ಬಗ್ಗೆ ಅಭಿಮಾನ ದೀವನೊಡಾಯಿ ನಾವು ಕರ್ತವ್ಯಲ ಅದುಂಡು. ಈ ಅಭಿಮಾನ ಅಂದ್ ಪನಪುನಂಚಿನ ಒಂಜಿ ಬೊಲ್ದುದ ಕುಂಟುಡು ವಾ ಕಲೆಲ ಇಜ್ಜಿ ಸ್ವಾಮಿ, ವಾ ಕುರೆಲ ಇಜ್ಜಿ, ಆತ ಸ್ವಚ್ಛವಾದ ಶುದ್ಧವಾದ ಉಂಡು. ಅಂಚಾಯಿ ನೆಡ್ದೆ ಯಾನಾದ ಲಕ್ಕದೀರ್ ನಡೆಗೆ ಬತ್ತೀನಿ ಸ್ವಾಮಿ. ಯಾನು ಬಂಗಾರದ ಯಾಗ ಪನ್ಪುನಂಚಿನ ಒಂಜಿ ಯಾಗನು ಮಲ್ತೊಂದುಲ್ಲೆ ಸುವರ್ಣಾಧ್ವರ. ಈ ಯಾಗದ ನಡುಟ್ಟು ಬತ್ತಿ ಬಿರನೆರೆಗೆ ದಾನ ದಕ್ಷಿಣಲೇನ ಕೊರ್ಪುನಂಚಿನ ಪೊರ್ತುಗೆ ಈರು ಬತ್ತದಾರು. ಇಂದು ಬೊಕ್ಕಲ ಎನ್ನ ಪುಣ್ಯ. ವಿಶ್ವಾಮಿತ್ರರ್ನಂಚಿನ ಮಹಾತ್ಮಗೆ ದಾನ ಕೊರ್ಪುನಂಚಿನಂಜಿ ಯೋಗ ಭಾಗ್ಯ ಎನ್ನ ಬದುಕಡು ಬತ್ತಂಡತ್ತ ಪನಪು ನೀಡಿದೆ ಆನ ಸಮಾಧಾನ ಸಂತೋಷ ಪಡೆಯುವನಿ ಸ್ವಾಮಿ. ಅಂಚಾದ ಈ ಯಜ್ಞದ ಪೊರ್ತುಗೇರು ಬತ್ತಿ ನಾವು ಎಡ್ಡೆ ಅಂಡ್ ಸಂತೋಷ ಅಂಡ್ ಆಂಡ ನೆತ್ತ ಒಂಜಿ ನಿಯಮ ಉಂಡುಗೆ ಎನ್ನ ಕೈಕೋವು ತಿಕ್ಕುಂಡ ಅತ್ತ ಎನ್ನ ಈ ಊರುಡು ಎಂಚಿನ ಉಂಡ ಐನ ದೆತ್ತದ ದಾನ ಕೊರುಂಡ ಈ ಸುವರ್ಣಯಾಗದ ದಾನ ಅಂದವ ಆಪುಜಿಗೆ ಮಾತ್ರ ಅತ್ತು ಬತ್ತಿನಾಯೆ ಆ ದಾನನು ಪಡೆವನ್ನಾಯ್ ಎಂಚಿನ ಕೇನುವೇನ ಅಂಚಿನೇನು ಕೊರ್ನವು ದಾನ ಅಂದ ಆಪುಂಡುಗೆ. ವಿಶ್ವಾಮಿತ್ರರಾಯನಂಚಿನ ಈರು ಎಂಕಲೆಕ್ಕನೇ ಒಂಜಿ ಕಾಲೋಡು ಅರಸಾದಿ ಇತ್ತಿನಾರ ಅಂಡಲ ಈತ ಇನ್ನು ಮಾತ ಬುಡ್ದು ಪೋಯಿನಾರು ತಾಪಸಿ ಆಯಿನಾರು. ಅಂಚಾಯನ ಹಿಡಿದು ಅಭಿಮಾನೋಡು ಕೇನುವೆ ಅರಸು ಆಯನಂಚಿನ ಎನ್ನ ಪರಿಸ್ಥಿತಿನ ತೆರಿನಾರೀರು ಮಾತ್ರ ತಪಸ್ವಿಯಾದ ಎಂಚ ಇಪ್ಪಡು ಪನ್ಪುನೆನ್ನ ಈರು ತೆರಿನಾರು ಸ್ವಾಮಿ. ಯಾನು ವಾ ದಾನು ನಿರೆಗ್ ಕೊರಡು ಅಪ್ಪಣೆ ಅವಡು ಅಪ್ಪಣೆ ಅವಡು ಎಂಕ್ ರನ್ನ ಭೂವಾರ ಪಟ್ಟದಾನೆಯ ರನ್ನ ಭೂವರ ಪಟ್ಟದಾನೆಯ ಎನ್ನ ನೀರಿಯ ಕವನೆ ಹಾರಿದೆ ಪಟ್ಟದಾನೆಯ ಬೆನ್ನ ನೀರಿಯ ಕವನೆ ಹಾರಿದೆ ತನ್ನಿಂದಾನೆ ಹಾರುದುಂದದ ಹೊನ್ನ ರಾಶಿಯ ಕೊಡುವುದೆನಗೆ ತನ್ನಿಂದಾನೆ ಹಾರುದುಂದದ ಹೊನ್ನ ರಾಶಿಯ ಕೊಡುವುದೆಂದೆನೆ ಖಿನ್ನನಾಗದೆ ಭೂಪಲಲಿತರೊಳ್ ಮನ್ನಿಸಿದ ತಾದಿತ್ತು ಮುದದಲ್ಲಿ ಖಿನ್ನನಾಗದೆ ಭೂಪಲಲಿತರೊಳ್ ಮನ್ನಿಸಿದ ತಾದಿತ್ತು ಮುದದಲ್ಲಿ ಹರಿಶ್ಚಂದ್ರ ಸ್ವಾಮಿ, ಈ ಪ್ರಪಂಚನೇ ವಿಚಿತ್ರಪ್ಪ ವಿಚಿತ್ರ. ದಾಯಗ ದಾಯೆ ಬಂಡ ಬಹುಶಃ ಕೆಲವು ಪೊರ್ತುದ ಗುಣ ಆದಿಪ್ಪು ಒಂದು ಎನ್ನುವೆಯಾನು. ನಮ್ಮ ಕಲ್ಪನೆ ಇಜ್ಞಾನದ ವಿಷಯ ಎಲ್ಲ ಬತ್ತದ ನಂಗೆ ತೋಜುಂಡು. ಅತ್ತ ಇಜ್ಜಿಂಡ ಇತ್ತೆ ಈ ಪಂಡತ ನಿನ್ನ ಬಾಯಿಡೆ ಈತ ವಿಚಾರಲು ಮಾತ್ರ ನಡತನ ಸತ್ಯನೇ ಅಂದೆ ಆಂಡ ಇಂದೇನೆ ಈ ಪೊರ್ತುಡು ಯಾನು ಗ್ರಹಿತಿನೇ ಇಜ್ಜಿ ಅಂದೆ ನಮ್ಮೇರೇನು ಸ್ವರ್ಗವು ಕಡಪುಡ್ನಾಯ್ ಪಂಡ ಎನ್ನನು ಈ ತೆರೆಯೊಂದು ಪನ್ಪನ ವಿಚಾರಡು ಎಂಕಲ ನಿಕ್ಕಲ ಇತ್ತನ ಒಂಜಿ ಸಂಬಂಧಲ ಬುಕ್ಕ ನಿನ್ನ ಗುರುವಾಯಿನ ವಸಿಷ್ಠ ನಿಕ್ ಪಂಡನ ಇಲ್ಲ ಪೂರ ಸೇರ್ಸ ಒಂದು ಪಂಡದು ಮುಗಿತ್ರಿಯ ಅಂದ್ ಈತನ ಮಾತ ಯಾನು ಎನ್ನಿದಿನೇ ಇಜ್ಜಿ ನಾಯ ಬಂಡ ಎಂಕ್ಲೆ ಮಾತ ಒಂಜಿ ಪೊರ್ತುಡು ಒಂಜಿ ಆಪುಂಡು ಬುಕ್ಕೊಂಜಿ ಪೊರ್ತುಡು ಅದು ಪೋಪುಂಡು ಆಂಡ ಈರ ಶಿಷ್ಯಾಯನಂಚಿನ ಎಂಕ ನೆನಪಿಪ್ಪು ನಾವು ಇಪ್ಪಡು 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 ಅವು ಎಡ್ಡೆಂದನಾಯನ ಗುಣ ಯಾನು ಈಡೆಗ್ ಇಂಚಿನೊಂಜಿ ಭಾರೀ ಮಲ್ಲೊಂಜಿ ಯಾಗ ನಡಪುಂಡು ನನಗ ಹೊರ ಇಂಚನೆ ತೂದು ಪೋಯ್ ನಿನ್ನನ್ಲ ಯಾನು ತೂತುಜಿ ಎತೋ ಸಮಯದಿಂಚಿ ನಿನ್ನ ವಿಷಯನ್ಲ ತೆರಿದುಜಿ ಅಂಚಾದ ಆತೆಗೆ ಬತ್ತೆ ಆತೆ ಅತ್ತಂದೆ ಬೇತೆ ವಾ ವಿಷಯ ಎಲ್ಲ ಇಜ್ಜಪ್ಪ ಎನ್ನ ಮನಸ್ಸುಡು ದಾಲ ಇಜ್ಜಿ ಇಂಚನೆ ಬತ್ತೆ ಆವಾಡು ನಿಕ್ಕೆ ಎಡ್ಡೆ ಆವಾಡು ಯಾನು ಪೋಪೆ ಓ ಸ್ವಾಮಿ ಏತೋ ಬಿರಾನಿರೆಗ್ ಮಾತಾಯನ ದಾನ ದಕ್ಷಿಣೆ ಕೊರ್ಪುನ ಪೊರ್ತುಂದು ಅಕಲೆ ಸಾಲುಡೇ ಈರು ಬತ್ತದಾರು ಮಾತ್ರತ್ತು ಪ್ರಯತ್ನೋಡು ಬ್ರಾಣೆ ಆತಿನಾರೀರು ಅಂಚಾದ ಯಾನ್ ಇರೆಗ್ಲಾ ದಕ್ಷಿಣೆ ಕೊರೊಡ್ಚೆ ಎಂಚಿನೇನು ಕೊರಡು ಅಪ್ಪಣೆ ಅವಡು ದಾನ ಪಡೇರನೇ ಬ್ರಾಣೆರಾದು ಪುಟ್ಟುನಕ್ಲು ಕೆಲವೇರು ಇಪ್ಪೇರು ಅಕುಲು ಇದೇ ಕರ್ಮಾಂಗೋಗು ಬರೋಡೆ ಅಕ್ಲು ಕೇನ್ವೇರು ದೆತ್ತೊಂದು ಪೋಪೇರು ಅಕ್ಲಿಗೆ ಅಗತ್ಯ ಇಪ್ಪುಂಡು ಎಂಕ್ ಓವು ದಾಯೆ ಪನ್ ಇರೆಗ್ ಬೋಡುಂದು ಅತ್ತ ಸ್ವಾಮಿ ಕೊರ್ಪುನ ಎಂಕ್ ಕರ್ತವ್ಯ ಆದುಂಡು ಅಂಚಾಂಡ ಪಡೆವನೋಡು ನಿಕ್ಕು ಬೋಡಾದಿ ಯಾನು ಕೇನೋಡು ಮೂಲ ತಿಕ್ಕದ ಊರಿ ಆಯನ ಇತ್ತ ನನ್ನ ಕೇನಂದೆ ಎಂಕ್ ಉಪಾಯನೆ ಇಜ್ಜಿ ಸರಿ ಮಲ್ಲೆತ್ತು ಎಂಕತ್ತು ನಿಕ್ಕು ಬೋಡಾದೇ ಯಾನು ಕೇನ್ವೆ ಕೇಣ್ಣೇನು ಮಾತ್ರ ಇಜ್ಜಿಂದ ಪನ್ರಾವಂದು ಎಂಕ್ ಬಡದತ್ತು ನಿಕ್ಕು ಬೋಡಾದ ಕೇನುನೆ ಅಂಚಾಂಡ ಎಂಕ್ ಬೇತೆ ಒವ್ವುಲ ಇಷ್ಟಾತ್ತು ಇನ್ನು ಬಾರಿ ಮಲ್ಲ ಚಕ್ರವರ್ತಿ ಮನೆತನದ ಅರಮನೆ ಅತ್ತಂದು ಅಂಚಾದು ಒಂಜಿ ಆನೇನ ಉಂತಾದು ಆ ಆನೆದ ಮಿತ್ತು ನಿನ್ನ ಒರಿಯನ ಉಂತಾದು ಆಯನ ಕೈಟ್ ಒಂಜಿ ಕವಡೆ ಕೊರ್ದು ಆಯನ ಕೈಟ್ ಏತು ಮಿತ್ತು ದಕ್ಕಿರ ತೀರುಂಡೋ ಆತ ಮಿತ್ತು ದಕ್ಕಾದು ಆತ ಎತ್ತರಗು ಸೇರುನ ಆತ ಬಂಗಾರದ ನಾಣ್ಯ ಅಂದ್ ಅವೇನು ಕೊರೋಡೆ ಇಂಕ್ ಸ್ವಾಮಿ ಈತೇನಾ ಸರಿ ಸರಿ ಮಾತ ಮಲ್ಲ ವಿಷಯನೇ ಎಂಕಲೆಗ್ ಈರ್ನಂಚಿನಕಲ್ನ ದಯೊಟ್ಟು ಮೇಲಾದ ವಸಿಷ್ಠರ್ನಂಚಿನಕಲ್ನ ದಯೊಟ್ಟು ಎಂಕಲೆಗ ಐಸರಗು ದಾಲ ಕೊರತೆ ಆತಜಿ ಭಾಗ್ಯಲಕ್ಷ್ಮಿ ಎಂಕಲ್ನ ಅಯೋಧ್ಯೆಡು ಬತ್ತದ ನೆಲಾತಲಾನ್ ಪನಪುನಂಚಿನ ಐಶ್ವರ್ಯ ಎಂಕಲ್ಡ ಉಂಡು ಅಂಚಾದ ಐಕ್ ಬೊಡಿತನ ವ್ಯವಸ್ಥೆ ಮಲ್ಪೆ ನೇ ರಾಜಕ್ರೀಡಾಂಗಣ ಐಕ್ ಎಂಕಲ್ನ ಪಟ್ಟದಾನೇನು ಕನಪದೆ ಆಯ್ತ ಮಿತ್ತು ಉದ್ದ ಶರೀರದವರಿ ಆಳು ಉಂತುದು ಒಂಜಿ ಕವಡೆನು ಮಿತ್ತದಕ್ಕಿಯತ್ತೆ ಅವು ಏತ ಎತ್ತರ ಪೋತುನ ಆತ ಎತ್ತರ ಸುವರ್ಣ ನಾಣ್ಯ ರಾಶಿ ಪಾಂಡದಿರೆಗ್ ಕೊರಡು ಐಕಾತ್ರ ಕೊರ್ಪದೆ ಸ್ವಾಮಿ ಒಂದು ಮಾತಲ ಇರೆಗ್ ಒಪ್ಪಿಸಲು ಒಂದು ಯಾನು ಬತ್ತದ ಇಂಚಿನೈನೇ ಯಾನು ಕೇನೊಂದು ಈ ದುಂಬೆ ತೆರಿಯೊಂದು ತಯಾರು ಮಲ್ತು ದೀಲೆಕ್ಕನೆ ಉಂಡತ್ತ ನಿನ್ನ ಕೆಲಸಲು ಮಾತ ಅತ್ತ ಸ್ವಾಮಿ ಏರು ಒಯ್ನೇ ಕೇಂಡಲ ಆ ಪೊರ್ತುಗು ಸರಿಯಾದ ಕೊರ್ಪುನಾಥ ಐಸರ ನಿಕಲ್ನಂಚಿನ ಆಶೀರ್ವಾದ ಯೋಗ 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 ಅಂದು ಮಹಾಯೋಗ ಒಂದು ನೆಕ್ಕ ಪುದಾರು ಪಡೆವಂಡರತ್ತೇನೇನು ಮಲ್ಲೆತ್ತು ನೇನು ಈರು ಓಡೆ ಪೋಪರ ಅಡೆಗೆ ಕಡಪುಡಿಯರೆ ಗಾತ್ರ ಒಂಟೆದ ಮಿತ್ತು ಕಡಪುಡಡೆ ಅತ್ತ ರಥೊಟ್ಟು ಪಾಡದ ಕಡಪುಡಡೆ ಅತ್ತ ತರೆ ಪುದೆಟ್ಟು ಕಡಪುಡಡೆ ಆತ ಬಂಗ ದೆತ್ತ ನಡಿಚಿ ಯಾನ ಇನ್ನು ಮುಟ್ಟಿಯನಾಂಡ ಯಾನ ಸ್ವೀಕಾರ ಮಲ್ತಿ ಲೆಕ್ಕೋನೆ ಯಾನ ದೆತ್ತೊಂದ ಆಂಡು ಆಂಡ ಇನ್ನೆ ನಿತ್ತೆ ಕೊಣಪುಜಿ ಯಾನ ಕೊಣಪುಜಿ ಬಕ್ಕನ ಯತಿವರಿಯ ಕಾಡೊತ್ತ ಕ್ಷಿತಿಪತಿಯೊಳಿಂತೆಂದ ಯತಿವರಿಯ ಕಾಡುತ್ತ ಕ್ಷಿತಿಪತಿಯೊಳಿಂತೆಂದ ದಾನೆ ಸ್ವಾಮಿ ಮತಿಯುತನೆ ನೀನಿತ್ತ ಧನ ನಿನ್ನೊಳಿರಲೀಗ ಒಂದು ನಿನ್ನಡನೆ ಇಪ್ಪಾಡು ಮತಿಯುತನೆ ನೀನಿತ್ತ ಧನ ನಿನ್ನೊಳಿರಲೀಗ ಒಂದು ಮಾಂತ ಎನ್ನದಾಗುತ್ತ ಇಲ್ಲಿಯೇ ಇಂದನು ಮಾತ ತೂದಾನಗ ಏತ ಸಂತೋಷ ಅಂದ ಪನ್ನೇರನೆ ಸಾಧ್ಯ ಇಜ್ಜಿ ದಾಯಂತ ಬಂಡ ಒಂಜಿ ಕಾಲೊಡಿಯಾನ ರಾಜ್ಯಭಾರ ಮಲ್ತೊಂದು ಇಪ್ಪನಗ ಇಂಚಿನೇನು ಮಾತ ತೂದು ಕೈಟು ನಲಿಪಾಯಿನಾಯೆ ಐಡ್ದು ಬುಕ್ಕ ಒಂಜಿಲಾ ಬೋಡ್ಚಿಂದು ಬುಡ್ನ ಹಿಡ್ದು ಬುಕ್ಕ ಈತೆನ್ಲ ಒಟ್ಟುಗು ತೂಯಿನ ಇನಿಯೆ ಇಂದು ಈತ ಸೊತ್ತುಲ ಎನ್ನವೇ ಆದುಂಡು ಈತೆಗಲ ಯಜಮಾನ ಏರು ಯಾನು ಅತ್ತ ಅಂದು ಯಾನು ಕೊನಪುಜಿ ಬುಕ್ಕ ಎಂಕ್ ದಾಯೆ ಎಂಕ್ ಇತ್ತೆ ಅಗತ್ಯ ದಾನೆ ನೆತ್ತ ಅಂಚಂದ ಅಂಚಾಂಡ ಎನ್ನ ವಾದ ನಿನ್ನಡನೆ ಇಪ್ಪಡು ಹಾ ನಿನ್ನಡನೆ ಇಪ್ಪಡು ಈ ಸೌಭಾಗ್ಯಲು ಈ ಎಂಕ್ ಕೊರ್ನವು ಅವು ಎನ್ನವು ನಿನ್ನಡನೆ ಇಪ್ಪಡು ಏಪ ಬೋಡ ಅಪಗ ಯಾನ ಕೇಂದ್ರ ದೆತ್ತೊಂದು ಪೋಪೆ ಸ್ವಾಮಿ ಅರ್ಥಾಂಡ್ ಇತ್ತ ಕೊನೆಯರೆಗ್ ಪೊರ್ತುಲಾತ್ ಬೋಡಿತ್ತನ ಪೊರ್ತುಡು ಕೊನಪೆ ಅಂದು ಅವು ಸರಿ ಓಲೆ ಆ ಕಡೆಟ್ ತೋಜುನಂಚಿನ ಉಗ್ರಾಣದ ಉಲಯ ಏನು ದಿಂಜಾದು ರಡ್ ರಡ್ ಬೀಗ ಪಾಡ್ಪಾದು ಭದ್ರವಾದ ದೀಪೆ ಮಲ್ಲತ್ ಒಂದು ವಿಶ್ವಾಮಿತ್ರರ್ನ ಸಂಪತ್ತು ಎಂದು ಪನ್ಪೆ ಮಾತ್ರ ಅತ್ತ ತೋಜಿಪಾವೆ ಐಟಿಯಾನ ಹೆಮ್ಮೆ ಪಡೆವೆ ಅಯೋಧ್ಯದ ಚಕ್ರವರ್ತಿಯಾದ ವಿಶ್ವಾಮಿತ್ರರಿಗೆ ದಾನ ಕೊರ್ಪನಂಜನ ಭಾಗ್ಯ ಅಂಕವಾಯ್ದನು ಬಂಡದು ಎನ್ನ ಮೀಸೆದ ಮಿತ್ತಿ ಇರ್ನ ಆಶೀರ್ವಾದೋಡಿ ನಾನು ಕೈ ಪಾಡುವೆ ಆ ಸಂತೋಷ ಎಂಕೊಂಡು ಸ್ವಾಮಿ ಏಪ ಇರೆಗು ಬೋಡ ಆ ಪೊರ್ತುಗೀರ್ ಬತ್ತರ್ಂದ ಚಕ್ರವರ್ತಿ ಹರಿಶ್ಚಂದ್ರೆ ನಿದ್ರೆ ಮಲ್ತೊಂದುಲ್ಲೇ ಆಯ ಲಕ್ಕಾಡು ಆತ್ನೇಟ ಕಾತುದುಂತು ಆನಂದ ಇರು ಕಾಪೋಡಾಯನಂಚನ ಅಗತ್ಯ ಅಜ್ಜಿ ಬತ್ತಿನಂಚಿನ ಇರೇನು ಬಾಕಿಲ್ಡ್ ಕಾಪವನಂಚಿನ ಸ್ವಭಾವದಾಯ ಯಾನತ್ತು ದಾಯೆ ಎನ್ನ ಪಟ್ಟದ ರಾಣಿ ಆಯನಂಚಿನ ಚಂದ್ರಮತಿಲ ಯಾನ್ಲ ಅಂತಃಪುರೊಟ್ಟಿತ್ತಂದಲ ಆ ಪೊರ್ತುಡು ಬಾಕಿಲು ಬೊಟ್ಟುದು ಇರು ಕೇನ್ಲೆ ಒಂಜಿ ಕ್ಷಣ ತಡ ಮಲ್ಪಂದೆ ಆ ಸಂಪತ್ತು ನೀರಿಗೆ ಒಪ್ಪಿಸವೆ ಮಾತ್ರತ್ ಯುದ್ಧ ಭೂಮಿಡು ಪದಗೆನಾಕಲ್ನ ಎದುರುಡು ಲಡಾಯಿ ಮಲ್ತೊಂದಿಪ್ಪನಂಚಿನ ಸಂದರ್ಭ ಎಂಕ ಬತ್ತಂಡಲ ಆ ಲಡಾಯಿದ ಕಲಟ್ಟು ಪಗೆನಾಯಗ ಬುಡಿಯರಂದು ಪತ್ತದ ನಂಚಿನ ಪಗರಿನ ಕೈಟೇ ಪತ್ತದಂಡಲ ಈರ್ನ ಸುತ್ತು ನೀರಿಗೆ ಆ ಪೊರ್ತುಗೆ ಸಂದರೆ ಅಂತ ತಯಾರಾದುಲ್ಲೆ ಈತೇನು ನಡಪುಡಿಯರ ತಯಾರಾದುಲ್ಲೆ ಅಪ್ಪಣೆ ಅವಡು ಸರಿ ಸರಿ ಪೋಪೆ ಪೋಪೆ ಬೊಕ್ಕೊರ ಇರ್ನ ಕಾರ್ಗೆ ಅಡ್ಡ ಬೂರ್ದೆ ಸ್ವಾಮಿ ಪೋಪೆ. ಅರಸುಲೆ how ಕೈ ಮುಗಿಂಡೆ ಸರಿಯಪ್ಪ. ಆಸ್ಥಾನಡುಪ್ಪು ನಂಜನ ರಾಜರಸಿಕೇಯಿ ದಾನೆ ಈ ಅಮಸರಡು ಬತ್ತ ಕಾರಣ ಉಂಡು ಎಂಚಿನವು ಊರ್ದ ಜನಕುಲು ಪೂರ ಒಟ್ಟುಗಾದಿ ಎನ್ನ ಕೈತಡೆಗೆ ಬತ್ತೇರು ದಾಯಗ ಕಾಡದ ಮುರುಗೊಲ್ನ ಬಾಧೆ ಉಂಡು. ಅರಸುಲ್ ನಡೆ ಎಂಕ್ಲೆ ಬರಿಯರೆ ಆತೊಂಜಿ ಸಮಗಟ್ಟು ತೋಜ್ಜಿ ಎಂಗಲ್ನ ಚಕ್ರವರ್ತಿ ಮನೆತನ ತಮಿತ್ತು ಅಕ್ಲೆಗಿತ್ತನ ಅಭಿಮಾನ ಕಾರಣ ತಂದೆ ಹೌದಾಲ ಭಯ ಅತ್ತಪ್ಪ. ಇರೇಗಲ ಅರಸುಲಗ್ಲ ಬಾರಿ ಸಲುಗೇಡು ನಿಕ್ಲುಳ್ಳರು ಈ ವಿಷಯನ ಅರಸುಳ್ಳ ಪಂಡರ್ನಂಡ ಬೋಂಟೆದೇರ್ನ ಒಂಜಿ ವ್ಯವಸ್ಥೆ ಮಲ್ತೊಂದೊಲ್ಲಿ ಇಂದ ಅಕಲ ಮಾತ ಪಾತ್ರ ಬರ್ತನೆ. ಕಾಡದ ಮುರುಗೋಲ್ನ ಬಾರಿ ಉಪಾದ್ರಾಗೆ ಅಂದ ಐಕು ಬೋಡ ಅದು ಇರೇಗ ತೆರಿಪಾದ ಹೋಯಿಂದ ಬರ್ತನೆ. ರಸಿಕಾ ಅರಸುಲೆ ಈ ಎನ್ನ ಸಲುಗೆದಾಯ್ ಎನ್ನ ಬದುಕದ ವಾ ಗುಟ್ಟಿತ್ತನ್ನಲ್ಲ ಅವು ನಿನಡ ಗುಟ್ಟತ್ತು ಅತ್ತ ಅಂಚಾದ ಏಪಲ ವಿನೋದಗು ಬೋಡದು ಮನಸ್ಸಿಗೆ ಸಂತೋಷಗು ಬೋಡದು ನಿನ್ನ ಪಾತೆರ್ಪವನ ಅಂಚಿನ ರೂಢಿದಿ ಒಂದೇ ಅಂಚಿನ ಬೇಜಾರಿಗೆ ಬರಿಯರ್ಲ ಬತ್ತೀಜಿ ಬರಿಯರೆ ಎಂಕಲ್ ಬುಡಿಯರ್ಲ ಬಿಡ್ತಿಜ. ಈ ಬೋಂಟೆದೇರು ನಿಂದು ಪಂಡ ಕೆಲವು ಸರ್ತಿ ಮರ್ಲುಗಾತ್ರ ಬೋಂಟೆದೇರುನ ಅರಸುಲ್ನ ಕೊಲುಪುವರಿಗೆ ನಮ್ಮ ಅಂಚತ್ತು ಆಡಳಿತಿನ ಮುರ್ಗೊಲ್ನ ಉಪದ್ರ ಹೆಚ್ಚಾದು ಊರುಗು ಜತ್ತದು ನಮ್ಮ ಪ್ರಜೆಕ್ಕಲ್ನ ಕೃಷಿಗೂ ಪ್ರಜೆಕ್ಕಲೆಗ್ ಅನ್ಯಾಯ ಮಲ್ಪ ಅಂದ ಆ ಮೃಗಕ್ಕಲೇನು ನಿಯಂತ್ರಿಸಾರೆ ಆ ಕ್ರೂರ ಸ್ವಭಾವದ ಮೃಗಲೇನು ಮಾತ ಕೆರಿಯರೆ ಗಾತ್ರ ನಮ್ಮ ಬೂಂಟೆ ದೇರೋಡೇ ಆಪುಂಡು ಅಂಚಾದ ಆ ಪೊರ್ತುಗ ಒಂಜಿ ವ್ಯಾಸನ ಅಂದು ಪುದರ್ ಪರ್ಪುಜೈಕ್ ಅವು ನಮ್ಮ ಕರ್ತವ್ಯ ಅಂದ ಆಪುಂಡು. ಅಂಚಾಯ ನಡೆದು ಬೋಂಟೆದ ಸಿದ್ಧತೆನು ಮಾತ ಮಲ್ಪವಲ ಮಾತಿರ್ಲ ಒಟ್ಟುಗಾದು ಈರು ಪಂಡಿ ಬೆಟ್ಟಿಗೆ ಮಾತಾ ಜನಕುಲ ತಯಾರಾದ ಏರ್ ಮಾತ ಬೈದೇರಪ್ಪ ಊರಾ ಬರ್ತದೇರು ಅಂದ ಅನ್ನ ಓಲ ಆಯನ ಮೇಯ್ಟ್ ಒಂಜಿ ಪತ್ತು ಪದ್ರಾಡು ಗಾಯ ತೋಜುಂಡು ಬಹುಶಃ ದುಂಬು ಬೋಂಟೆ ಪೋಯಿನ ಪಕ್ಕ ಪಂಜಿ ತಾಡ್ದಿ ನಿಂತೋಜುಂಡು ಅತ್ತ ಅವನ್ಪೆ ಆಯನ ಅನುಭವ ಇತ್ತೆ ಮಾತ ಏನಾದ್ರು ಬಲ್ಲಿ ಅಂಡ ದುಂಬುದ ಕಾಲಡು ಭಾರಿ ಬೋಂಟೆದ ನರಮಣಿ ಆನು ಆಗ ಎಡ್ಡೆ ಅನುಭವ ಉಂಡುಗೆ ಓಲ ಅಲ್ಪೋರಿ ಉಂತೊಂದೆ ತಾ ತೋರದೆ ಅಂದಪ್ಪ ಹಾಯ್ ಬೋಂಟೆಡ್ ಬಾರಿ ಎಡ್ಡೆ ಬೋಂಟೆ ದುಮ್ಮತೆ ದೇರದೆಗೆ ಇತ್ತೆ ಜೀವ ಬರ್ತದೆ ತೀರು ಆಂಡಲ ಬರ್ಪೆ ಅನ್ಪೆ ಆವಡು ಬೋಡಿತನ ಸಿದ್ಧತೆನ ಮಾತ ಒಟ್ಟು ಮಲ್ತೋನ್ಗ ಆಯ್ನಾತು ಬೇಗನೆ ಪಿದರ್ಗ ಬೈ ಮಾತಾ ಹಾ ಎಂಚ ಬೋಂಟೆ ಅರಸುಲೆ ಬಾರಿ ಪೊರ್ಲುದ ಬೋಂಟೆ ಪೊರ್ಲುದ ಬಂಡೆ ಪೊರ್ಲುದ ಪಂಡ ಈತ್ ಪೊರ್ಲುದ ಬೋಂಟೆ ಅನ್ಸ ದೇರ್ದಿನ್ನೆ ಅಜ್ಜಿ ದಾಯ್ ಗೊತ್ತುಂಡೆ ದಾಯ್ ಮಾತ ನಮ್ಮ ಪಿರವಡಿತನಕಲು ನಮ್ಮ ಬೆರಿಯೇ ಉಲ್ಲೇರು ಉಲ್ಲೇರು ಅಚ್ಚಿ ಕಟ್ಟದ ಬೋಂಟೆ ಐಕ್ಯ ಮಂಡಿನ ಪೊರ್ಲುದ ಬೋಂಟೆ ಈ ನಮ್ಮನದ ಬೋಂಟೆ ಆತನ್ನೇ ಅಜ್ಜಿ. ಅಂದ್ ಅಂದ್ ಸರಿಯತ್ತ ಈತ ಈ ಬತ್ತದ ನಂದು ಎಂಜಿನ ಮುರುಗೋನ್ ಮಾತ ಕೆರಿಯಾಯಿ ತನಿಕಲೆ ಯಾನೊಂಜಿ ಪಿಲ್ಲಿನ ಬೀಲೋಡು ಮತ್ತು ಒಂಜೇ ಪೆಟ್ಟು ಬಂಡೆಗೆ ಹಾಕದ ನೆತ್ತಿರಗ ಹಾಕದ ಕೆರಿ ನೆತ್ತಿ ಪಿಲ್ಲಿನ ಬಾಕ್ಕ ಏತ್ ಮಲ್ಲ ಎತ್ತಂಡಿ ಅವು ಮಲ್ಲ ಬಣ್ಣ ಸಾಧಾರಣ ಈತ ಮಲ್ಲ ಎತ್ತನವಿ ಈತ ಮಲ್ಲ ಎತ್ತನೆ ಅವು ಅಲ ಪೆರ್ಗುಡೆನ ಎಲಿ ಅದ ಅನ್ನಾವು ಬುಡ್ಕ ಈ ಒಂದು ದಾಯ ಪಂಡಿನಿಂದ ಹೆಂಗ್ ಗೊತ್ತಾಂಡ್ ಅರಸುಲ್ನ ಮನಸ್ಸಿಗೆ ದಾನ್ನ ಬೇಜಾರಾತಂಡು ಒಂತೆ ಸಮಾಧಾನ ಪಡಿಸಾಗ ಅಂದ್ ಈ ಕಾಡಿಗೆ ಬರ್ಪನ ಪೊರ್ತುಡು ಮುರುಗೋಲ್ನ ಗರ್ಜನೆ ಮಾತ ಕೇಂಡೊಂದಿತ್ತಂಡು ಇತ್ತೆ ದಾದಂಡಲ ಉಂಡ ನಮ್ಮಕುಲ್ ದೇರಿನಂಚಿನ ಬೋಂಟೆದ ಫಲ ಒಂದು ದಾಲಜ್ಜತ್ತ ಬಾರಿ ದೂರೋಗು ಬೇರೆ ಬತ್ತೊಂದು ಬತ್ತ ಬತ್ತು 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 ಬತ್ತದು ಒಂಜಿ ಆಶ್ರಮ ಪ್ರದೇಶ ನಮ್ಮ ಸೇರಿದ ಮೂಲು ಬುಡ್ನಂಚಿನ ಪಗರಿಗೆ ಅಂಚಿ ಪಾರೊಂದಿತ್ತನಂಚಿನ ಪಂಜಿದ ಕರ್ಲೆ ದೊರಿದವು ಇಂಚಿಗೆ ತಿರ್ಗದು ಬೂರುಂಡು ಅವೇ ಅವು ಬೂರ್ಲೆ ಕೋಣೆ ಮಾತ ನಮ್ಮ ಜವಣಿಯರು ಪೂರ ಕಟ್ಟೊಂದು ಪೋಯಿರತ್ತ ಅವೇನ್ ತಿನ್ಪುಣಕಲ್ ಪೂರ ಅಂದಪ್ಪ ಆಂಡ ಓಡೆ ಬತ್ತೀನಿ ನಮ್ಮ ಸರಿಯಪ್ಪ ಒಂಜಿ ಆಶ್ರಮ ಅಂದು ಓಲ ಅವ್ಲು ದೂರೋಡು ತೂಲಾಗೆ ಏತೋ ಕಾವಿ ಕುಂಟುಲೇನು ಮಾತ ಉನ್ಗೆರೆ ಪಾಡ್ದೇರು ಅಪಂಡು ಪೂರ ಹೋಮ ಮಲ್ತದೇನೆ ತಪ್ಪುಗೆ ಮುಂಕುಗ ಹಾಕೊಂದುಂಡು ಆತ ಮಾತ್ರ ಅತ್ತು ದರ್ಬೆಲೇನು ಉನ್ಗೆರೆ ಪಾಡ್ದ ನಾವು ತೋಜುಂಡು ಒಂಜಿ ರಿಷಾಶ್ರಮ ಮಾತ್ರ ಅತ್ತು ಓ ಅಲ್ತುಲ ಒಂಜಿ ಪಿಲಿಲ ಒಂಜಿ ಪೆತ್ತಲ ಒಂಜೇ ಪಲ್ಲದ ನೀರ್ನು ಪರಂದುಲ್ಲ ಅವೇ ಒಂಜಿ ಉಚ್ಚುಲ ಮುಂಗುಳಿಲ್ಲ ಆಯ್ಕ ಕಾರಣ ಉಂಡು ಜನ್ಮದ್ವೇಷ ಜಾತಿ ವೈರಾನ್ ಪನಪನವು ಆಶ್ರಮ ಪ್ರದೇಶಡು ಪೂಜಿ ಸರಿಯಪ್ಪ ಇತ್ತೆ ಬತ್ತಿನಂಚಿನ ಈ ಆಶ್ರಮ ಹಾ ವಿಶ್ವಾಮಿತ್ರನ ಆಶ್ರಮಕ್ಕೆ ಬತ್ತಾನ ಅಯ್ಯೋ ರಸಿಕಾ ಒಂಜಿ ಅಪರಾಧ ಅಂಡಪ್ಪ ನಮ್ಮ ಪಿದಡ್ದು ಬರ್ಪನ ಪೊರ್ತುಗು ನಮ್ಮ ಗುರುಕುಲಾಯನಂಚಿನ ವಶಿಷ್ಠರೇ ಪಂಡದಿತ್ತೇರು ಮಾತ್ರತ್ ಪರಾಶರ ಋಷಿಕುಲ್ಲ ನಮ್ಮ ಬೋಂಟೆಗೆ ಬತ್ತಿ ನಂಕ ಪಂತೇರು ಈ ಓಲು ತಿರ್ಗೊಂಡಲ ತಿರ್ಗಲ ಆಂಡ ವಿಶ್ವಾಮಿತ್ರನ ಆಶ್ರಮದಡೆಗೆ ಪೋಡ್ಚಿ ಎಂದು ಪಂಡೇರು ಪಿರಪೊಂಡ ನನಂಜ ಅಪರಾಧ ಆಪುಂಡು ಇಡೆ ಮುಟ್ಟ ಬತ್ತಿನ ಹರಿಶ್ಚಂದ್ರೆ ಚಕ್ರವರ್ತಿ ಎನ್ನಾಶ್ರಮದಡೆಗೆ ಬತ್ತದು ಎನ್ನಡ ಬಾತೆರಂದ ಪೋಯನಂದು ವಿಶ್ವಾಮಿತ್ರರಿಗೆ ಗೋಪಾಂಡ ಗೊತ್ತೊಂಡ ಬಾರಿ ವಂಗಾಣೆ ಆರು ಬಾರಿ ಪಿಸಿರುದಾರು ಪಿರಪರ್ಲ ಗೊತ್ತುಜ್ಜಿ ಬತ್ತಿನವಲ ಅಪರಾಧಾಂಡು ದಾನೆ ಮಲ್ಪುನೆಂದು ತಿರುಪು ಜಪ್ಪ ಮೂಲೆ ಬರ್ಪುನವು ತಪ್ಪುಜಿಗೆ ಇಡೆದಲ್ಲ ನಮ್ಮ ಎನ್ನಿದು ಬತ್ತಿನ ಕುಲತ್ತು ದೇವರೇ ಇಡೆ ಖನ ಇದೇರಂದಾಂಡ ಐನ ತಿದ್ಯರೆ ಅತ್ತಂದಾಂಡ ಬುಕ್ಕೊಂಜಿ ರೂಪ ಕೊರಿಯರ ನಮಯೇರು ಬರ್ಪುನವು ಬರಡಂಚಿ ಬರ್ಪುನವು ಬರಡು ಬಪ್ಪುದು ತಪ್ಪದು ತಪ್ಪದು ಭವಿತವ್ಯಂ ಭವತ್ಯೇವಾ. ಯಾನಿಂದನೇ ಕಾತೊಂದಿತ್ತನೆ ಒಡೆ ಪೋಪೆ ಬರಂದೆ ಆಯೇ ಯಾನು ಗೆಂದೇನೆನ್ನದಿಪ್ಪೆ ಬಹುಶಃ ಗುರುಕುಲ ಎಂದು ಸಂಗತಿ ತೆರೆದಿತ್ತಂಡ ಆಯಲ ಸಂತೋಷ ಪಡೆವೆ ಆಂಡ ಎನ್ನ ಪಗೆ ಆಡೆಗೆ ಮುಗಿಯುಜ್ಜಿ ಪರೀಕ್ಷೆ ನಡತನೆ ಟೈಮ್ ಇತ್ತು ಬುರ್ದೆಂದು ವಾ ಪರೀಕ್ಷೆ ಎಂದು ಇಂದಕ್ಕೆ ಪುದಾರು ಕಿರು ಪರೀಕ್ಷೆ ಎಂದು ನನ್ನ ಮಿತ್ತದ ಪರೀಕ್ಷೆಲು ಒಂಜದ ಮಿತ್ತು ಒಂಜದ ಮಿತ್ತು ಅಂಚನೆ ಬರೊಂದು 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 ಇಂಬೆ ತೀರ್ತು ಬೂರ್ಜೆ ಎನ್ನ ಪುದಾರು ವಿಶ್ವಾಮಿತ್ರ ಅತ್ತು ಎನ್ನ ಆಶ್ರಮದ ಅಡೆಗೆ ಬತ್ತದೇನಾ ಆಯ ಅರಮನೆತ್ತ ಉಲಯೇ ಇತ್ತೊಂದಿಪ್ಪು ನಾಡೆ ಮುಟ್ಟ ಎಂಕ ಐಡ್ದು ಹೆಚ್ಚಿಗೆ ಮಲ್ಪೆರ ಆಪುಜಿ ಅಡೆಮುಟ್ಟ ಪೋದಿಯನ್ನ ಕುಸೇರಡ ಆಯನ ಸಂಪತ್ತನ್ನು ಪೂರಾ ಸೂರ ಮಲ್ತೊಂದೆ. ನಾನು ಆಯನ ಆಚಾರವನ್ನು ಪರೀಕ್ಷೆ ಮಲ್ತದ ಐಟೇ ತತ್ತದು ಬೂರೋಡು. ಐಕಾತ್ರನೇ ಒಂಜಿ ಉಪಾಯ ಮಲ್ಪೆ ಎಂಕುಂದು ಮಾತಮಲ್ಲ ಕೆಲಸನ ಎನ್ನ ದತ್ತ ಕಾರಣ ನೆಲಕ್ಕೂ ದೊಂಕು ಬೇಡ್ತೇನೆ. ಸಂಕಲ್ಪ ಮಲ್ತದ ಕಾಡು ದೊಂಕೆ ರಡ್ಡು ಪರ್ಲದ ಪೊಣ್ಣುಲು ಒಯ್ಟ್ ನೀಚ ಜಾತಿಡು ಚಾಂಡಾಲ ಕನ್ಯರು ಸೃಷ್ಟಿಯಾದ ಬರಡು ಮಿತ್ತುಕೋ. ಅಮ್ಮೆರೇ ಕೈ ಮುಗಿಯಂದು ಕಾರಿಗಡ್ಡ ಬುರುಂಡ ಲಕ್ಕಲೆ ಮಗ ಲಕ್ಕಲೆ. ಆಹಾ ಆಹಾ ದಾನೆ ಏತು ಪೊರ್ಲದ ಕುಲದಿತ್ತು. ಅಮ್ಮೆರೇ ಪವಿತ್ರವಾನ ಈರ ಕಾರಗ ನನವರ ಎಂಕ್ಲ ಅಡ್ಡ ಬುರಂತ ಎಡ್ಡಾವಡು ಕೈ ಮುಗಿಯಂದು ಆಶ್ಚರ್ಯ ಎಡ್ಡಾವಡು ಆಶ್ಚರ್ಯ ಒಂದುಂಟು. ದಾಯನ್ ಪಂಡ ಈರು ತಪಸ್ವಿಲು ಸತ್ಯ. ಈ ಪ್ರಪಂಚದ ಒಂಜಿ ಧರ್ಮ ಉಂಡಿಗೆ ಜೋಕ್ಲಾದ ಪುಟ್ಟುಡುಂದಾಂಡ ಅಪ್ಪೆ ಅಮ್ಮನ ಸಂಕಲ್ಪ ಪಂಡ ಅಕ್ಲನ ಸಮ್ಮಿಶ್ರಡು ಪುಟ್ಟುನೆಗೆ ಆಂಡ ನೆಟೆ ಎಂಕ್ಲ ಕಣ್ಣು ಬುಲಾದ ತೂನಗ ಎಂಕ್ಲ ಈ ಜನ್ಮಕೊರ್ನ ಅಮ್ಮೇರ್ನ ದರ್ಶನ ಆತಂಡೆ ಹೊರತು ಎಂಕ್ಲನೆ ಪೆದ್ದಿನ ಅಪ್ಪೇನೆಟೆ ಇಜ್ಜೇರಿ. ಆಂಡ ಇಜ್ಜೇರ ಒಂದು ಕೇಂಡಂದಾಂಡ ಸಂಪೂರ್ಣಲ್ಲ ತೆರಿಯೊಂದಂಚಿನ ಚೈತನ್ಯ ಶಕ್ತಿ ಕ್ಷಣ ಮಾತ್ರ ಎಂಕ್ಲಿಗೆ ಬೈದಿನಿ. ಇಂದಕ್ಕೆ ಕಾರಣದಾನೇಂತ ಪಂಡ ಈರ ಆರ್ಜಿ ಸಾಯಿನಂಚಿನ ತಪಶಕ್ತಿ ಪ್ರಪಂಚದ ಧರ್ಮ ಎಂಚ. ಒರ್ಮ ತಿಂಗಳು ಅಪ್ಪೆನ ಬಂಜಿಡಿತದೆ, ಪತ್ತನೇ ತಿಂಗಳು ಈ ಭೂಮಿದ ಬೊಲ್ಪುನ ತೂದು ಐದು ಬಕ ಎಲ್ಲಿಯ ಪೋದು ಮಲ್ಲೆ ಅದು ಪ್ರಪಂಚದ ಆಗು ಹೋಗುಲಿನ ತೆರಿಯೋಣ ಪಾಕ ವರ್ಷ ಪತ್ತುಂಡಿಗೆ ಕ್ಷಣ ಮಾತ್ರಡಿ ಎಂಕ್ಲು ಪುಟ್ಟದ ಈತ ಮಲ್ಲೆ ಆತ. ಈ ಗಳಿಗೆಡೆ ಈ ಪ್ರಪಂಚದ ಆಗು ಹೋಗು ಸಂಪೂರ್ಣ ವಿಷಯ ತೆರಿಯೋನಂಚಿನ ಚೈತನ್ಯ ಶಕ್ತಿ ಎಂಕಲ್ನ ಶಾರೀರಿಕವಾದ ಬರಡುಂದಾಂಡ. ಇದಕ್ಕೆ ಕಾರಣ ಈರುಂದನ್ಪು ಸ್ಪಷ್ಟ. ಅಪ್ಪೆ ಇಜ್ಜಿಂದಂಡಲ ಎಂಗಲ ಕಾರಣ ಪುಟ್ಟುಗು ಕಾರಣ ಈ ರಾಯನೇರ್ದಾವರ ಅಮ್ಮೆ ಅಂತೂ ಈರು ಖಂಡಿತ ದಾನೆ ಅಂದ್ ಪಂಡ ಸಂಕಲ್ಪ ಮಾತ್ರ ದಾದೆಲ್ಲ ಸಾಧಿಸಾವನಂಚಿನ ತಾಕತ್ತು ಈರೆಗುಂಡು. ಒಂಜ್ ವೇಳೆ ಅಂಚಿನ ಸಾಧನೆ ಮಲ್ಪಿರ ಬೋಡಾದು ನೂತ ಒಂಜಿ ಆಣ್ ಜೋಕ್ಲಿನ ಕ್ಷಣ ಮಾತ್ರ ಪುಟ್ಟವನಂಚಿನ ಸಾಮರ್ಥ್ಯಲ ಈರೆಗುಂಡು. ಆಂಡ ಈಗಳಿಗೆ ಅಂಚತ್ತು ರಡ್ಡು ಪೊನ್ನುಲು ಎಂಕ್ಲಿನ ಈ ಪುಟ್ಟಾವಡುಂದಾಂಡ ಎಂಕ್ಲ ಈ ಜನ್ಮಗ್ ಕಾರಣೀಭೂತ ಆವಡುಂದಾಂಡ ಕಾರಣ ದಾನೆ ಎಂಕ್ಲ ಹಿಡಿದ ದಾನೆ ಆವಡು ಪಂಡದ ಉದ್ಧಾರ ಮಲ್ಪೊಡ ಮೇರೆ. ಬೇತೆ ಏರೆಗೆ ಬಾಲೆ ಅಣ್ಣಲ ಪುಟ್ಟಿನ ಬಗನೆ ಈತ ಪಾತೆರ ಸಾಧ್ಯನಾ? ಎನ್ನ ಬಾಲೆ ಪಾತೆರಡು ಈ ಮಾತ್ರ ಮೊಲ್ಲ ಪಾತೆರಡು ಪಾತೆರು ಅಮ್ಮೆರೆ. ಮನಸ್ಸದ ಭಾವನೆ ತೆರಿಯರ ಮೋನೆನೆ ಕನ್ನಡಿಗೆ ಜನ್ಮಾಂತರದ ಪುಣ್ಯ ವಿಶೇಷಡು ಈರೆಗೆ ಜೋಕ್ಲಾದ ಪುಟ್ಟದ ತೋಜುಂಡು. ಆಂಡ ಈರ್ನ ಮೋನೆನ ತೂನಾಗ ಈರು ಒವ್ವ ಒಂಜಿ ಯೋಚನೆ ಉಲ್ಲಾರಂದ ಅರ್ಥ ಹಾಪುಂಡು. ಈರ್ನ ಯೋಚನೆ ದಾನೆ ಎಂಕ್ಲನೆ ಸೃಷ್ಟಿ ಮನ್ಪೊಡು ನನ್ನ ಕಾರಣ ದಾನೆ ಇಂದೇನೆ ತೆರೆದಿಜಿ. ಇರು ಪಂಡಂಡ ಪೊರ್ಲುಡು ಸೇವೆ ಎಂಕ್ಲ ನಡಪಡದು ಕುರು ಪನ್ಲೆ ಅಮ್ಮೆರೆ. ಯಾನ ವಿಶ್ವಾಮಿತ್ರ ಮಹರ್ಷಿ ಮನವ ಆ ನಿಂಗಿಯ ಛತ್ರತಹುದಿಲ್ಲಿ ಈ ಕ್ಷಣದೋಳಿದ ಒಪ್ಪದಿದ್ದರೆ ವನಿತೆಯಾಗಿರುವಂತೆ ತಿಳಿದೆ. ಈ ಕ್ಷಣದೊಳ್ ಅವ ಅದಕ ಒಪ್ಪದಿದ್ದರೆ ವನಿತೆಯಾಗಿರುವಂತೆ ತಿಳಿದೆ. ಜನ್ಮ ಮನವ ಮೋಹಿಸಿ ಬಾಲೆಯರಿರ ಆ ಆ ಆ ಆ ಜೋಕುಲೆ ಓ ಮೇರೆ ಎನ್ನ ಪುದರನು ಕುಡಾರ ನೆನಪು ಮಲ್ತನೆ ದಾಯ ಎಂದು ಪಂಡ ದಾಯಿ ಎಲ್ಲಿಯ ಕೆಲಸ ಮಲ್ಪನ ಜನನೇ ಯಾರತ್ತು ನಿಕ್ಲಿಗೆ ತೆರಿಪಾಯಿನೆ ಅವು ಈರೇನೆ ತೂನಗ ನೀ ಗೊತ್ತಾಪುಂಡು ನಿಕ್ಲೆ ನಮ್ಮೇರೊಂಜಿ ಕೆಲಸ ಪಿದಾಡಿರಣ್ಣ ಅವು ಆತ್ಮಲ್ಲ ಕೆಲಸ ಐನು ನಿಕ್ಲ ಎನ್ಯೊಂದೇ ದುಂಬು ಪೋಡು ಆಹಾ ನಿಕ್ಲ ಸೃಷ್ಟಿ ಆಂಡು ಮಲ್ತಾರೆ ನಿಕ್ಲಗ ಮಾತ್ರ ವಿದ್ಯೆಲ ಈತ ಬರ್ತಲ್ಲ ಬೈದುಂಡು ಎನ್ನ ಅನುಗ್ರಹ ಹೊಡೆದು ಅಂದ ಮೇರೆ ದಾಯಂದ ಪಂಡ ಜ್ಞಾನ ವಿಜ್ಞಾನ ಸಂಗೀತ ಸಾಹಿತ್ಯ ಎಂದು ಪೂರ ಶಾರೀರಿಕವಾದ ಎಂಕಲ್ನ ಜೀವನದ ಅಳವಡಿಸ ಒಂದುಂಡು ಮಾತ ಪಂಡ ಅಡಿಗೆ ಮುಗಿಂಡು ಅಂಚಾದು ಇಂದೇ ಇಡೆ ಬಲ್ಲೆ ಬಲ್ಲೆ ಮಗ ಕೈತಲ್ ಬಲ್ಲೆ ಬತ್ತ ಮೇರೆ ಇಂದೆನು ಮಾತ ದಾಯ ಇತ್ತ ವಿವರಿಸಾಯರ ಸಮಾಧಾನ ಇಜ್ಜಂಕ ಪೊರ್ತುಲಾತ್ತು ಕೇನೇರೆ ಆಸೆ ಉಂಡ ಅಂಡ ಈರೆಗೆ ಬೊಡ್ಚಿಂದ ಕೇಣು ಜಂಕ್ ಅವತ್ತು ತೊಜಿಪಾವೆ ಪನ್ಪೆ ಐನ ಮಲ್ತದ ಬತ್ತಿ ಬುಕ್ಕ ಒಂದು ಮಾತ ದಾಯಗಂದು ಕೇಂಡ ಬುಕ್ಕ ಪುರುಷೊತ್ತುಡು ಬನ್ ಪೇದ ಬಂಡಿ ನಾನು ವಿಚಾರ ದಾನೇಂದು ತೆರಿಪಾಲೆ ಎಂಕಲೆಡದನೆ ಆಪುಣು ಅನ್ಬ ಸಂಕಲ್ಪ ಈರು ಪುಟ್ಟದಾರಂದಾಂಡ ಧಾರಾಳ ಎಂಕಲೆಡ್ ತೀರ್ನ ಪ್ರಯತ್ನ ಎಂಕ್ಲೆ ಮಲ್ಪೊಮ್ಮೇರೆ ಎನ್ನ ಕೈತ ಸರ್ತಗು ತೂಲೆ ಓ ಆತು ದೂರಾಡು ಒಂಜಿ ಮರತ್ತ ಅಡಿಟ್ಟು ಐವರೇ ಕುಲ್ಲಂದೆತ್ತ ಎಲ್ಲಿಯ ನರಮಾನಿ ಅತ್ತ ಚಕ್ರವರ್ತಿ ಚಕ್ರವರ್ತಿ ಹರಿಶ್ಚಂದ್ರ ನಾಯನ ಪುದಾರು ಅಯೋಧ್ಯದ ಅರಸು ಓಹೋ ಧಾರಾಳ ಮನಸ್ಸುದಾಯಿ ಏರು ದಾನ ಕೇಂಡಲ ಕೊರುಪುನಾಯಿ ಅಂಚಾದು ಅವೆನ ಸತ್ಯಾನ ಮಲ್ಪೋಡು ಮೂಲಿತ್ತೆ ನಿಕ್ಲು ಪೋಲೆ ಎನ್ನ ಅನುಗ್ರಹೋಡು ನಿಕ್ಲಿಗೆ ನಲಿಪ್ಯಾರ ಗೊತ್ತುಂಡು ಪೊರ್ಲುಡು ನಲಿಪ್ಲೆ ಯಾವ ಯಾವ ಒಂದು ಉಂತಾಯರ ಪಣ್ಣಾರೆ ಮುಟ್ಟಲ್ಲ ನಲಿಪ್ಲೆ ಇತ್ತೇ ಗೊತ್ತಾಂಡು ಆಗ ಸಂತೋಷ ಆಪುಂಡು ಆ ಪಂಡ ಈರ್ನ ಸೃಷ್ಟಿ ಈತೆಕ್ ಬೋಡಾದು ಅಂದು ಪಂಡ ಆಯಾಸಡು ಬತ್ತು ಕುಲ್ಲಿನ ಅರಸುನ ಮನಸ್ಸುಗು ಸಂತೋಷ ಮಲ್ಪೇರ್ ಬೋಡಾದು ಎಂಕ್ಲು ತೀರ್ನಾಥ ನಲ್ಪೋಡುಂದತ್ತಿ ಅಡಿಗೆ ಮುಗಿಜಿ ನಲ್ ನಲ್ಪ ತೀರ್ನಾಥ್ ನಿಕ್ಕುಲು ನಲಿಪ್ಲೆ ನಲ್ತದನಗ ಆಗ ಸಂತೋಷ ಆಪುಂಡ ಇಜ್ಜ ಅರಸನ ಮನಸ್ಸು ಸಂತೋಷ ಆಂಡು ಅನ್ಪುನ ಕಾರಣಗೂ ಆಯ ಮನಿಪಂದೆ ಕೊಲ್ಲುಜ್ಜಿ ನಿಕ್ಲೆಗೆ ಎಂಚಿನ ಬೋಡು ಒಂದು ಕೇನ್ವೆ ಕೇಣ್ನೇನು ಕೊರ್ಪೆ ಕೇನೋಡು ನಿಕ್ಲು ನಿಕ್ಲು ಕೇನೋಡ ಆಯನೇನು ಸೂಕ್ಷ್ಮವಾದಿ ಅನುಪಂಡದು ಕೊರ್ಪೆ ಯಾನ್ಕೇನ್ವೆ ಮೇರೆ ಯಾನ್ಕೇನ್ವೆ ಎಂಚಿನಗೇನುವ ಈತ ಎಂಚಿನ ಬೋಡೊಂದಿಗೆ ಎನ್ನಗತ್ತಿ ಪ್ರಾಯದ ಪುಣ್ಣಲಿಗೆ ಎಂಚಿನ ಬೋಡು ಸಂಪತ್ತು ಸೌಭಾಗ್ಯ ಪೂರ ಉಂಡು ಅಂದು ಆಡ ಈ ಪ್ರಾಯಗೆ ಎಂಚಿನ ಬೋಡು ಅಂಡ ಹೆಂಗ್ ಗೊತ್ತಾಂಡು ಗೊತ್ತಾಂಡು ಅಂದಂದು ಗೊತ್ತಾಯ್ನೇನು ಎಂಚಕೇನುವ ಎಂಚ ಆ ಐನ್ ಯಾರು ಪಂಡದು ಕೊರ್ಪೆ ಆಯಡನೆ ಎಂಕ ಬೇತೆ ವ್ಯವಸ್ಥೆ ಮಲ್ಪಲ ಪನ್ಪುನೆತ್ತು ಆಯೆ ಕೊರೋಡುನ್ ಮಂಡದ ಇರು ಪನ್ಪುನೆ ಅತ್ತು ಕೊರಿಯರೆ ಬಲ್ಲಿಂದ ಪುನ ನಿರ್ಧಾರನ ನೆಟ್ಟು ಆಯೆ ಕೊರ್ಪೆನಾ ಕೊರ್ಪುಜ್ಜೇನಂದು ತೆರಿಯೋಡಿ ಇಂಕ್ ಹಾ ಹಾ ಐಕ್ ಬೋಡಾದು ಪರೀಕ್ಷೆ ಆಯೆ ಕುಲ್ಲೊಂದಿತ್ತನ ಅಲ್ಪನೆ ಆಯನ ಮಿತ್ತಿಡ್ದು ಛತ್ರ ಉಂಡತ್ತ ಶ್ವೇತ ಛತ್ರ ಒಂದ ಐಕ ಪುದರ್ ಬೊಳ್ಗೊಡೆ ಬೊಳ್ಗೊಡೆ ಅರಸುಲು ಕುಲ್ಲಗ ಅಕ್ಲಿಗೆ ಮಾತ್ರ ಇಪ್ಪನು ಬೊಳಿಯ ಛತ್ರ ಮರ್ಯಾದಿದ ಸಂಕೇತವು ಅಂಚ ಏನ್ ನಿಕ್ಲ ಅವೇನೇ ಕೇನೋಡು ಕೊರ್ವೇಡು ಕೊರ್ವೇಡ ಕೊರ್ಪುಜ್ಜಿ ನಾಂಡ ಪ್ರಾಯದಿಂಜಿನ ಪುಣ್ಜೋಕ್ಲಿಗೆ ವ್ಯವಸ್ಥೆ ಈ ಕಡೆ ಪಂಡತ್ತ ಸೂಚನೆ ಅಂದಿ ಐಡ್ದು ಬುಕ್ ಆಯನೇ ಕೇನೋಡು ಈ ಮದ್ಮೆ ಆವಡು ಕೇನೋಡು ಆ ಪಂಡ ಸುರುಕು ಕೊಡೆ ಬೋಡ್ಚಿ ಮದ್ಮೇನೆ ಕೇಂಡದಾಗ ಬಾಪುಜಿ ಸುರುಟ ಅವೇನ ಕೇನ್ಲೆ ಆವು ಅವೇನ ಕೊರಿಯನಂಡ ಅರಸೊತ್ತಿಗಡಿ ಇತ್ತು ನಾಯಗ ಆಗ ಐತಮಿತ್ತು ಏತು ಲಕ್ಷ ಇಪ್ಪುಂಡು ಅನ್ಪನ ಗೊತ್ತಾಪುಂಡು ಅವು ಆಪುಜಿ ಉಂದು ಉಂದು ಆಪುಜಿ ಅವು ಅವು ಆಪುಜಿ ಉಂದು ರಡ್ಡಾಡು ಒಂಜಿ ಒವ್ವು ಆಂಡಲ ಅಂತೂ ಕೊರ್ಪುನಂಚಿನ ಅರಸುನ ಬಾಯಿಡ್ದು ಕೊರಿಯರ ಬಲ್ಲಿ ಪಾತೆರ ಬರ್ಪಾಡು ನಮ್ಮ ಉದ್ದೇಶ ತೀರ್ನವು ಉದ್ದೇಶ ಅಂದು ಆಂಡ ಒಂಜಿ ವೇಳೆ ಕೊರಿಯನಂಡ ತಿಕ್ಕಂಡು ನಿಕ್ಲ ಅಲ್ತಿಡ್ದೆ ಪೋಪನೆತ್ತು ಅವಳು ಎಂಚಿನ ಆಂಡಂದು ಬತ್ತದ ಅಮ್ಮೆರಡ ಪಣ್ಣೋಡು ಅತ್ತಮ್ಮೆರೆ ಓ ರಡ್ನೆದ ಈರ್ ಪಂಡರತ್ತೆ ಕೇನೋಡು ಒಂದು ಅವ್ವ ಆಯ್ಜಿಂಡ ಮದ್ಮಿನ ಆಯ್ನಂಡ ಇಡೆ ಬರ್ಪನೆದಾಯಿ ಪುರ್ಲುಡೆ ಆಯನ ಅರಮನೆಗೆ ಪೋಪನೆ ಎಡ್ಡೆತ್ತ ಅಮ್ಮೆ ಬಡ್ಚೆ ಬುಕ್ಕ ಬೋಡಾವ ಅಂಚಾದ ಆಶೀರ್ವಾದ ಮಲ್ತು ಕಡಪುಡಿಯರ್ಲ ವಿಷಯ ತೆರಿಯರ್ಲ ನಿಕ್ಲು ಬತ್ತು ತೆರಿಪಾವಡೆ ಆಮೇಲೆ ಒಂಜಿ ಸಮಸ್ಯೆ ಉಂಡು ದಾದಾ ಜಿಜ್ಞಾಸೆ ಅಜ್ಞಾನದ ಲಕ್ಷಣ ತತ್ತಿ ತೆರಿಯೋಡೆ ಇಂದು ಈರ್ನ ಮಗಲಾಯನ ಹಿಡ್ದವ್ರೆ ಅನ್ಕೀಣ್ಣೆ ಅಗತ್ಯ ದಯಮಂಡ ಕಾರ್ಯ ಸಾಧನೆಗೆ ಬೋಡಾದ ಎಂಕ್ಲಿನ ಸೃಷ್ಟಿ ಮಲ್ತದಾರೆ ಆಂಡ ಈತು ಪೂರ ಪೊರ್ಲು ಇತ್ತಂದಲ್ಲ ಎಂಕ್ಲ ಬಣ್ಣ ಒಂಜಿ ಕಪ್ಪು ಮಲ್ತ್ರಿಯರೆ ಉದ್ದೇಶ ಬೋಡು ನೆಕ್ಕಲ ಒಂಜಿ ಮಾನ್ಯತೆ ಉಂಡು ತೋಯ್ಪವನ ಯಾನ ತಂದೆ ಬೇತೆ ಏರು ಬನ್ ಕಪ್ಪುಗಿಲ್ಲ ಅಂದು ಬಣ್ಣಗೆ ಪಾಲೆ ಆವು ಪೋದರ್ಪ ಶಿರೋಧಾರ್ಯ ತಂಗಡಿ ಅಕ್ಕ ಅಮ್ಮೇರ್ನ ಪಾತಿರನೆ ಕೇಂದ್ರದ ಬತ್ತದಾತ್ರಿ ಅಪಂಡ ನಮ್ಮ ಪ್ರಯತ್ನವೂ ಉಂಡು ಐಟು ನಮ್ಮ ಸಾಧನೆ ಮಲ್ಪುಡು ಐಕು ಬೋಡ ಅದು ನಲ್ಪು ನಾವು ಪದ ಪನ್ಪುನ ಉಂಡತ್ತ ನಮ್ಮ ರಡ್ಡಿ ಜನಲ್ಲ ಪದ ಪಂಡೊಂದು ನಲ್ತೋ ಒಂದು ಪೋಯ್ದುಕ ನಲಿಪುಗ ಸುರು ಮಲ್ಪುಗ ವಸುಮತಿ ಪತಿ ಕೇಳು ಈ ಪರಿ ಋಷಿಕುಲಾರ್ಯನು ಬಿಸಸಿ ಕಾಣುದ ವಿಷಮ ಮುಖಿಯರು ಬಂದರ ಆ ಭೂಮಿ ಬನ ಹೊರೆಗಾಗಿ ಸಸಿನದೊಳಗ ವಿನಯವ ತೋರಿಸಿ ಎಸೆವ ನಾಟ್ಯವ ಆಡುತ್ತಿದ್ದರು ವಿಸಯ ಸಂಭವ ಸೃಷ್ಟಿಯೊಳಗತಿ ಅತಿ ಚಿತ್ರತರವೆನಿಸಿ ಆಡಿದರಾಡಿದರು ಬಾಲೆಯರು ಆಡಿದರಾಡಿದರು ಆ ಆ ಆ ಆಡಿದರಾಡಿದರು ಬಾಲೆಯರು ಆಡಿದರಾಡಿದರು ಬಾಲೆಯರು ಆಡಿದರು ಆಡಿದರು ಆಡಿದರಾಡಿದರು ಬಾಲೆಯರು ಆಡಿದರಾಡಿದರು ಸರಿ ಗ ಮ ಪ the ನಿ ಸ ಸರಿ ಗ ಮ ಪ the ನಿ ಸ ಎಂದು ಸರಿಯಾಗಿ ಶರೀರದ ಪಾಪವೆಂದು ಧಿರನ ಧಿರನ ಎಂದು ಸ್ತ್ರೀಯರು ತರಿಕೀಟ ತರಿಯೆಂದು ಸರಿಗಮ ಪದನಿದ ಎಂದು ಸರಿಯಾಗಿ ಶರೀರದ ಪಾಪವೆಂದು ಕಿರಣ ಕಿರಣವೆಂದು ಸ್ತ್ರೀಯರು ತರಿಕಿದ ತರಿಕೆಂದು ಆಡಿದರು ಬಾಲೆಯರು ಆಡಿದರು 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 ಬೆಡಗನು ತೋರಿ ಬೆಡಗನು ತೋರಿ ಬೆಡಗನು ತೋರಿಸುತ್ತ ಎಲ್ಲರ ಮನ ಕಡುಬರ ಮೋಹಿಸುತ್ತ ಬೆಡಗನು ತೋರಿಸುತ್ತ ಎಲ್ಲರ ಮನ ಕಡುತ್ತರ ಮೋಹಿಸುತ್ತ ಕೊಡವಿ ಪನಿದಿರಲಿ ಕುಣಿದರು ಸಡಗರ ತೋರುತ್ತಲಿ ಕೊಡವಿ ಪನಿದಿರಲಿ ಕುಣಿದರು ಸಡಗರ ತೋರುತ್ತಲಿ ಆಡಿದರಾಡಿದರು ಬಾಲಯರು ಆಡಿದರಾಡಿದರು ತಗದಿಮಿ ತಗಜಮಿ ತಗದಿಮಿ ತಗಜಣು ತಗದಿಮಿ ತಗದಿಮಿ ತಗಜಣು ತೈ ತಗದಿಮಿ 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 ತಗ ತಗಜಣು ತೈ ತಗದಿಮಿ ತಗಜಣು ತಗದಿಮಿ ತಗದಿಮಿ ತೈ ತಕ್ಕಿಟ ತಗದಿಮಿ ತಗ ತಳಾಂಗು ತಗ ಧಿಕ್ಕಿಟ ತಗದಿಮಿ ತಗದಿಮಿ ತೈ ತಕಿಟ್ಟ ಧಿಕಿಟ್ಟ ಧಿದ್ರಗಿಡದ ತದಿನ್ನ ತದಿನ ತದಿನ ಧಿಮಿ ತಗಜಣು ತೈ ತತ್ವಂಗ ದಿಗು ತಗ ತಯ್ಯ ತಯ್ಯ ತಗ ತತ್ವಂಗ ದಿಗು ತಗ ತಾ ತತ್ವಂಗ ದಿಗು ತಗ ತತ್ವಂಗ ದಿಗು ತಗ ತತ್ವಂಗ ದಿಗು ತಗ ತೈ ತತ್ವಂಗ ದಿಗು ತಗ ತತ್ವಂಗ ದಿಗು ತಗ ತೈ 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 ತತ್ವಂಗ ದಿಗು ತಗ ತತ್ವಂಗ ದಿಗು ತಗ ತೈ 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 ತಗದಿಮೆ ತಗದಿಮೆ ತಗ ಜಣುತೆ ತಗದಿಮೆ ತಗದಿಮೆ ತಗ ಜಣುತೆ ತಗ ಜಣುತೆ ತಗದಿಮೆ ತೈ ತಗ ಜಣುತೆ ತಗದಿಮೆ ತೈ ತಗದಿಮೆ ತೈ ತಗದಿಮೆ ತೈ ತಗದಿಮೆ ತಗ ಜಣು ತಗದಿಮೆ ತಗ ಜಣು ತಗದಿಮೆ ತಗ ಜಣು ಆಡಿದರಾಡಿದರು ಬಾಲಯರು ಆಡಿದರಾಡಿದರು ಆಡಿದರು ಆಡಿದರಾಡಿದರು. ತಂಗಡಿ ಅಕ್ಕ ನಲ್ತದಾಂಡಿ ಹಾ ಮನಸ್ಸಿಗೆ ನಂಕದನ್ನ ಸಂತೋಷ ಅಂಡಿ ಅಂದಿ ಯಾವೊಂದು ತೋಜಿ ನನ್ನ ನಲ್ಪುಗಂದೇ ತೋಜುಂಡು ತನ್ನಂಗ ದಿನ್ನಂಗ ದಿಕ್ಕಿಟ ತೋ ನಿಂಕ ನಲ್ತ ಅಕ್ಕ ಅವು ಏತ್ ನಲ್ತದ ಅಂದ ನಂಕೆ ಗೊತ್ತಿಜ್ಜಿ ಆಂಡ ನಮ್ಮ ನಲ್ಪಾಟಿಗುಂಡತ್ತ ಇಂದು ಕೇವಲ ನಮ್ಮ ಮನ ಸಂತೋಷ ಗತ್ತಿ ಮರ ತಾಡಿಡು ಕುಲೊಂದು ಪುನಂಚಿನ ಆ ಅರಸುಗೂ ಬೋಡಾದು ಅರಸು ಎಂಕ್ಲನ್ ತೂವೊಂದುಲ್ಲೇನ್ ತೋಜುಂಡು ಅತ್ತ ತೂಕ ದಾನಂಡ್ಲ ಪ್ರತಿಕ್ರಿಯೆ ಬನ್ನೇಟ ಮನಿಪಂದು ಉಂತು ಗನಟೆ ರಸಿಕಾ ಅರಸುಲೆ ತುಯ್ಯನಯ ಎಂಚಿನಿ ಎಂಚ ದಾದ ಫಸ್ಟ್ ಮಾರೇರಿ ಏರ್ನ ಅವಸ್ಥೆ ಮತ್ತ ಮುಕುಲ್ನದೆ ರಡ್ಡು ಜನ ಪೊಣ್ಣುಲು ಅಂದೆ ನಮ್ಮ ಡೇರೆಡ್ದು ಒಂತೆ ದೂರೋಡು ಎತೋ ಪರ್ತುದಿಂಚಿ ನಲಿತೊಂದುಲ್ಲೇರಿ ಸಂಗೀತ ಪಂಡೊಂದುಲ್ಲೇರಿ ಪಂಡೇರಿ ಅಭಿನಯ ಮಲ್ತೇರಿ ಎಂಚಿನ ಪಂಡೇರಿ ಒಂಜಿ ಪದ ಪಂಡೇರಿ ಎಂಚಿನ ರಾಗ ಗೊತ್ತುಂಡಿ ಆ ಅಂಚಣ್ಣ ನಿಕ್ ರಾಗದ ಬಗ್ಗೆ ಒಂತೆ ಗೊತ್ತುಂಡು ಯಾಣಿತಂತೆ ಸಂಗೀತ ಬಾರಿ ಅಂದ ಎಂಚಿನ ಗೊತ್ತುಂಡಪ್ಪ ನಿಕ್ ಅಕುಲು ಪಂಡಿನ ಎಂಚಿನ ವಾರ ಆಗೋದ ಪದ ಪದ ಉಂಡತೆ ಅಂದೆ ಮೋಹನೆ ಕಲ್ಯಾಣಿನ ಪತೊಂದು ಸೀದಾ ತೋಡುಗು ಜತ್ತದು ಕಾಮವರ್ಧಿನಿ ಆದೆ ಉದಯಡು ಕಾಪಿಡು ಮುಗಿತೇರು ಸಾಯ್ ಬಿಡು ಅಂಚತ್ತು ಪುಣ್ಯಾತ್ಮ ಮೋಹನ ಪನ್ಪುನ ಅಂಚಿನ ಒಂಜಿ ರಾಗ ಕಲ್ಯಾಣಿ ಪನ್ಪುನ ಬೊಕ್ಕೊಂಜಿ ರಾಗ ಐನು ಮೋಹನೆ ಕಲ್ಯಾಣಿನ ಪತ್ತೊಂದು ಪಂಡದ ಪನಿಯರ ಆಪುಜಿ ಈತ ಮಾತ ರಾಗನು ಬಳಸದ ಪದ ಬಂಡೇರು ತಾಳ ತಾಳ ಪಳ್ಳ ಗದ್ದವು ಒಟ್ಟಿಗೂ ಒಂಜಿ ಎಂಚಿನ ಅಂಡಲ ಪಂಡ ಅತಿ ಬಾರಿ ಬರ್ಲ ಭಾರಿ ಪರ್ತದ್ದು ಇಂಚಿ ನಲಿತೇರು ಅಕಲ್ನ ಸಂಗೀತವನ್ನು ಕೇಂಡದು ಅಕಲ್ ನಲಿಪುನೇನು ತೂದು ಅಕಲ್ನ ಅಭಿನಯನು ತೂದು ಮನಸ್ಸಿಗೆ ಭಾರಿ ಸಂತೋಷ ಚಕ್ರವರ್ತಿ ಹರಿಶ್ಚಂದ್ರೆ ದಾನಾಂಡಲ ಆಕಲೆಗೆ ಒಂಜಿ ಉಡುಗೊರೆ ಕೊರ್ತೆ ಅಂದ್ ಪಂಡದ ಎಲ್ಲ ಪೋದಾಕಲೆ ಊರುಡಾಕಲು ಪನೋಡ್ಚ ಅವಲ ಚಕ್ರವರ್ತಿ ಕೊರ್ತಿನ ಅಂದ ಅವಡ್ಚ ಐಕಾತ್ರ ನಮ್ಮ ಈ ಡೇರೆದ ಕೈತಡಿ ಲೆಪ್ಪಾಕಲಿನ ಅಕಲೆ ದಾನಾಂಡಲ ಬಹುಮಾನ ಕೊರಗಲೆಪ್ಪ ಓ ಪೊನ್ನುಳೆ ಒಂಚೂರು ದೂರ ಅಂತುಲೆ ಅಂಡ ಒಂಜಿ ಸಂಗತ್ ನಿಕ್ಲೆಂತು ನಾ ಮುಟ್ಟ ಬರಿಯರ್ನೆ ನಮ್ಮ ನ್ಯಾಪುಂಡು ಮಲ್ಲತ್ತೆ ನಿಕ್ಲು ಭಾರಿ ಪೊರ್ತುರ್ ದಿಂಚ ನೆಟ್ಟೆ ನಲ್ತೊಂದಿತ್ತಾರೆ ಭಾರಿ ಖುಷಿ ಅಂಡ್ ಖುಷಿ ಆದೆ ದಾನೆಲ್ಲ ನೀ ಉಡುಗೊರೆ ಒಣ್ಣು ಮನಸ್ಸಾತು ದಾನೆಲ್ಲ ಬಡ್ಚಿ ಕೊರ್ಪುಂಡ ಮಾತ್ರ ಅದು ಕೊರ್ಪುನೇನೆ ಎಡ್ಡೆನ್ನ ಕೊರಡು ಎಂಕ್ ಮನಸ್ಸಾತು ಎಂಕತ್ತು ಓ ಅವಳಿ ಎಂಕೆಲ್ಲ ದನಿಕುಲು ಉಳ್ಳೆ ಓಲು ಓ ಓಲ ಅಲ್ಪ ಐಕ್ ದಾನೆ ಅವಡು ಐಕ್ ನಿಕಲಾಡೆ ಮುಟ್ಟ ಬತ್ತದೆ ಆರು ದಾನೆಲ್ಲ ಬಹುಮಾನ ಕೊರ್ನೇನೆ ದೇತೋ ನೋಡುವುದು ಆರು ಕೇಣೊಂದು ಅರಸುಲು ಬಂಡಿರ ಅನನ್ ಅರಸುಲು ಅನನ್ ಅಂದರೆ ಮೆಲ್ಲ ಮೆಲ್ಲ ಅಮಸರ ಮಲ್ಪಡಿ ಮೆಲ್ಲ ಅಮಸರ ಮಲ್ಪಡಿ ಲಕೋನೆಪ್ಪ ಕಾರಗಟ್ಟ ಬರುಂಡ ಲಕೋನೆ ಇಳೆಯ ಬಾಲಕನೆಂದ ಇಳೆಯ ಬಾಲಕನೆಂದ ತವ ಮನದ ಒಲವ ಆಗಳಿಗೆಯೊಳು ನಗುತೆಂದರ ಕಪಟ ವನಿತೆಯು ಅವಗೆ ಇಳೆಯ ಬಾಲಕನೆಂದ ತವ ಪೊಣ್ಣುಲೆ ಒಂತೆ ದೂರೋಡು ನಿಕುಲು ನಲಿಪುನೇನು ಸರಿಯಾದ ಗಮನಿಸವಂದು ಇತ್ತಿನ ಯಾನು ಮಾತ್ರ ಅತ್ತು ನಿಕಲ್ನ ನೃತ್ಯವನು ನಲಿಕೇನು ಐತ ಪೊರ್ಲುನು ನಿಕಲ್ನ ಹಾವಭಾವಲೇನು ಮಾತ್ರ ಅತ್ತು ನಿಕಲ್ನ ಅಂಗಾಂಗದ ವಿನ್ಯಾಸಲೇನು ಮಾತೇನ್ಲ ಯಾನ್ ತೂದು ಸಂತೋಷ ಪಡೆಯಿನಾಯೆ. ಅಯೋಧ್ಯದ ಚಕ್ರವರ್ತಿ ಹರಿಶ್ಚಂದ್ರ ಯಾನು ಸಂತೋಷ ಪಡೆದ ನಿಕಲಿಗೆ ದಾನೆಲ್ಲ ಉಡುಗೊರೆ ಕೊರಡು ಒಂದು ನಿರ್ಧಾರ ಮಾಡ್ತದೆ. ದಾನೆ ಬೋಡು ಕೇನ್ಲೆ ಕೇಣ್ಣತ್ತೆಪ್ಪಗ ಅಂದೆ ಕೇಣುವ ಕೇಳು ಕೇಳು ಪ್ರಭುವೇ ಕೇಳು ಕೇಳು ಪ್ರಭುವೇ ಪ್ರಭುವೇ ಆ ಆ ಪ್ರಭುವೇ ತಾಳು ಬೇಳಿದ ಕೆರದಾನೆ ಚಾಳಿಸಿದರೆ ನಾವು ಕೇಳುವ ಸರ್ವದ ಕೇಳು ಕೇಳು ಪ್ರಭುವೇ ಕೊಡುವೆಯ ಕೇಳುವ ಪ್ರಭುವೇ ಚಕ್ರವರ್ತಿನ ಈರೆ ತೆರೆಡಿದ ಬುಕ್ಕ ನನ್ನ ಎರಡ ಕೇನ್ನಕ್ಕೆ ಎಂಕ್ಲ ಅನುಮಾನನೇ ಮಲ್ಪುಜೋ ಆಂಡ ಒಂಜಿ ಸಂಶಯ ಎಂಕ್ಲೆ ಬತ್ತಂದುಂಡು ದಾನೆ ಎಂಕ್ಲ ಕೇಣಿನಂಚಿನ ಆ ಪಾತ್ರನು ಈರ ನೆರವೇರಿಸಿದ ಕೊರಪೆ ಎಂದು ಕೈ ತಟ್ಟದ ಎಂಕ್ಲೆಗೆ ಭಾಷೆ ಕೊರಡು ಅಂದು ಕೇನನು ಎಂಕ್ಲ ಅರ್ಥಾಂಡಪ್ಪ ಪಂಡಿನಂಚೆನೆ ಬೊಕ್ಕ ನಡಪೇರ ಅತ್ತ ನಡಪಂದೆ ಉಪ್ಪೇರ ಪನ್ಪನ ಅನುಮಾನ ಅನುಮಾನ ಎರ ನೇಡ್ದು ಮುಮ್ಮುಕ್ಲೆ ಮೋಸ ಮಲ್ತದು ಪೂರ್ ಬಹುಶಃ ಎರ ನಿನ್ನಂಚಿನ ಕುಲಾದ ಅನ್ನ ಅಂಚದಲ್ಲ ಯೋಚನೆ ಮಲ್ಪೊಡ್ಚಿ ತಣಿಕುಲ ಅಂಚಿನ ಜೀವನದ ಮೋಸ ಆತಿಜಿ ಮೋಸ ಆಯರೆ ಬಲ್ಯ ಜಾಗ್ರತೆ ಅಂದಪ್ಪ. ಸರಿ ಅನುಮಾನನೇ ಬಡ್ಚಿ ಕೈ ತಟ್ಟದ ಭಾಷೆ ಕೊರತೆ ಎಂಚಿನ ಬೋಡುಗೇನ್ಲೆ ಭಾಷೆ ಕೊಡ್ತಿರ್ಗೆತ್ತ ಅಂದೆ ನಾನಾ ಪೋಡಿಗೆ ತಾನೆ ಸಂತೋಷ ಕೇನ್ಗೋ ಕೇಣ್ಣೆತ್ತ ಅರಸುಲೆ ಮುತ್ತಿನ ಛತ್ರವನು ಕೊಡು ನೀ ಎತ್ತಿಗೆ ನಮಗದನು ಆ ಈರ್ನ ಪಾತ್ರನಕ್ಕೆ ಎನ್ನಗ ಮನಸ್ಸಿಗೆ ಭಾರಿ ಸಂತೋಷ ಅಂಡ್ ಕಾರಣ ದಾನೆ ದಾನೆ ಈರ್ನಂಚಿನ ಪುಣ್ಯಾತ್ಮೆ ಈ ಜಾಗೆಗೆ ಬತ್ತದುಪ್ಪಾರು ಅಥವಾ ಈರ್ ಎಂಕಲ್ ನಲ್ಪನ ನಲಿಕೆಯನ್ನು ತೂಪಾರು ಎಂಕಲ್ ಪಂಡಿನ ಪದನಕ್ಕೆ ಏಣೂರ ಅನ್ಪನ ನಿರೀಕ್ಷೆ ಎಂಕ್ಲಿಗೆ ಇತ್ತಿಜಿ ಎಂಕಲ ಕಲಿತಿನ ವಿದ್ಯೆ ಉಂಡತ್ತಿ ಅಂದ್ ಅವು ಒಂಜಿ ಉಪ್ಪಾಡು ಅನ್ನೋ ಉದ್ದೇಶ ಎಂಕ್ಲಾತಿಗೆ ಎಂಕಲ ಮನ ತೃಪ್ತಿಗೆ ಎಂಕಲ್ ನಲ್ತ ಆಂಡ ಈರ್ನ ಮುಖಾಂತರ ಅವು ಪಲಿಪುಣ್ಣು ಪನ್ನಾಗ ಈರ್ ಕೊರ್ಪಾರಂದು ಮಂಡಂದಾಂಡ ಅಂದ್ ಈರ್ ಕೊರ್ಪಾರಂದು ಮಂಡದು ಎಂಚಿನೇನೋ ಎಂಕಲಿದ್ದೆ ತೊನ್ನೆ ಅಥವಾ ಈರು ಎಂಚಿನೇನೋ ಕೊರ್ಪುನೆ ಅವು ಅರ್ಥಾರ್ಥ ಸಂಬಂಧ ಇಜ್ಜನ್ನವ ಆಯರಬಲ್ಲಿ ಈರು ಕೊರ್ಪುನೆಲ್ಲ ಎಂಕಲ್ ದೆತೊನ್ನಲ್ಲ ಒಂಜೆ ಕೊಂಚ ಸಂಬಂಧ ಬೋಡು ಅತ್ತೆ ಐಕ್ ಬಡಾದು ಪ್ರಾಯ ಬೈದಿನ ಪೊಣ್ಣುಲು ಸರಿ ತೂಲೆ ಎಂಕ್ಲೆ ಈ ಪ್ರಾಯಡು ಎಂಚಿನ ಬೋಡು ಎಂಚಿನ ಪಂಡ ಎಂಗ್ಲ ಮೋನೇನ್ ತೂಲೆಗೆ ಎಂಕ್ಲು ಈ ಸ್ಥಿತಿ ಟಿಪ್ಪುನಕಲ್ಲ ಬಾರಿ ಬಚ್ಚಿದಿಲ್ಲ ಕೊಲ್ಲರಪ್ಪ ಏತು ಪುರ್ಲುಡಿತ್ತ ಎಂಕ್ಲ ಬಣ್ಣ ಈ ನಮನೆ ಕಪ್ಪಾಯರ ಕಾರಣ ದಾನೆ ಅಲೆ ಮಿತ್ತುಲ್ಲೆತ್ತಿ ಆಯನ ಉಪದ್ರ ಪಂಡ ಆಯನ ದುಂಬು ಎಂಕ್ಲ ಶರೀರಗ ನಾಟದು ಎಂಕ್ಲ ಪುರ್ಲ ಗಂಟದ ಮೀಪುರ ಕಪ್ಪಾದು ಪೋತುಂಡು ಅಂದಪ್ಪ ಐಕ್ ನಿಕ್ಲು ದುಂಬೆ ಕಪ್ಪತ್ತು ಇತ್ತ ಕಪ್ಪ ಆಯ್ನಿ ಆಯನ ಉಪದ್ರ ಎಂಚಿನ ಅಂದ ಅಂದ್ ನಿಕ್ ದುಂಬು ತೂತಾನ ಈಗಾಗಲೇ ಅತ್ತೆ ಮಿತ್ತದಾಯನ ದೊಂಬುದ ಪೆಟ್ಟು ತಿಂದದು ನನ್ ಚಾಯನ ಹಾಕಲು ಸರಿ ಆವಡು ಐಕ್ ಬಡದು ನನ್ನ ಅಂಚಿನ ಉಪದ್ರ ಎಂಕ್ ಬರ್ಪನ ಎಂಕ್ಲೆ ಬರಿಯರ ಬಲ್ಲಿ ಬೇತೆ ಎಂಕ್ಲೆ ದಾದೆಲ್ಲ ಕೇಂಜ ಈರು ಕೊರ್ಪರ ನಾಂಡ ಈರು ಕುಲನುಪ್ಪನ ಆ ಜಾಗೇಡಿ ಈರ್ ನಾನು ಎತ್ತಿದ ಮಿತ್ತು ಉಂಡತ್ತಿ ಅರಲ್ದು ಬೊಳ್ಗೊಡೆ ಆ ಕೊಡೆನೆ ಎಂಕ್ಲೆಗೆ ಕೊರುಡು ಅಂತ ಕೇಂಡನು ಸತ್ತಿಗೆನೆ ಎಂಕ್ಲೆಗೆ ದಾನೆ ದಾನೆ ಬಂಡಾರಿಯ ಬೇಗ ಕೊರ್ಲೆ ಕೊಡೆ ಕೊಡೆ ಉಂಡ ಕೊಡೆ ದಾನೆ ಬಲಿಯ ಸತ್ತಿಗೆ ಅಂದ ಬಂಡ ದಾನೆ ನೆನ್ನಿದ್ದಾರೆ ಮಕ್ಕಳು ಎಂಚಿನ ಬರ್ಸೋ ಕೊಡೆ ಅಂದ ಎನ್ಯಾರ ಅತ್ತ ಅತ್ತ ಆಟೆಗಳಂಜೆ ತಿರ್ಗೊಂದು ಹೋಗ್ಬಣ ಅಂದ ಎನ್ಯಾರ ಅತ್ತ ನಾನೆಂಚಿನ ಕಿತ್ತಿನ ಅಂದ ಎನ್ನಿದ್ದಾರೆ ದೊಂಬು ಬತ್ತನ ಕೊಡೆ ಅಂದ ಎನ್ಯಾನ ಅಯೋಧ್ಯದ ಚಕ್ರವರ್ತಿ ಮನೆತನೊತ್ತ ಕೀರ್ತಿದ ಪತಾಕೆದ ಲೆಕ್ಕ ಇತ್ತಿನಂಚಿನ ಬಲಿಯ ಸತ್ತಿಗೇನ ಮಕ್ಕಳು ಯಾರ ಚಾಂಡಾಲ ಪಣ್ಣುಲು ಬತ್ತದ ನಮ್ಮ ಕೇನರದ ಮಂಡದ ಅರ್ಥ ಎಂಚಿನ ಅವು ದೇವೆರ್ಲ ಅಂದ್ ಅವು ಎಂಕ ಅಪ್ಪೆಲ ಅಂದ್ ಅವೆಂಕ ಬಡೆದಿಲ್ಲ ಅಂದ್ ಮಾತ್ರತ್ತಿ ಎಂಕಲ್ನ ವಂಶದ ಕೀರ್ತಿಲ ಐಡ್ದೆ ಬೆಳಗು ನಾವು ಮಾತ್ರತ್ ಎನ್ನ ಅಪ್ಪೆನ ಸ್ಥಾನ ಇತ್ತು ನಾವು ಅಂಚಿನ ಬಲಿಯ ಸತ್ತಿಗೇನು ಕೊರ್ಪಣಿಂದ ಮಂಡ ಅರ್ಥ ಉಂಟ ಈ ಬೇಲೆಗೆ ಅಪ್ಪೆ ಮಣ ಕೊರ್ಪಣ ಕ್ರಮ ಉಂಡ ಯಾನೊಂದು ಸಂಗತಿಗೆ ನೋಡ ಇಂದು ವಾಲೆಕ್ಕಡ ಅಪ್ಪೆ ವಾಲೆಕ್ಕಡ ಸಂಬಂಧ ವಾಲೆಕ್ಕಡ ದೇವೇರು ಇಂದಿನೊಂದು ಪಣ್ಣೊಲಿಯ ಓಹೋ ಧಾರಾಳವಾದ ಪಣ್ಣೊಲಿ ಆ ಸತ್ತಿಗೆ ನಿರೆಲು ಕೊರ್ಪುಂಡಾಯಿನ ಹಿಡಿದು ಅವು ಎಂಕಲೆಗೆ ಅಪ್ಪೆ ಸರಿ ಮಾತ್ರತ್ ಎಂಕಲ್ನ ವಂಶದ ಹಿರಿಯಾಕರ ಕಾಲೊಡೆದು ಬತ್ತದ ನಾಯಿನ ಹಿಡಿದು ಅವು ಎಂಕ್ ಅಮ್ಮೆ ಅದು ಆತೆ ಅತ್ತು ಆ ಪಟ್ಟದ ಮನೆಟ್ಟು ಕುಲ್ಲುನ ಪೊರ್ತುಡು ಯಾನ ಇನ್ನು ಪ್ರಾರ್ಥನೆ ಮಲ್ತದ ನಮಸ್ಕಾರ ಮಲ್ತದ ಕುಲ್ಲು ಹಿಡಿದು ಅವು ಎಂಕ ದೇವೇರು ಸರಿ ಮಾತ್ರತ್ ಎಂಕಲ್ನ ವಂಶದ ಕೀರ್ತಿದ ಪುದರ ಪನಪು ಲೆಕ್ಕ ಅಯೋಧ್ಯದ ಬಲಿಯ ಸತ್ತಿಗೆ ಅಂದ ಪಂಡ ಯಾವು ಪಗೆಮಾನ್ಯರ್ನ ತಿಗಲಿಡು ಭೀತಿದ ಬೀಜವನ್ನು ಬಿತ್ತಿಲ ಕಾಪಂಡು ಅಂಚಾಯ ಹಿಡಿದ ಚತುರಂಗ ಬಲಲ ಅಂದವು. ಓಹೋ ಈತ ಮಾತ ಆದಿತ್ಯನಂಚನ ಸತ್ತಿಗೆನ ಕೊರಿಯರ ಆಪುಜಿ ತಂಗಡಿ ಅವು ಕೊರಿಯರ ಆಪುಜಿಗೆ ಜ್ಞಾನವಂತೆ ಅರಸೆ ಅಂದು ನನ್ನ ದಾದಕ್ಕೆ ಎನ್ನೆಂಕ್ಲು ಬೇತಕೇನ್ಗ ಐನು ಸತಿಯ ನಿನಗೆ ನಮಗೆ ನೀ ಪತಿಯನಿದೆ ಕಡೆಗೆ ಆ ನಮಗೆ ನೀ ಪತಿಯನಿದೆ ಕಡೆಗೆ ಸತಿಯರ ನಿನಗೆ ನಮಗೆ ನೀ ಪತಿಯನಿದೆ ಕಡೆಗೆ ಮತಬೇರಿಲ್ಲಿರೆ ಕೇಳುತ್ತ ಭೂಪನು ಸತಿಯರಿಗೆಂದನು ಕಥೆಯನ್ನು ತಾಳುತ್ತ ಅರಸುಲೇ, ಸರಿಯಾದ ಎನ್ನ ಮೋನೆ ತೂತಾರ ತುಯೆ. ಎಂಕಿತೆ ಪ್ರಾಯ ತಾವು ಬನ್ಲೆಗೆ ಮತ್ತೆ 32 ವರ್ಷ ಆವಿಯ 32 ನಿನ್ನ ಅಜ್ಜಿಗೆ ಕಣ್ಣು ಸರಿ ಇದೆಯಾ? ವರ್ಷವ್ಯಾ 14 ವರ್ಷ. ಅಲೆಗಲ ಆತೇತ ಮಧ್ಯಾಹ್ನಕ್ಕಲ್ಲ ಒಟ್ಟು ಸೇರ್ಸದು 32. ಅವು ಸರಿ ಅವು ಸರಿ. ಜವಂತಿ ಪಣ್ಣು ಅಂದ ಈ ಜವಂತಿ ಪಣ್ಣುಲೆಗೆ ದಾದಾ ಅವಡು ಪನ್ನಿಗೆ ಈ ಪೊರ್ತುಡು ಈ ಪ್ರಾಯದ ಪೊರ್ತುಡು ಎಂಕ್ಲಿ ದಾನೆ ಅವಡು ಎಡ್ಡೆ ತುತ್ತಾಯ್ತ ಮೂಜಿ ಪೊರ್ತು ಒಣಸು ಪದ್ದೆ ಬಂಗಾರ ಒಂದು ಮತ ಅಗತ್ಯ ಅವು ಇತ್ತನವೇ ಎಂಕ್ಲಗಿತ್ತ ಹೆಚ್ಚಾತಂಡಿ ಬುಕ್ಕ ಇಂಚಿನ ಚತ್ತು ಬಂಡನ ಎಂಕ್ಲೋ ಈ ಪೊರ್ತುಡು ಎಂಕ್ಲಗೆ ಮದ್ಮೆ ಅವಡು ಯೋಚನೆ ಮಲ್ಪಡ್ಜಿ ಮದಿಮೆತ್ತ ನಿಕ್ಲೆಗ್ ಆನುಲ್ ಬೋಡತ್ತ ಪುಣ್ಣಲ್ ಪುಣ್ಣಲ್ ಮದ್ಮೆ ಪುಂಡಯ್ಯ ಪುಣ್ಣಲ್ ಪುಣ್ಣಲ್ ಆಪು ಜೆತ್ತ ಪೊನ್ನಗ ಆನನೇ ಆವಡು ಎಂಕ್ಲ ಊರುಗ ಬಲೆ ಬತ್ತನ ಎಂಕ್ಲ ತೋಟ ಅಡ್ಡಿನ ಕೆಲಸ ಮಲ್ತೊಂದುಲ್ಲೇರಿ ನಕ್ಕುರೆಲ್ಲ ತುಕ್ಕುರೆಲ್ಲ ಅಂದಪ್ಪ ನಿಕ್ಲ ಜಾತಕ್ಲೆ ಓಹೋ ಭಾರಿ ಪುರ್ಲುದ ಜವಣೆ ಅಂದಪ್ಪ ಅಕ್ಲೆ ನಿಕ್ಲೇನ್ ಮದ್ನಾಲ್ಪುಗ ನಿಕ್ಕ ಪ್ರಾಯ ಆತಂದು ಬಹುಶಃ ನಿನ್ನ ಇಲ್ಲ ಪುಣ್ ಜೋಕ್ಲಿ ಇಲ್ಲೇರ ಎನ್ನ ಇಲ್ಲ ನಿಕ್ಕ ಮಗಾಲಿತ್ತಿನ ನಕ್ಕುರನ್ಲ ತುಕ್ಕುರನ್ಲ ನಿನ್ನ ಜೋಕ್ಲಿ ಕಟ್ಲ ಆಯವಂಡ ನಿಕ್ಲ ಜಾತಿ ದಕ್ಲೆಗೆ ಅಕ್ಲೆ ಸಮ ಅವಂಡ್ದು ಯಾನ್ ಅಂಚ ತಯಾರು ಮಾಡ್ತೀನಿ ಎಂಕ್ಲ ಬಣ್ಣನ್ ತುದಿ ಈ ನಕ್ಕುರನ್ಲ ತುಕ್ಕುರನ್ಲ ನಾಡ್ನ್ಯ ಅನಂದ್ ಎಂಕ್ಲೆ ಬೊಡ್ಚಾ ಬೊಡ್ಚಾ ಬುಕ ಬುಕ ಎಂಕ್ಲಿನ ಮದ್ಮೆ ಆಪುಂಡ ಎಂಕ್ಲು ಮದ್ಮೆ ಆಪುಣ ಆಣನ ತೂದಾತಂಡ ಅಪ್ಪಣ್ಣ ನಿಕ್ಲೆ ಮದ್ಮೆದ ವ್ಯವಸ್ಥೆ ಖರ್ಚಿಗೆ ಪಣ ಬೋಡ್ದೋ ಜೋಡು ಅಂದಯ ಪಣವದ ಅಗತ್ಯ ಎಂಕ್ಲಿಗೆ ದಾಲ ಇಜ್ಜ ಅವಜ್ಜ ಆಂಡ ಒಂಜಿ ಸಂಗತಿ ಎಂಕ್ಲೆ ರಡ್ಡಿ ಜನ ಮದ್ಮೆ ಆವಡದ ಆಲೋಚನೆ ಮಲ್ತತ್ತ ರಡ್ಡಿ ಜನ ಮದ್ಮೆ ಆಪುಂಡಲ ಆಪುನು ಒರಿಯನೆ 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 ಆವಡೊಂದುಲ್ಲಾರ ಒರಿಯನೆ ನಕ್ಕುರೆ ತುಕ್ಕುರೆ ಒರಿಯನೆ ನಕ್ಕುರೆ ತುಕ್ಕುರೆ ಆಪುಜಿ ಅಪ್ಪಂಡ ಯಾನೆ ಆವ ಎಂಚಿನವ ಅತಿ ಯಾನೆ ಆವ ನಿಕ್ಕ ಮದಿಮೆ ಅತಿ ನಿಕ್ಕ ಮಜಲ್ ಗಂಡದ ಮದಿಮೆ ಪೋಪಿಗಾಲದ ಅತೆ ಒಂದು ಒರಿಯನೆ వంಡರ್ ಬುಕಯರ ಪಂಚಿನಾನು ಒರಿಯನೆ వంಡ ನಿನ್ನನ್ ತುಯಿ ಬೆಟ್ಟಿಗೆ ಈಯಿಂದ ಕೊರಂಟು ಮುಸುಂಟುದ ಆವಡಪ್ಪ ಮುಸುಂಟು ಕೊರಂಟ ಅನ್ನದಾನೆ ಮದಿಮೆ ಹೆಬೆ ಛೇ ನೀನ ಅತ್ತಿಯ ಹನುಮಂತ ಮೋನೆ ಎಂಕಲ ನಿರೀಕ್ಷದ ಆಣಿ ಈಯ ಬುಕೈರಿ ಬಕ ಎಂಕಲ ಪಣ್ಣಂದಾಂಡ ಎಂಕಲ ಇಂಚಿನ ಬಿರಲ್ ದೆರ್ತು ತೊಯ್ಪಾಯ ತೊಯ್ಪಾಯಂದಾಂಡ ಐಕಿ ವ್ಯವಸ್ಥೆ ಮಲ್ಪುಗ ವ್ಯವಸ್ಥೆ ಮಲ್ಪ ಆಂಡ ಎಂಕಲ ಮದಿಮೆ ಒಂಜಿ ಹೊಸ ಕ್ರಮತ ಮದಿಮೆ ಒಟ್ಟಿಗೆ ಒಂಜೇ ದೊಂಪಡ ಅವಡು ಎಂಕಲ ಮದಿಮೆ ಆಪನಂಚಿನ ಆಣಿ ಬೇತೆ ಏರ್ಲತ್ತು ಅರಸುಲೇ ಎಂಕಲ ಕಣ್ಣ ಎದುರು ಕುಲ್ಲುದರತ್ತೀರು ಎಂಕಲೇನು ರಡ್ಡಿ ಜನಲ್ಲ ಈರು ಮದಿಮೆ ಆವಡು ರಾಜರಸಿಕ ಅರಸುಲೆ ಎಂಚಿನ ವಿಪರೀತ ಪಾತೆರ ಮಕುಲ್ನ ಎಂಕ ಅರ್ಥ ಅಹಂಕಾರದ ಬಗೆನೆ ಎಂಕಲ್ನ ಸೂರ್ಯವಂಶದ ಅರಸುಲ್ನ ಕುಲು ಮಲ್ತಿನಂಚಿನ ಆಳ್ವಿಕೆ ಕೀರ್ತಿದ ಎದುರುಗು ಸುದ್ದಿದೆಪ್ಪೆರೆಗು ಪೋಡಿವೆರಿ ಈ ಪ್ರಪಂಚೊಡಿತ್ತಿನ ಮಾತೆರ್ಲ ಅಂತೆ ಎಂಕಲ್ನ ವಂಶದ ಮೂಲ ಪುರುಷ ಏನಂಚಿನ ಸೂರ್ಯನ ಕಿರಣ ಈ ಭೂಮಿಗೂ ಆ ಪ್ರದೇಶಗೂ ಮಾತ ಸೋಂಕುಂಡ ಆ ಜಾಗಿಡು ಮಾತ ಎಂಕಲ್ನ ಅಧಿಕಾರ ಉಂಡು ಅಂಚಿನ ಈ ಭೂಮಂಡಲದ ಉಲಾಯಿ ಸೂರ್ಯವಂಶದ ಅರಸುಲೆಗೊಂಜಿ ಪಣ್ಣು ಕೊರ್ಪೆ ಅಂದ ಪನಪನಂಚಿನ ಸ್ಥಾನಮಾನ ಇತ್ತನ ಕುಲು ಏರ್ಲ ಅಂಚಿನವಲು ಏರಾ ಚಂಡಾಲ ಕನ್ನಿಕೇರು ಬತದು ಒಂಜಿ ಗಲ್ಗೆ ನಮ್ಮ ಎದುರುಡು ನಲಿಕೆ ನಲಿತೇರು ಪನಪು ನೆಡ್ದು ಅಕಲೇನು ನಮ್ಮ ಮೆಚ್ಚಿದ ಒಂಜಿ ಪಾತೆರ ಪಂಡುಂಡ ಆ ಸಲುಗೆನೆ ಉಪಯೋಗ ಮಲ್ತೊಂದು ಈರೇ ಎಂಕಲೇನು ಮದುವೆ ಪೇರು ಆವಡೊಂದು ಬಂಡದ ಪನ್ಪೇರು ಅಂಡ ನೆತ್ತ ಅರ್ಥದಾನೆ ರಸಿಕ ಅರ್ಥದಾನೆ ಬತ್ತಿನ ಕಾಲದ ದೋಷನ ಉಂತಿನ ನೆಲತ್ತ ದೋಷನ ಅಂತ ಮಲ್ಪಾಕ್ಲೇಗ ಮದುವೆ ಅಂದ ಅಂದ ಏರು ಗೊತ್ತುಂಡ ಗೊತ್ತುಂಡು ನಿಕ್ಲಿ ಏರು ಗೊತ್ತುಂಡ ನಿಕ್ಲಿ ನಿಕ್ಲಿ ಮತ್ತೆ ಎಂಕಲ ಕೈತಡೆ ಬರ್ರ ಅಲ್ಲಿ ನಿಕ್ಲಿ ಮದಿಮೆ ಆಡೋದು ಮನ್ಪರ ತಾರು ನಿಕ್ಲ ಮುಟ್ಟೋಲೆ ದಾನೆ ಮುಟ್ಟಂದೆ ಮುಟ್ಟೋಲೆ ಅದಕ್ಕೆ ನಿಕ್ಲ ಅಸ್ಪೃಶ್ಯರು ಅಪೃಶ್ಯರು ಅಸ್ಪೃಶ್ಯರು ಪಂಡ ಮುಟ್ಟೇರ ಆ ಒಂದಿನ ಜಾತಿ ದಾಖಲಿಂದ ಓಹೋ ಯಾನೊಂಜಿ ಪಾತ್ರೆಗೆ ನೋಡ ಇತ್ತ ಎಂಕ್ಲೇನು ಮದಿಮೆ ಆಡೋದು ಬಂದಾಗ ಎಂಕ್ಲ ಮುಟ್ಟೇರ ಆ ಒಂದಿನ ಜಾತಿ ದಾಖಲ ಪಂಡ ಪಂಚೇಂದ್ರಿಯಲಡು ನಾಲ್ ಇಂದ್ರಿಯಲೆಗೆ ಎಂಕ್ಲನ ಓ ಸಖ್ಯ ಉಂಡವ ಆಪುಂಡು ಒಂಜಿ ಇಂದ್ರಿಯಾಗ ಆಪುಜಿ ಎಂಕಲ್ನ ನೃತ್ಯನ ತೂಯಿನ ನಿಕ್ಲ ಕಣ್ಣಿಗೆ ಮೈಲೆ ಬತ್ತಿಜಿ ಎಂಕಲ ಗಾಯನನ ಕೆಂಡ ನಿಕ್ಲ ಕೆಬಿಕ್ ಮೈಲೆ ಬತ್ತಿಜಿ ಆತ ಮಾತ್ರ ಎಂಗ್ಲ ಶರೀರ ಪಿದಾಟ್ನ ತನುಗಂದ ಅವು ನಿಕ್ಲ ಮೂಂಕು ತಾಗಂಡ ಐರ್ದು ದಾಲ ದೋಸ ಬತ್ತಿಜಿ ಐರ್ದು ಬೊಕ್ಕ ಆ ಕೇರಿಗೆ ಎಂಕ್ಲಡ ಬೋಡಿತ್ನ ಆತ ಪಾತೇರಿಯರು ನಿಕ್ಲ ನಾಳೆ ಎಂಗ್ಲ ವಾ ಸೋಂಕುಲ ತಗೆಲ್ಜಿ ನಾ ಐನೇದಾಯನ ಸ್ಪರ್ಶೇಂದ್ರಿಯ ಉಂಡತ್ತ ಅವು ದಾಯ ಆಪುಜಿ ದಾಯ ಎಂಕ್ಲನ ಮುಟ್ಟೆರವಲ್ಲಿ ಅವು ಆಪುಜಿಯ ದಾಯಗೆ ಕೆಲವು ತೂವಲಿ ಮುಟ್ಟೆರ ಆಪುಜಿ ಕೆಲವು ಮುಟ್ಟೋಲಿ ತುಯ್ಯರ ಆಪುಜಿ ಪಂಡ ಓ ತೂಪುನೇನು ಮುಟ್ಟೆರ ಆಪುಜಿ ದಾಯ ಗೊತ್ತುಂಡ ಓ ಅಲ್ಪವಾ ಸೂ ಬತ್ತೊಂದುಂಡು ಸೂ ಸೂ ಒಂದು ಬಾಯಿಡು ಪನ್ಪ ಸೂ ಒಂದು ಪನ್ನೆಟ್ಟು ದಾಲ ಬಾಯಿಗೆ ದೋಲ ದೋಷ ಬರ್ತುಜಿ ಪತ್ತುಜಿ ಅವಾ ಸೂಪತ್ತೊಂದೊಂದು ಕಣ್ಣು ತೂಪ ಕಣ್ಣಿಗೆ ದಾಲ ತೊಂದರೆ ಆಪುಜಿ ಐಟ್ ಬರ್ಪುನ ಕಿಟಿ ಲಕ್ಕನಾಗ ಪಟ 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 ಒಂದು ಶಬ್ದ ಲಕ್ಕುಂಡು ಮತ್ತೆ ಕೆಬಿಕ್ ಬೂರ್ನಾಗ ಕೆಬಿಕ್ ದಾಲ ಒಂದು ಆಪುಜಿ ಆ ತೋರ್ತನಾಗ ಐಟ್ ಲಕ್ಕನ ಪುಗೆ ವಾಸನೆ ಕೇನಾಗ ಮೂಂಗು ದಾಲ ತೊಂದರೆ ಆಪುಜಿ ಸೂ ಪೊರ್ಲು ಉಂಡು ಬಂಡದ ಕೈಟ್ ಮುಟ್ಟೆರಾಪುನ ಕೈ ಪೊತ್ತುರ್ದು ಅವು ನಿಕಲು ಸೂತಲಕ ಆವಂಡು ಕಟಕನೆ ಕೈತ ಕರ್ಬನೆ ಅಂದಂಡ ಸಿದ್ಧರಸಕ ಬೂರ್ನಲ ಬಂಗಾರ ಆಪುಂಡಿಗೆ ಇತ್ತೆ ಅರಸುಲು ಎಡ್ಡೆ ಜಾತಿದಾರಂದು ಎಂಕ್ಲು ಅಸ್ಪೃಶ್ಯರಂದು ಎಂಕ್ಲು ಅರಸುಲೇನು ಸೇರ್ದು ಎಂಕ್ಲು ದಾಯ ಎಡ್ಡೆಯರ ಬಲ್ಲಿ ಅಂಚಾನ ನಿಕ್ಲೆ ಮದಿಮೆ ನಾವಡ ಮಲ್ಪೋಡ ಮದಿಮೆ ಆವಡು ದಾಯನ್ ಮಂಡ ಎಂಕ್ಲಾದ ಕೆಣ್ಣೆತ್ತು ಎಂಚಿನ ಬೋರ್ಡು ನಿಕ್ಲೆ ಕೇಳ್ನೆಂದು ಮಣ್ಣೆತ್ತ ಅರಸುಲೆ ಮಲ್ಪೆ ಮುಕ್ಲೆ ಮದ್ಮೆ ನಿಕ್ಲೆಗಿತ್ತೆ ಮದಿಮೆ ಏರೆಗು ಸುರುಟ್ ಏರೆಗು ಸುರುಟತ್ತು ಎಂಕ್ಲು ಒಟ್ಟಿಗೆ ಪುಟ್ಟನಾಗ ಎಂಕ್ಲೆ ಒರೋನೆ ಮದಿಮೆ ಒರೋನೆ ಹೊಸಾನ ಮನೆದ ಅದ ಕಣ್ಣು ಮುಚ್ಚಿಲೆ ದೊಂಪಾಡು ಕಣ್ಣು ಮುಚ್ಚಿಲೆ ನಿಕ್ಲೆ ಕಣ್ಣು ಮುಚ್ಚಿಲೆ ಕಾಪುನೆ ಬಂಡ ಎಂಕ್ಲೆ ಸೈಯೋಡು ಅರ್ಥನೇ ಆಯ್ತಾ ಅಂಚಾತ್ ಅಂಚಾತ್ ಅರಸುಲು ಪೂತ ಮಾಲೆ ಪತ್ತೊಂದು ಬಣ್ಣಂಗ ನಿಕ್ಲೆಗೆ ತೋಜರವಲ್ಲಿ ಅವ್ರಿಗೆ ಹೊಸಾದ ಮನೆದ ಕ್ರಮ ಅದು ಪೆರ್ಲೆ ಮದ್ಮೆ ಪೇರ್ ನನ್ನ ಕಣ್ಣು ಮುಚ್ಚಿರದಾನೆ ಕಣ್ಣು ಮುಚ್ಚಿಲೆ ಕಣ್ಣು ಮುಚ್ಚಿಲೆ ಕಣ್ಣು ಮುಚ್ಚಿದ ಕಣ್ಣು ಮುಚ್ಚಿದ ಕಣ್ಣು ಬಲವಡಂಡ ಮದ್ಮೆ ಆಡು ಅರಸುಲೆ ಮದ್ಮೆ ಮಲ್ಪೆ ಮಾಂಗಲ್ಯ ತಂತು ಅಮ್ಮೇರೆ ಅಮ್ಮೇರೆ ಅಯ್ಯೋ ಅಮ್ಮೇರೆ ಅಮ್ಮೇರೆ ಈ ತಾಂಡೆ ನೋಡೆ ಮಗ ಅಮ್ಮೇರೆ ಅಯ್ಯೋ ಅಮ್ಮೇರೆ ಓ ಅಂದಮ್ಮೆರೆ ಅಂದಂದೆ ವಿನಯದಿಲಿ ಕೇಳಿದಂತೆ ನಾವಲ್ಲಿಗೆ ಕ್ಷಣದಿ ಸಾಗಿದೆವು ಮುಂದೆ ಮುನಿಪ ನೋಡು ಎಮಗಾದುದ ನೀನೋಡು ಅಯ್ಯೋ ಈರೇ ತೂಡು ಅಮ್ಮೇರೆ ಅಮ್ಮೇರೆ ಲಕ್ಕ ಮಗ ಬುಲಿಪಡ ಬುಲಿಪಡ ಅಮ್ಮೇರೆ ಬುಲಿಪನ ಅಮ್ಮೇರೆ ಬುಲಿಪನ ಪರಿಸ್ಥಿತಿ ಒದಗದು ಬತ್ತನ ಅಮ್ಮೇರೆ ಪಾತ್ರೆ ಅನಕೇನು ಈರೇಗಿ ಈರೇಗಿ ಆ ಕೊಡೊಂದು ಮನಸ್ಸಿತ್ತುಂಡ ಆ ಕಾವಡೊಂದು ಮನಸ್ಸಿತ್ತುಂಡ ಈರೇಗಿ ನಾಲ್ ಬೊಟ್ಟುದಲಿತ್ತು ನಾಡೆ ಕಡಪುರಿಯರೇ ಇರು ಈನ ಪಂಡಿನ ಪಾತ್ರನ ಕೇಂಡ ಅಂದ ಮೇರೆ ಅರಸನ ಕೈತಡೆ ಪೋದು ಆ ಅರಸನ ಎದುರು ಬೋಡಿ ತಾತನ ಅಲ್ತ ಎಂಗ್ಲ ನಲಿಕೇನೆ ಎಂಗ್ಲ ಪದನ ಕೇಂದ್ರ ಮನ ಮೆಚ್ಚಿನ ಅರಸುಲು ಎಂಚಿನ ಬೋಡಿ ಕೇನ್ಲೆಂದು ಈರ್ ಪಂಡಿಲಕ್ಕನೆ ಪಂಡಿ ಈರ್ ಪಂಡಿತ್ತರತ್ತೆ ಓ ಕೊರಿಯರ್ ಆ ಒಂದಿನ ವಸ್ತುಂಡ ಐನೇ ಕೇನುಡು ಅದು ಸುರೂಕಿ ಬೋಡಿಯ ಸತ್ತಿಗೆನೆ ಕೇಂಡ ಕೊರಿಯರ್ ಆ ಪೂಜಿನ ಪಂಡಿ ಆ ಪೂಜಿ ಬಂಡೇನಾ ಅಂದು ಅಡೆಗೆ ಬುಡಿಯ ಐದು ಬೊಕ್ಕ ಎಂಕ್ಲು ಪಂಡ ಪ್ರಾಯ ಸಮರ್ಥಿರ ಎಂಕ್ಲು ಎಂಕ್ಲು ರಡಿದಾನಲ್ಲ ಕೈ ಪತ್ತದು ಮದುವೆ ಆದ ಎಂಕ್ಲು ಉದ್ಧಾರ ಮಲ್ಪೋಡು ಪಂಡಿನ ಪಾತೆರ ಒಂಜೇ ಒಂಜೆ ಅಮ್ಮೆರೆ ಕಣ್ಣು ಮುಚ್ಚಿದ ಕಣ್ಣು ಬುಲಾವಡ ಒಲ್ತುರ್ದು ಎಂಚ ಮೂರ್ದುಂಡು ಗೊತ್ತಿಜ್ಜಿ ಅಂದ ಮೇರೆ ಇಂದೆ ಎನ್ನ ಬೆರಿಯವರ ತೂಲೆ ಇಂದೆ ಎನ್ನ ಸೊಂಟವರ ತೂಲೆ ಅಯ್ಯೋ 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 ಆಕೆ ಅಮ್ಮೆರೆ ಆಕಿನ ಮಾತ್ರ ಅತ್ತು ಕೆಕ್ಕಿಲೆ ಕೈ ಬಾರ್ದು ನೂಕಿ ಗೆಳೆಯ ಪಾಲಕನಿಂದು ಕೈದನೆ ನೆಲೆಯ ನರೆಯಲಿ ಹೊಲತೆ ಅರ ಕೂಡಾಡಿ ಬಂದ ಕೂಪ ತಂದ ಅಮ್ಮೆರೆ ಬುಲಿಪಡೆ ಓಡಾಡೆ ಬೆಟ್ಟ ಮಲ್ಪಡೆ ಅಂದಮ್ಮೆರೆ ನಿಕ್ಲೆಗ್ ವ್ಯವಸ್ಥೆ ಮಲ್ಪೇರ ನಿಕ್ಲೆನ ಅಮ್ಮೆಯ ನಿಜ್ಜೇನ ವ್ಯವಸ್ಥೆ ಇಂದು ಏನೆ ಅತ್ತು ಇಂದು ನಿಕ್ಲೆನ ಬೆರಿಕೆ ಹಾಕದನೆ ಅತ್ತಾಯ ಎಂಕ್ಲೆ ಪೊರ್ಲುದ ಮದಿಮೆ ಎನ್ನ ಬೆರಿಕೆ ಬೊಟ್ಟದನೆ ಅಂಚನೆ ಯಾನ್ಲ ಎನ್ನಿಯೋನೆ ಆಂಡಲ ಬೆರಿ ಎಂಕ್ಲವೇ ಅತ್ತ ನಿಕ್ಕಲ್ನವೇ ಬೆರಿ ಅಂಡಲ ಯಾನತ್ತ ಬೆಳ್ತದಿಲ್ಲ ಅವೇನು ಅಂದಮ್ಮೆ ಅಂಚನೆ ಹಿಡ್ದಾರ ಈ ಪಗೆಕ್ ಪಗೆ ಪೂಟ್ಯಾರ ಬುಡಿಯರ ಬಲ್ಲಿ ಯಾನಿತ್ತೇನೆ ಪಿದಾಡುವೆ ಬುಡಿಯರ ಬಲ್ಲಿ ಎನ್ನೊಟ್ಟಿಗೆ ಬಲ್ಲೆ ಬಾಯ್ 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 ಅಂದಯ್ಯ ಸ್ವಾಮಿ ತಾಯಿ ಕೋಪಂಚ ದಾಯೆ ನಿಕ್ಕ ತೆರಿಯನ್ನ ಸ್ವಾಮಿ ಆತ ಪೊರ್ಲುದ ಜವಂದಿ ಪೊಣ್ಣು ಜೋಕುಲು ಬತ್ತಿನಕುಲು ಎಲ್ಲ ಬಾಲೆಲು ಅಕ್ಲೇನ ಬಾಲೆಲು ಅಂದೆ ಒರಿ ಆಣತ್ತಿಗೆ ಇತ್ತನಾಡ ಬತ್ತದ ಎಂಕ್ಲೇನ ಮದಿಮೆ ಆವಡುನ ಆತ ಪೊರ್ಲುದಕುಲು ಕೇನ್ನಾಗ ಆಯ ಆಣ ಅಂದಿಡ ಆವೇನ ಅತ್ತ ಬಿಡುವೇನ ಆ ಪುಜ್ಜಿಂದ ಪಂಡಾನ ಆತ ತಂದೆ ಹಾಕದು ನೂಕದ ಕಡಪಡಿಯಾನ ಉಂತು ದಿನ ನೆಲತ್ತ ದೋಸನ ಕಾಲದ ದೋಸನ ಇನ್ನ ಪ್ರಶ್ನೆಗೆ ಉತ್ತರ ಯಾನು ಕೊರ್ಪೆ ಸ್ವಾಮಿ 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 ಮುನಿಸು ಮುನಿವರನೆ ಏನಿದೆ ನೋಡನೆ ಮುನಿದು ಮುನಿವರನೆ ದಾನವಾಂತಕ ನಾಣೆ ನುಡಿಗೆ ತಪ್ಪುವನೆ ದಾನವಾಂತಕ ನಾಣೆ ನುಡಿಗೆ ತಪ್ಪುವನೆ ಏನಿದೆ ನಿಮ್ಮೊಡನೆ ಮುನಿದು ಮುನಿವರನೆ ಬಾಲಯರ ಗಾಯನಗೆ ಮೆಚ್ಚಿನ ನೊರೆದೆ ಬೇಳಿ ಮನದಿರವನೆನ ಅರುಹಿದರು ನಿಲ್ಲದೆ ಲೀಲೆಯ ವಿಚಿತ್ರವನು ಬೇಡಿನಾರದನು ಕೇಳಿತು ಗುಡವ ತಾಳೆ ಒಡನೆಂದೆ ನಿನ್ನೋ ಏನಿದೇನು ಏನಿದೆ ಮುನಿಪ ಆ ಆ ಸ್ವಾಮಿ ಪತ್ತು ಶಾಪ ಹಾ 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 ತಡೆಯುಡು ಈರ್ನಂಚಿನ ಋಷಿಮುನಿಕಲ್ನ ಒವ್ವಾ ಒಂಜಿ ಶಾಪನು ಪಡೆಯರ ಇತ್ತಿನ ಅತ್ತ ಸ್ವಾಮಿಯಾನು ಈರು ಬರ್ಪುನ ರೀತಿನ ತೂನಗನೇ ಎಂಕ ಆಶ್ಚರ್ಯ ಆವೊಂದುಂಡು ತೆಡಿಲದ ತೆತ್ತಿದ ಲೆಕ್ಕ ಬತ್ತರೇರು ಈ ಪ್ರಪಂಚನೇ ಪೊತ್ತವನ ಒಡಬಾಗ್ನಿಂದೊಂಜಿ ಉಂಡುಗೆ ಅಂದ ಅವ್ವೆಕ್ಕೇ ಬಕ್ಕೊಂಜಿ ರೂಪಾದ ಇರರೂಪಡು ಬತ್ತುಂಡ ಅನ್ಪುನಂಚ ತೋಜೊಂದುಂಡು ಸ್ವಾಮಿ ದಾಯಿಗಿ ಕೋಪ ಇರೆಗು ಒಂತೆ ತಾಳ್ಮೆಡೆನ್ನ ಪಾತೆರನು ಕೇನೋಡು ಅಂದ್ ಎನ್ನ ಕಣ್ಣೆದುರು ನಲ್ತಿನಂಚಿನ ಪೊಣ್ಣುಲೆಗ್ ಬೋಡಿತ್ತಿನೇನು ಕೊರ್ಪೆ ಅಂದ್ ಯಾನು ಪಂಡಿನೆ ಅಂದ್ ಬೋಡಿತ್ತಿನ ಅಂದ್ ಪಂಡ ಅಕಲ್ನ ಸ್ಥಾನಮಾನಗು ಯೋಗ್ಯ ಆಯ್ನವು ಅವು ಆಯ್ನ ಕೊರ್ಪೆ ಅಂದ್ ಪಂಡಿನೆ ಅತ್ತಂದೆ ಅಕಲು ಕೇನ್ನೇನು ಕೊರ್ಪೆ ಅಂದ್ ಯಾನು ಪಂಡಿನೆ ಅತ್ತು ಅಂಚಿನವಲು ಮುತ್ತುದ ಸತ್ತಿಗೇನ ಅತ್ತಂದಂಡ ಒಂಜೇ ಬುಡೆದಿಗ ಕಂಡನ್ಯಾದಿಪ್ಪನಂಚಿನ ಎನಡ ಮದಮೆ ಆವಡೊಂದು ಬನಪನ ಒತ್ತಾಯನ ಅಕಲು ಮಲ್ತೇರಂದಾಂಡ ಐನ ಕುರಿಯರೆ ಸಾಧ್ಯಜ್ಜಿ ಸ್ವಾಮಿ ಈರ್ನ ಅಪ್ಪಣೆನೇ ಇಂಕು ವಿಪರೀತ ಅದು ತೋಜುಂಡು ಅಂಚಾದೊಂದು ಸರಿಯತ್ತು ದೇವರ್ನ ತೀರ್ಥನೇ ಅವು ಪರಂಗಿಲೆಕ ಅದು ಪೋಡು ಸ್ವಾಮಿ ಇರ ಪಾತಿರನು ಮೀರಿರ ಸಾಧ್ಯ ಇಜ್ಜಂಕ್ ಅಂಚಂದೆನ್ನ ಬದುಕಡಿತ್ತನಂಚಿನ ಸತ್ಯ ಅವೇನು ಮೀರಿದು ನಡಪೆರ್ಲ ಸಾಧ್ಯ ಇಜ್ಜಿ ಅಂಚಾದು ಕೋಪ ಮಲ್ತನಿರ ಬಲ್ಲಿ ತಾಳ್ಮೆಡೆನ್ನ ಪಾತಿರನು ಕೇನೋಡು ಈ ಅವು ಇಂದೊಂದು ದಾನೆ ಬೊಕ್ಕೊಂಜಿ ಮದಮೇಲ ಪನಪುನಂಚಿನ ಈರ್ನ ಒತ್ತಾಯದ ಪಾತೆರ ಬುಕ್ಕರ ಬರಿಯರ ಬಲ್ಲಿ ಎನ್ನ ಆಳ್ವಿಕೆಡೆ ಇತ್ತನಂಚಿನ ಈ ಭೂಮಂಡಲನೇ ಅಂಡಲ ಬುಡ್ದು ಕೊರುವೆ ಎನ್ನ ಪಾತೆರಗೆ ಅಂತಪ್ಪಯ್ಯ ಸ್ವಾಮಿ ದಾನೆ ಬಂಡ ನಿನ್ನ ಆಳ್ವಿಕೆಡೆ ಬುಡ್ದು ಕೊರ್ಪನ ನಿನ್ನಯ ಹಲವು ಮಾದಿಂದೇನು ಫಲವೋ ಮಾತರಡಯ ಈ ಕಲನ ಹಿರಿಯರ ಮನೆಯಲ್ಲಿದ್ದವೇ ಹೊಡೆ ಇವರನ್ನು. ವೈನಾಂಡಲ ಕೊರ್ಪುನಾಯೆ ಎನ್ನ ಪಾತ್ರನು ನಡಪಾವನಾಯೆ ಅಂದ್ ಸೂರ್ಯ ವಂಶದಾಯೆ ಅಯೋಧ್ಯದ ಅರಸೆ ಹರಿಶ್ಚಂದ್ರ ಮೆರೈನ ಚಕ್ರವರ್ತಿ ಎತ್ತಯ ಇಂದ ವಿಶ್ವಾಮಿತ್ರ ಮಹರ್ಷಿನ ಆಜ್ಞೆ ಒಂದು ದಾನೇನ ಅಕ್ಲೇನ ಈ ಸ್ವೀಕಾರ ಮಲ್ಪಡೆ ಮಲ್ಪು. ಸ್ವಾಮಿ ದೇವೇರನ ಪ್ರಸಾದ ಅಂಡಲ ಆ ಸೊತ್ತುದ ಪರಿಣಾಮ ಎಂಚಿನಾನ ಅವು ಶರೀರದ ಮಿತ್ತ ಆಪುನಿ ಅಂದತ್ತೆ ಅಂಚನೆ ಈರ್ನ ಪಾತೆರ ಪನ್ಪು ನಾವು ದೈವ ಪ್ರಸಾದ ಜ್ಞಾನ ಸ್ವೀಕಾರ ಮಲ್ಪೆ ಆಂಡಾಯಿ ನಿನ್ನ ಬಂಜಿಗಿದೆ ತೊಂಡೆಂದ ಇಂಕ ಶುದ್ಧಾವು ಎನ್ನ ಆರೋಗ್ಯ ಕೆಟ್ಟಿರ ಸಾಧ್ಯ ಉಂಡು ಎನ್ನ ಚಾರಿತ್ರ್ಯದ ಆರೋಗ್ಯನೇ ಕೆಟ್ಟದು ಪೋಯರ ಸಾಧ್ಯ ಉಂಡು ಅಂಚಾದ ಎಕಡ ಪಂಡಿನ ಪಾತೆರುಣೆ ಬೊಕ್ಕರ ಒತ್ತುದು ಪನ್ಪೆ ಎನ್ನ ಅಧಿಕಾರ ಕ್ಷೇತ್ರನಂದಲ ಬುಡ್ದು ಕೊರುವೆ ಬೊಕ್ಕೊರ್ತಿನ ಮದುವೆ ಸಾಧ್ಯ ಜಿ ಆವಿಯ ಆವು ಮದಿಮೆ ಆಪು ಜತ ಸಾಧ್ಯ ಜಿ ನಿನ್ನ ಅಧಿಕಾರ ಇತ್ತನೇನು ಕೊರ್ಪನ ಅವ್ವಾಂಡಲಾವು ಕೊರ್ಪೆಂದ ಬಂಡತ್ತ ಅಂದೆ ಕೊರು ಕೊರು ನಿನ್ನ ಅಧಿಕಾರ ಇತ್ತನ ಮಾತ ಇಲ್ಲ ಎಂಕು ಕೊರು ಅಂಚ ಬಂಡ ಸ್ವಾಮಿ ದಾನೆ ಹೂವ ಒಂಜಿ ಪಾತೆರದ ಅಮಸರಡು ಏಳು ಕಡಲ್ದ ಉಲೈತ್ತನ ಈ ಭೂಮಿದ ಅಧಿಕಾರಿ ಆಯ್ನ ಯಾನೈನು ಬುಡ್ದು ಕೊರ್ವೆ ಅಂದ ಪಂಡಂಡ ಐನೇ ಗಟ್ಟಿ ಪತ್ತದ ಇರುಕೇನು ಎಂಕ ಅವ್ವಾಂಡಲಾವು ಕೊರು ಆವಡು ಕೊರ್ಪೆ ಕೊರ್ಪು ಜನ ಕೊರ್ಪೆ ಇಜ್ಜಿನ ಪನ್ ಮಲ್ಲೆಜ್ಜಿ ಇಜ್ಜಿ ಸ್ವಾಮಿ ಕೊರ್ರಾಪುಜಿ ಇಜ್ಜಿ ಬನಿಯ ಪೋಪೆಯಾನ ಸತ್ಯ ಎನ್ನ ಅಪ್ಪೆ ಆ ಅಪ್ಪೆನ ಬಂಜಿಡು ಪುಟ್ಟುದನಯ ಯಾನ ಸತ್ಯ ಅಂದ ಆವಡುಂದಾಂಡ ಪಂಡಿನಂಚ ನಡಪೆ ಅವತ್ತಂಡ ಎನ್ನ ಅಪ್ಪೆಗೆ ತತ್ತಿನ ಮಗೆ ಅಪ್ಪೆಯಾನ ಅಂಚ ಅದು ಕೊರ್ಪೆ ಎನ್ನ ಅಧಿಕಾರ ಕ್ಷೇತ್ರೋಡಿತನ ಸಮಸ್ತನ್ನ ಬುಡ್ದು ಕೊರ್ಪೆ ಆಂಡ ಮೂಲು ಕೊರಿಯರೆಗೊಂದು ಪೊರ್ತತ್ತು ಜಾಗೆತ್ತು ಅಯೋಧ್ಯೆಗೆಲ್ಲ ಸೂರ್ಯೋದಯಗೂ ಸರಿಯಾದ ಬಲೆ ಇರು ಅವಲಿರೆಗು ದಾರಾದತ್ತವಾದ ಕೊರಿಯರ ತಯಾರಾದಿತ್ತೋನು ಎಂಚ ಪಡೆಯೋಡು ನಿಂಕ್ಲ ಗೊತ್ತುಂಡು ಈ ಒರಿಯನೇ ಕೊರಂಡವು ಅಂತ ಎತ್ತೊಂದು ಲೆಕ್ಕ ಆಪುಜಿ ಅಂದ್ ಐಕ್ ಸಮಸ್ತೆರ್ನ ಒಪ್ಪಿಗೆಲ ಬೋಡು ಸಂಬಂಧ ಪಟ್ಟನಾಗ್ಲೇನ ಐಕಾತ್ರ ಕೊರ್ಪತ್ತ ಕೊರ್ಪೆ ಆಪುಜಿನ ಆಪುಜಿಂದ ಬನ್ ಮಲ್ಲೆತ್ತು ಇಜ್ಜಿ ಸ್ವಾಮಿ ಅಂಚಪನೇ ಬರ್ಪೆ ಸರಿ ಬರ್ಪೆ ಪೋ ಸರಿ ಸರಿ ತಿಕೊಂಡೆಂಬಿ ಆಯೆ ಕೊರಡು ಯಾನ ಕೇಂಡಿ ನೆನೆ ಅತ್ತು ಈ ಚಾಂಡಾಲ ಕನ್ಯರನ ಮದಿಮೆ ಆವಡು ನೇನು ಪಣ್ಣೆ ಅತ್ತು ಓಲು ಪಾತೆರಡು ತಪ್ಪೇನಾ ತಪ್ಪೇನಾ ಅಂದು ಬುಕ್ಕಲ ಬುಕ್ಕಲ ಆಪುಜಿನ ಆಪುಜಿ ಪನ್ನಂದು ಬುಕ್ಕಲ ಬುಕ್ಕಲ ಸಾರದ ಪಂಡಲ್ಲ ಇಂಬೆಕೇನು ಜೆತ್ತ ಇಂಬೆನ ಹಠಮಾರಿತನನೇ ಓ ಮಗ ನಿಕ್ಕು ಪತ್ತಿ ಕಾಲನೇ ಬುಡ್ವೇನೇನು ಯಾನು ಏರು ಏರು ಯಾನು ವಿಶ್ವಾಮಿತ್ರ ಮಹರ್ಷಿ ಪೋಪೆತು ಕಾಡಿಗು. ಚಂದ್ರಮತಿ ಸ್ವಾಮಿ ಕೋಡೆನೆ ಪಂಡತ್ತಾನ ಸತ್ಯ ವಿಷಯನು ವಿಶ್ವಾಮಿತ್ರರನ್ನ ಎದುರುಡು ನಮ್ಮ ಭೂಮಂಡಲನೇ ನಮ್ಮ ಅಧಿಕಾರನೇ ಬುಡ್ದು ಕೊರ್ಪೆ ಅಂದ ಪಂಡದ ಪಂಡಿನ ಪಾತೇರನು ಐಕ ನಿನ್ನ ಸಮ್ಮತಿ ಉಂಡು ಒಂದು ಈಲಾ ತೆರಿಪಾಯ ರೋಹಿತಾಶ್ವ ಎಲ್ಲೆಗೆ ಈ ಭೂಮಿನ ಆಳಿಯರೈತಿನ ಈಯಪ್ಪ ಎನ್ನ ಅಪ್ಪಾಜಿಯನ್ನ ತರಕ ಮಂತ್ರಾಕ್ಷತೆಯನ್ನು ಪಾಡ್ದು ಎಂಕಿ ಅಧಿಕಾರನು ಒಪ್ಪಿಸದು ಕೊರಿಯರು ಅಂಚೆನೆ ನಮ್ಮ ವಂಶದ ಹಿರಿಯಾಕಲು ಒರಿಯಾಡ್ದು ಒರಿ ಒರಿಯಾದ್ದು ಒರಿಯಾಗ ಕೊರಿಯೊಂದು ಬತ್ತಿನಂಚಿನ ಅಧಿಕಾರಗೆ ನಿಕ್ಕ ಕೊರಿಯರೈತಿ ನಾವು ವಿಶ್ವಾಮಿತ್ರರನ್ನ ಎದುರುಡು ಯಾನ ಪಂಡಿನ ಪಾತೆರದಂಚ ಒಪ್ಪಿಸವನವು ಎಂಕ ಕರ್ತವ್ಯ ಆಯನ ಹಿಡ್ದು ಅಂಚೆನೆ ಒಪ್ಪಿಸವನಕ್ಕೆ ನಿನ್ನ ಒಪ್ಪಿಗೆ ಉಂಡತ್ತಪ್ಪ ಸಂತೋಷ ಸರಿಯಪ್ಪ ಎನ್ನ ಪಾತೆರಗು ಈ ರೆಡ್ಡು ಪನಂದನಾಯೆ ದಯಪಂಡ ಈ ವಂಶದ ಕುಡಿ ಪನ್ಪುಣಿ ಅಂತೀರಿಯೇ ಮಾತ್ರತ್ತು ಚಂದ್ರಮತಿ ಈ ಕಂಡ ನನ್ನ ಅಭಿಪ್ರಾಯ ಎಂಚಿನ ಉಂಡ ಅವೇ ನಿನ್ನ ಬಾಯಿಡು ಬರುವ ತಂದೆ ಐಕ್ ವಿರುದ್ಧವಾಗಿ ನಾವು ಬರಂದು ಪನ್ಪುನೇನ್ಲ ಯಾನು ತೆರಿದೇ ಉಲ್ಲೆ ಈರಣ್ಣ ನಿರ್ಲಾದಿಪ್ಪೇಂದು ಬತ್ತಿನಾಲಿ ಯಾನ್ ಸರಿ ಈರು ಪಣ್ಣಿನಂಚಿನ ಪಾತೆರವು ವೇದವಾಕ್ಯ ತೆರೆದು ನಡಪುನಾಲಿ ಯಾನ್ ನಮ್ಮ ಮಂತ್ರಿನಕ್ಲಿಗೆ ಮಾತಿರಗಲ ಈ ವಿಷಯ ನಮ್ಮ ಪಂತ ಐಕಾತ್ರಣಿ ವಿಶೇಷವಾಯಿನಂಚಿನ ಸಭೆಯನ್ನ ಸೇರ್ಸದ ಅಲ ಬತ್ತಿರು ವಿಶ್ವಾಮಿತ್ರರು ಹರಿಶ್ಚಂದ್ರ ಸ್ವಾಮಿ ಸೂರ್ಯವಂಶದ ಅರಸ್ವತ್ತೇ ಅಂದು ಸ್ವಾಮಿ ಇಂದ ಸೂರ್ಯೋದಯಕ್ಕೆ ಸರಿಯಾದ ಬೈದೆ ಯಾನು ಎಂಚ ಪಂಡಿನ ಪಾತಿರ ಲೆಕ್ಕನೆ ಬತ್ತೆತ್ತ ಬತ್ತಾರೆ ತಾನೆ ಯಾನ್ಲಾ ನಡತೋ ನೆರೆ ತಯಾರಾದೇ ಉಲ್ಲೆ ಮುಂಬಲ್ ಎನ್ನ ಬುಡೇದಿ ಚಂದ್ರಮತಿ ಇಂಚಿಡಿದಿತ್ತಿನ ಎನ್ನ ಮಗೆ ರೋಹಿತಾಶ್ವೆ ಮುಕುಲ ಬತ್ತಿನ ಅವೇ ಉದ್ದೇಶಡು ಇನಿತ ಈ ಸಭೆ ಸೇರ್ದಿನಿಯೇ ಇರೆಗೆ ಈ ಭೂಮಿನ ದಾನ ಕೊರಪನಂಜಿನ ಉದ್ದೇಶಡು ಮಾತೆರ್ಲ ಬೈದೇರತ್ತ ಬೈದೇರು ಬರಡು ಸ್ವಾಮಿ ಇಂಚಿ ಬರಡು ಇಂಚಿ ಬರಡು ಎಂದು ಬೇಳುದ ಭೂಪನಂದು ತನ್ನ ಸುಂದರ ದ್ರವ್ಯಗಳ ಆ ಆ ಹಿತದಿ ಕೇಳಿರಲ್ಲ. ಇಂದು ಬೀಳುದ ಭೂಪನಂದು ತನ್ನಾಳ್ವ ದ್ರವ್ಯಗಳ ಹರಿಶ್ಚಂದ್ರ ಸ್ವಾಮಿ ಬುಡದಿ ಮಗೆ ಊರ್ದಕ್ಲ ಮಾತೆಲ್ಲ ನಿನ್ನ ರಾಜ ಚಾವಡಿಡು ಸೇರ್ದೇರು ಅಂದ್ ಈ ಪೊರ್ತುಡು ಯಾನ ಕೇನ್ನೇನು ಕೊರಿಯರ ನಿಕ್ಕ ಮಾತ್ರ ಮನಸ್ಸಿಪ್ಪುನೇನಾ ಅದು ಮುಕ್ಕುಲು ಈತ ಜನಲ ಒಪ್ಪಿಗೆ ದೀದು ಕೊರ್ಪುನೇನ ಪನಿಗೆ. ಸ್ವಾಮಿ ಪೀಠದ ಅಲಂಕಾರ ಗಾತ್ರ ಕುಲಿನಂಚಿನ ಅರಸು ಯಾನತ್ತು ಎನ್ನ ಅರಸೊತ್ತಿಗೇನು ಎನ್ನ ಮನೋಧರ್ಮನು ಎನ್ನ ಮನಸ್ಸಿನ ತೆರಿದು ನಡಪುನಂಚಿನ ಪ್ರಜೆಕುಲೆ ಉಲ್ಲೇರು ಪನ್ಪುನೇನು ಹೆಮ್ಮೆಡಿ ಯಾನು ಪನ್ಪೆ. ಈ ಅಯೋಧ್ಯದ ಎಂಕಲ್ನ ಮಣ್ಣದ ಗುಣವಾ ಕಾಲುಗುಲ ಬುಡುದುಪ ಅಂದು ಅಂಚಾಯ ನೆಡ್ದೆ ಎನ್ನ ಬುಡದಿ ಆಯನಂಚಿನ ಚಂದ್ರಮತಿ ಎನ್ನ ಮಗೆ ರೋಹಿತಾಶ್ವೆ ದಾಯೆ ಈ ಅಯೋಧ್ಯಡಿತನಂಚಿನ ಪ್ರತಿಯೊಂಜಿ ಪ್ರಜೆಲ ಮಾತೆರ್ಲ ಒಟ್ಟುಗಾದೆ ಒಪ್ಪಿಸದು ಕೊರಂದುಲ್ಲ ಸಂತೋಷಡು ಸ್ವೀಕಾರ ಮಲ್ಪಡು ಸ್ವಾಮಿ ಕೊರ್ಪನ ಅಂದ ದಾರಾದತ್ತವಾದ ಕೊರಿಯರ ತಯಾರಾದುಲ್ಲೆ ಸಂತೋಷ ಆಂಡಾ ನನಂಜಿ ಪಾತೆರ ದಾದೆ ಸ್ವಾಮಿ ಇತ್ತ ನಿನ್ನವಾಯಿನೇನು ಪೂರಾ ಕೊರ್ಪೆಂದು ಬಂಡೇನು ಕೊರಿಯಾಯ ದೆತ್ತೊಂಡೆ ಅಂದೆ ಎನ್ನವಾದ ನಿನ್ನಡ ಇತ್ತನತ್ತ ದುಂಬುದವು ಹಾ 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 ಅವೇನು ಕೊರು ಇತ್ತೆ ಸ್ವಾಮಿ ನೆಕ್ಕಲ ಒಂಜಿ ಅರ್ಥ ಉಂಡೆ. ಸರಕು ಒಪ್ಪಿಸಿದ ಮೇಲಿರುವುದೇ ಸುಂಕವು ಧರಣಿಯುಳೆಲ್ಲಾದರೂ ಸರಕು ಒಪ್ಪಿಸಿದ ಮೇಲಿರುವುದೇ ಸುಂಕವು ಧರಣಿಯುಳೆಲ್ಲಾದರೂ ಪರಮ ಮುನೀಂದ್ರರು ಪರಮ ಮುನೀಂದ್ರರು ಒರೆಯುವುದಿನ್ನೇನೆಂದು ಧರಣಿ ಪಾಲಿಂತೆಂದನು. ಸರಕು ಒಪ್ಪಿಸಿದ ಮೇಲಿರುವುದೇ ಸುಂಕವು ಧರಣಿಯುಳೆಲ್ಲಾದರೂ ಸ್ವಾಮಿ ಕೊರು ಅಂದು ಒಂಜಿ ಕಾಲೊಡು ಬಂಗಾರದ ಯಾಗ ಮಲ್ತಿನ ಪೊರ್ತುಡು ಇರು ದಾನ ಕೆಂಡದು ಎನ್ನವಲೇ ಬುಡ್ದು ಪೋತನ ಸಂಪತ್ತಿ ಇತ್ತು ನಂದು ಅಂದು ಆಂಡ ಇತ್ತೆ ಯಾನಿರಗ ಇನ್ನು ಒಪ್ಪಿಸದು ಕೊರ್ನಾಗ ಅವು ಈರ್ನನೇ ಆದು ಯಾನು ಕೊರಿನ ದಾನದ ಒಟ್ಟುಗೆನೇ ಬತದಿಜ್ಜೆ ಸ್ವಾಮಿ. ಅಂಚಾಯ ನೆಡ್ದು ಒಂಜಿ ಸರಕನೇ ಒಪ್ಪಿಸದು ಕೊರ್ನೆಡ್ದು ಬೊಕ್ಕ ಆ ಸರಕದ ಬಗ್ಗೆ ಕೊರ್ಪುನಂಚಿನ ಸುಂಕನು ಕೊರ್ಪುನಂಚಿನ ಪ್ರಶ್ನೆ ಉಂಡೆ. ಅಂಚನೆ ಈ ಭೂಮಂಡಲನು ಆಯ್ತ ಒಟ್ಟುಗೇನೆ ಈರ್ಣವಾದಿತ್ತೇನೆ ನಾನು ಒಪ್ಪಿಸಾಯಿ ಹಿಡ್ದು ಬೊಕ್ಕ ಕುಡಾಯಿನ ಕೊರ್ಲಾ ಅಂದ್ ಪಂಡುಂಡ ಒಂದು ನ್ಯಾಯನೇ ಸ್ವಾಮಿ. ಅವು ನಿನ್ನ ತೀರ್ಮಾನ ಅಂದ್ ಎನ್ನ ತೀರ್ಮಾನ ಅವತ್ತು ಬೊಕ್ಕನ ಯಾನು ದುಂಬು ಎಂಕ ಈ ದಾನವಾದ ಕೊರ್ನೇನು ನಿನ್ನಡ ಇಪ್ಪಡೇನು ಕೊರ್ನವು ಅವು ಬ್ರಾಣನ ಸೊತ್ತಾದ ಪೋಂಡು ಎನ್ನಂಚಿನವರಿಯ ಮಹರ್ಷಿ ನಿನ್ನಡ ದಿಯರ ಕೊರ್ನೇನು ಈ ತಿಂದಿದ ಬಾಡುವನಾಂಡ ನಿಕ್ಕ ಪಂಡಿ ಪಾತ್ರ ಇಜ್ಜಿ ನಿನ್ನಡ ಧರ್ಮ ಇಜ್ಜಿಂದ ಅರ್ಥ ನಿಕ್ಕ ಕೊರಿಯರ ಸಾಧ್ಯ ಇಜ್ಜಿನಂಡ ಇಜ್ಜಿನ ಬನ ಇತ್ತೇನೆ ತಿರುಗದ ಪೋಪೆಯಾನು ಪನಯೇ ಸತ್ಯ ಸತ್ಯ ಮರಪಯ ಯಾನು ಸತ್ಯವನು ಸತ್ಯವನು ನಾ ಬಿಡೆನು ಮುನಿವರ ಸತ್ಯವನು ನಾ ಬಿಡೆನು ಸತ್ಯವನು ನಾ ಬಿಡೆನು ಕನಕವನಿತು ಇದ್ದು ಎನ್ನೋಳು ನಿಜದ ಮಾತು ಮಹೋತ್ತಮನೇ ಕೊಡು ಎನಗೆ 48 ದಿನದವಧಿ ಮಹೋತ್ತಮನೇ ಕೊಡು ಎನಗೆ 48 ದಿನದವಧಿ ಮುನಿವರ ಸತ್ಯವನು ನಾ ಬಿಡೆನು. ಆ ಸ್ವಾಮಿ ಹರಿಶ್ಚಂದ್ರ, ಒಂಜಿ ಕಾಲೊಡೆನ್ನ ಹಿರಿಯಾಕುಲು ಗುರುಕುಲು ಮಾತೆರ್ಲ ಒಟ್ಟುಗಾದ ಪಂಡಿನಂಚಿನ ಸತ್ಯನು ಪಾಲನೆ ಮಲ್ಪುಲ ಪನ್ಪಿ ಪಾತೆರ ಎನ್ನ ಮನಸ್ಸದ ಭೂಮಿಡು ಬೇರು ಬುಡ್ದು ಭಾರೀ ಮಲ್ಲ ಮರಾದ ಉಂತುದುಂಡು ಸ್ವಾಮಿ. ಎನ್ನ ಶರೀರೊಡಿತ್ತನಂಚಿನ ನೆತ್ತೆರದ ಬೊಟ್ಟು ಬೊಟ್ಟುಲ ಸತ್ಯ ಸತ್ಯ ಅಂದ ಪಂಡೊಂದುಂಡು. ಅಂಚಿನವಲಿ ಆನ ಇಕ್ ತತ್ತದ ನಡಪೇನೆ ಆವಡು ಈರು ಕೇಂಡಿನಂಚನೆ 48,000 ವರಹನು ಈರೆಗ ದಾನಾದು ಕೊರಿಯರೆ ಅಂತ ತಯಾರುಲ್ಲೆ. ಆಂಡ ಒಂಜಿ 48 ದಿನೊತ್ತ ಅವಧಿ ಎಂಕ ಬೋಡಿತ್ತಂಡು ಆತೆ ನೀರು ಕೊರಡು ನಿಕ್ಕ ಅಂದ್ ಅವಧಿ ಕೊರ್ಪುನವು ಮಲ್ಲ ವಿಷಯ ಅತ್ತು ಇತ್ತನೇಡ ಇತ್ತಿನವು ಪೂರ ಮುಗ್ಗಿಂಡತ್ತ ಅಂದ್ ಅವಧಿ ಕೊಂಡ ಚಕ್ರವರ್ತಿಗೆ ಸಂಬಂಧಪಟ್ಟ ನಿನ್ನ ಅಯೋಧ್ಯದ ಅರಸತ್ತಿಗೆ ಏತು ವಿಶಾಲವಾದುಂಡೋ ಅಡೆಮುಟ್ಟ ಇತ್ತನೇನು ಪೂರ ಎಂಕ್ ಕೊರದಾಂಡು ನನ 48 ದಿನೊಟ್ಟು ಈ ಒಲ್ತುಡ್ದು ಸಂಪಾದನೆ ಮಲ್ತದು ಕೊರ್ಪ ಎಂಕ್. ಸ್ವಾಮಿ, ಎಂಗಲ್ನ ಅಧಿಕಾರುಡು ಈ ಭೂಮಂಡಲನೇ ಉಂಡು ಪನ್ಪನ ಪಾತೆರ ಸತ್ಯ ಅತ್ತ. ಆಂಡ ಹಿಡಿದು ಪ್ರತ್ಯೇಕವಾಯಿನಂಚಿನ ಒಂಜಿ ಕ್ಷೇತ್ರಲ ಉಂಡು ಪಾವನವಾಯಿನ ಕಾಶಿಯಿಂದ ಇಕ್ಕ ಪುದರ್ ಅಂದ್ ಈರೇ ಒಂಜಿ ಕಾಲುಡು ಇಂಕ ಪಂತಿನ ನೆನಪು. ಕಾಶಿಯಿಂದ ಬಂಡ ಒಂಜಿ ಸ್ವತಂತ್ರ ರಾಷ್ಟ್ರ ಅಂದ್ ದೇವರೇ ಪಾದ ಊರಿನಂಚಿನ ಜಾಗುಗೆ ಶಿವಪಾದ ಅಂದಲ ಅಡೆಗೆ ಒಂಜಿ ಪುದರ್ ಉಂಡುಗೆ. ಅವಳು ಒವ್ವ ಒಂಜಿ ಊರುಗು ಅಧಿಕಾರಿ ಇತ್ತಿಲೇಕ ಅವಳು ಅಧಿಕಾರಿ ಪುನತ್ ಅವಲಿ ಪುನಃ ಧರ್ಮಾಧಿಕಾರಿ ಏರೆಗಾಲ್ ತಿರ್ದು ಕಪ್ಪ ಕೊರ್ಪುನಂಚಿನ ರೂಢಿ ಇಜ್ಜಿ. ಎಂಕಲ ಚಕ್ರವರ್ತಿ ಮನೆತನಗುಲ ಕಾಶಿಡ್ದು ಕಪ್ಪೆ ಸಂದಿನಂಚಿನ ರೂಢಿ ಇಜ್ಜಿ. ಅಂಚಾಯ ನೆಡ್ದು ಆ ಕಾಶಿಡೇ ಪೋದು ಸಂಪಾದನೆ ಮಲ್ತದ ಕೊರ್ಪೆ ಸ್ವಾಮಿ, ಎನ್ನ ಸತ್ಯವನ್ನು ನಡಪಾದ ಕೊರ್ಪೆ. ದಾಯ ಪನಿ ಕಾತು ಮಾತ ಬಂಗ ಆ ಪೂಜಿಂದ ಒಂಜಿ ಪಾತೆರ ಪಂಡ್ರೆ ಆ ಪೂಜೆ ಏನು ಪೋ ಪೂಜೆನ ಇಜ್ಜಿ ಸ್ವಾಮಿ. ಪನಯೆ ಸತ್ಯ ಎನ್ನ ಅಪ್ಪೆ ಎನ್ನ ದೇವರು ಎನ್ನ ಉಸುಲು ಎನ್ನ ಎನ್ನ ಬಡವುದ ನುಪ್ಪು ಅಂಚಂಡ ಈ ನ್ಯಾಯವನ್ನು ಪತ್ತೊಂದು ಧರ್ಮಾಧಿಕಾರಿ ನಾಡೆ ಮುಟ್ಟಲ ಪೋಪನಾಯಿ ಅಂದ್ ಪೋಲ ಪೋಪುನ ಇಂಚನೆ ಎತ್ತು ಆ ಎಂಕ್ ಮಾತಲಾ ಕೊರ್ದಾಯನ ಹಿಡಿದು ಬುಕ್ಕ ನಿನ್ನ ನಿನ್ನ ಬುಡದಿ ಜೋಕ್ಲೆನ ಈ ತುತ್ತೈತ ಮಾತ ಎಂಕ್ ಸೇರ್ನವು ಇಂದೇನು ಪತ್ತೊಂದು ಪೋಯರ ನಿಕ್ಕ ಅಧಿಕಾರ ಇಜ್ಜಿ ಇಂದೇನು ಪೂರಾ ಬುಡ್ದು ಪೋಡು. ಸರಿ ಸ್ವಾಮಿ, ಈರ್ನ ಅಪ್ಪಣೆದಂಚೇನೆ ಮಾತೆನ್ಲಾ ನೇನು ಎಂಕುಲ್ ದೆತ್ತು ದೀತ ಆತ ಮಾತ್ರ ನನಲ ಒಂಜುಂಡು ಎಂಕ ಅಧಿಕಾರ ಬುಡ್ದು ಈ ಪಿದರ್ದು ಪೋಪ ಮಲ್ತುಡ್ದು ಎಲ್ಲ ನಿನ್ನ ಜನಕುಲು ಮೂಲ ಇತ್ತಿನಕುಲು ಎಂಕ ದಾನಾಂಡಲ ವಿರೋಧ ಮಲ್ತೇರು ನಾಂಡ ಇಜ್ಜಿ ಸ್ವಾಮಿ. ಆ ಅನುಮಾನನೇ ಇರೆಗ ಬೊಡ್ಚಿ ಎಂಕಲ್ನ ಅಯೋಧ್ಯದ ಪ್ರಜೆಕುಲಕುಲು ಎಂಕಲ್ನ ಬಗ್ಗೆ ಏತ ಅಭಿಮಾನ ಉಂಡು ಎಂಕ ಪೊರ್ಲುಡು ತೆರಿವು. ಓ ಅಯೋಧ್ಯದ ಪ್ರಜೆಕ್ಕುಲೆ, ಇನಿ ಮುಟ್ಟ ಎಂಕಲ್ನ ಅರಸು ವಂಶದ ಬಗ್ಗೆ ವಾ ಅಭಿಮಾನನು ನಿಕುಲು ದೀದಿತ್ತರ ಅವೇ ಅಭಿಮಾನನು ಯಾನು ಈ ಅಧಿಕಾರನು ಒಪ್ಪಿಸದು ಕೊರ್ನಂಚಿನ ವಿಶ್ವಾಮಿತ್ರರನ ಬಗ್ಗೆ ದಿವೊಂದು ನನದುಂಬುಗು ನಡತನಡು ಒಂದು ಯಾನು ನಟ್ಟೋನು ಎಪ್ಪ ನಟ್ಟೋನುವೆ. ಆಂಡ್ ಕೈ ಹಿಡಿದು ನಡೆಸಿಕೊಳ್ಳುತ್ತ ಬಿಡದೆ ಮುಂದೈ ತಂದ ಕೇಳು ಮರುಗುತ್ತ ಸ್ವಾಮಿ ಅರ್ಚಂದ್ರ ವಿಶ್ವಾಮಿತ್ರರನ್ನ ಶಿಷ್ಯರೀರು ಅಂದ ಅರೆಗ ಸಂದೋಣಾಯನಂಚಿನ ಪಣವನು ಅರೆಗ ಕೊನದು ಒಪ್ಪಿಸೇರನ್ ಎಂಕಲೆ ಒಟ್ಟುಗು ಬತ್ತಿನಾರು ಅಪ್ಪಣೆ ಮಲ್ತದೇರು ಗುರುಕುಳು. ಅಯೋಧ್ಯದ ಅರಮನೆನು ಬುಡ್ದು ಬಾರಿ ದೂರ ಬತ್ತನಮ ನಡತೋಂದು ದುಂಬು ಪೋಂದುಲ್ಲ ಇರ್ನ ಗುರುಕುಲ್ನ ಅಪ್ಪಣೆ ದಂಚೆನೆ ನಡಪಡು ಪನಪನ ನೆನಪೆ ಎಂಕ ಉಂಡು. ಪೋಯಪ್ಪ ಪೋಯ್ ಪೋಯ್ ಪೋಯ್. ಅಮ್ಮ ರೋಹಿತ ಅಮ್ಮ ಅಮ್ಮ ನಡೆಯಲಾರೆನು ಅಮ್ಮ ಅಮ್ಮ ಈಗೋ ಒಡೆರೋದೆನ್ನಯ ಕಲ್ಲಲಿ ಅಮ್ಮ ತೂಲೆಮ್ಮ ನುಡಿವೆನೆಂದರೆ ಬಾಯಿ ಬರದಲ್ಲ ಅಮ್ಮ ರೋಹಿತಾಶ್ವ ದಾಯಗಮ್ಮ ಮನಿಪುಜಾರಿ ಎನ್ನ ಪರಿಸ್ಥಿತಿನ ಒಂತೆ ತೂಲೆ ಅಮ್ಮ ತಾದ ಮಗ ದಾಯ ಮನಿಪುಜಾರಿ ಅಮ್ಮ ಒಂಜಿ ಪಜ್ಜನನ ದುಂಬು ದಿಯರ ಎನ್ನಡದ ಸಾಧ್ಯ ಇಜ್ಜಮ್ಮ ಸಾಧ್ಯ ಇಜ್ಜಿ ಎನ್ನ ಕಾರನ್ನು ತೂತಾರ ಕಲ್ಲು ತಾಗದೆ ಕಾರು ಪುಡಾದೆ ನೆತ್ತಿರ ಬತ್ತೊಂದುಂಡಮ್ಮ ನೆತ್ತಿರ ಬತ್ತೊಂದುಂಡು ತೂವೊಂದುಲ್ಲೆ ಮಗ ಅಮ್ಮ ಬಾಜಲಾಪುಂಡು ಎನ್ನ ಮಾತಾ ಕಷ್ಟಂನ ಪನಿಯರ ಇಂಕ್ ಬಾಯಿ ಬರ್ಪುಜಮ್ಮ ನಾಳೆಗೆ ಸರಿಯಾದ ಪಾತ್ರ ಆಪುಜಮ್ಮ ಯಾಂದಾನೆ ಮಲ್ಪಡಪ್ಪ ಐಕ್ ಅಮ್ಮೇರೆ ಬಾಲೆ ಪುತ್ರನಲ್ಲವೇ ನಿಮಗೆ ಅಪ್ಪಯ್ಯ ಅಪ್ಪಯ್ಯ ಪುತ್ರನಲ್ಲವೇ ಅಮ್ಮೇರೆ ನಿಮಗಪ್ಪಯ್ಯ ತಾಯ ಮನಿ ಪೂಜಾರಿ ಎಲ್ಲ ಎತ್ತಿಕೊಳ್ಳಲು ಬಾರದೇನಯ್ಯ ತಟ್ಟೊಲ್ಲೆ ಅಮ್ಮೇರೆ ಮಧ್ಯಾರಿಬ್ಬರು ಒಬ್ಬನಲ್ಲವೇ ಎನ್ನ ನೆತ್ತಿಕೊಳ್ಳಲು ಬಾರದೆ ಅಮ್ಮೇರೆ ನೀವೇ ಪುತ್ರನಲ್ಲವೇ ನಿಮಗೆ ಅಪ್ಪಯ್ಯ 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 ಅಮ್ಮೇರೆ ಓ ಅಮ್ಮೇರೆ ಬಾಲೆ ಎಂಕ್లను ತೂವಂದೆ ಪಜ್ಜ ದುಂಬು ದುಂಬು ದಿಯೊಂದು ಇರು ದುಂಬೇ ಪೋಂದುಲ್ಲಾರ ಅಂದು ಎನ್ನ ಮಗ. ಪರಿಸ್ಥಿತಿನ ಇರು ತೂತಾರ ಅಮ್ಮೇರೆ ಅಮ್ಮೇರೆ ರೋಹಿತಾಶ್ವ ಈರ್ನ ವಂಶದ ಕುಡಿ ಯಾನು ಅಂದು ಮಗ ಇರಗು ಒರಿಯೇ ಬಾಲೆ ಇಪ್ಪುನ ಯಾನು ಎನ್ನ ಕಷ್ಟ ಯಾನು ಈರಡ ಪಂಡ್ರನ್ನತ್ತರೆ ಬುಕ್ಕ ಏರಡೆ ಯಾನು ಪಂಡನುಡು they ಮುಳ್ಳು ತಾಗದು ಎನ್ನ ಬೆರೆಟಿ ನೆತ್ತೆರೆ ಬತ್ತೊಂದುಂಡು ಅಮ್ಮೇರೆ ಎಂಕ್ ನಡೆಪಿರ ಸಾಧ್ಯ ಇಜ್ಜಿ ಎನ್ನ ಜಕ್ಕೆಲ್ಡು ತಟ್ಟೊಲ್ಲೆ ಅಮ್ಮೇರೆ ತಟ್ಟೊಲ್ಲೆ ಅಮ್ಮೇರೆ ಬಾಲೆ ಪರಿ ಸಲಲು ಮೂರ್ಛೆಗೆ ಅಯ್ಯೋ ಬಾಲೆ. ರೋಹಿತ ಕಣ್ಣು ಕತ್ತಲೆ ಬರ್ಪುಂಡು ಹೆತ್ತ ತಾಯ್ ತಂದೆಯರು ಕಾಣು ದಾನಣ್ಣ ಮಗ ಅಯ್ಯೋ ರೋಹಿತ ರೋಹಿತಾಶ್ವ ನಡೆಪಿರ ಅಪ್ಪುಜಿ. ಹಾ ಹಾ ಹಾ. ಮಗನೇ ಆ. ಎನ್ನುತ್ತ ಎತ್ತಿದರು ಕೈ ನೀಡಿ ಲಕ್ಕ ಮಗ ಮಗನೇ ಮಗನೇ ಆ ಚಂದ್ರಮತಿ ಸ್ವಾಮಿ ಬಾಲೆಗ ಮತಿ ಕೆಟ್ಟನಪ್ಪ ಮತಿ ಕೆಟ್ಟನು ರೋಹಿತ, ರೋಹಿತ ಲಕ್ಕ ಮಗ ತಿರ್ಪು ಮೆಲ್ಲ ಲಕ್ಕ ಮಗ ಮೆಲ್ಲ ಅರೆ. ಲಕ್ಕದುಂಟು ದಾನೇಡಪ್ಪನಿಕ್ ಲಕ್ಕದುಂಟು ಮಗ ಅಮ್ಮೇರೆ ಓ ಅಯ್ಯೋ ಕಣ್ಣು ಕತ್ತಲೆ ಬರ್ಪುಂಡು ಆ, ಕೈ ಕಾರು ನಡುಗುಂಡು ಅಂದೆ ಬಾಜಲ ನನ್ನ- ಅಮ್ಮೇರೆ ಆ, ನಡಪೆ ಮೆಲ್ಲ. ಓ, ಸ್ವಾಮಿ ಸ್ವಾಮಿ ಓಹೋ ನಿನ್ನ ಮಗೆ ಅಂದೆ ಕಣ್ಣು ಕತ್ತಲೆ ಬಹುದು ತಿರ್ತು ಬೂರಿಯ ಬಂಡ್ಪಣಕ್ಕೆ ಅಂದೆ ಆನ ಲಕ್ಕದ ಬಾರಿ ಉಪಚಾರ ಬಡಾಪನ ಮಗ ಬಾಜಿಲಾಪನ ಮಗ ಅಂಚನ ಮಗ ಇಂಚನ ಮಗ ಅಂದು ಸ್ವಾಮಿ ಓ ಇರೇದಾನೆ ಎಣನ್ ತೂತಡೆ ತೂತೆ ಸ್ವಾಮಿ ಎಲ್ಲ ನಿನ್ನ ಮಗಳ ಕಡೆ ಜೀವ ನಾ ಎಲ್ಲ ಕಾರ್ಗುಳ ಮುಳ್ಳುದಾಗದ ನನ್ನ ಎತ್ತರ ಅರಿಯೊಂದು ಗೊತ್ತುಂಡ ಅಂದೆ ಎನ್ನ ಬಂಜಿತುಳ ಪಾಲೆಗಾಟದ ಉಂತಾನೆ ಮುರ ಬಿದಾಂಟಿಡ್ದು ಉಂತ ನಿಜಪ್ಪ ಸ್ವಾಮಿ ಈ ನಮ್ಮನೆದ ಅವಸ್ಥೆ ಯಾನುಳ್ಳ ನಿನ್ನ ಮಗನೇ ಬೋದು ಗಾಳಿ ಮಾಡೊಂದು ನೀರು ಮಲ್ಪೊಂದು ಅವು ಮಾಡು ಅಂದು ಮಾಡು ಬೇಜಾರ್ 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 ಮಲ್ಪಡೆ ಈರ್ ಬೇಜಾರ್ ಮಲ್ತರ ಬಲ್ಲಿ ಮಾತ್ರ ಪತ್ತರಲ್ಲಿ ಅರ್ಚಂದ್ರ ಎಪ್ಪಣ್ಣ ಎನ್ನ ವಿಷಯನ ಬಿಡ್ತು ನಿನ್ನ ಮಗನೇ ಈ ಉಪಚಾರ ಮಲ್ತೊಂದುಲ್ಲನ ಕೊರು ಕೊರು ದಾದೇನು ಪಣ ಕೊರು ಅಯ್ಯೋ ಪಣ ಕೊರು ಅಯ್ಯಯ್ಯೋ ಕೊರಡನ ಕೊರಡಪ್ಪ ಕೊರಡ್ಯಾನು ಪುಣ್ಯಾತ್ಮ ಒಂತೆ ಉಂತಲೆ ನಡು ಮಾರ್ಗದೋಳು ಎನ್ನ ರಮಣನ ಕೊರು ಹರಿಶ್ಚಂದ್ರ ದಾಳಿಗಿಂಚ ಹಿಂಸೆ ಕೊರ್ಪರೆ ನಡು ಮಾರ್ಗದೋಳು ಎನ್ನ ರಮಣನ ಎಂದು ತಡೆವರೇನೆ ನೀನು ತವಧನ ಕೊಡುವುದು ಎಲ್ಲಿಂದ ಧನವ ಕೊಡುವುದು ಎಲ್ಲಿಂದ ಎಂಕ ಅವು ಗೊತ್ತಿದ್ಯಾ ಕೊರು ಪಿಳಯ್ಯ ಈ ನಡು ಮಾರ್ಗದೊಳು ಎನ್ನ ರಮಣನ ಎಂದು ತಡೆವರೇನೆ ನೀನು ತವಧನ ಕೊಡುವುದೆಲ್ಲಿಂದಲೇ ಕೇಳಯ್ಯ ಇಂಥ ಕಡು ಕಷ್ಟವನ್ನು ಕೊಟ್ಟು ಕೊಲ್ಲುವೆಯ ಏನಯ್ಯ ಇಂಥ ಕಡು ಕಷ್ಟವನ್ನು ಕೊಟ್ಟು ಕೊಲ್ಲುವೆಯ ಬೇಳಯ್ಯ ಬೇಳಯ್ಯ ನಡು ಮಾರ್ಗದುಳು ಇಟ್ಟಗೊರು ಬೇಗಗೊರು ಪಕ್ಕಗೊರು ಅಯ್ಯ ಅಯ್ಯ ಪುಣ್ಯಾತ್ಮ ಇರ್ನ ಕಾರು ಪತ್ತು ನಟ್ಟೊಂದುಲ್ಲೆಯಾನು ಇಂಚ ಇರು ಹಿಂಸೆ ಕೊಯ್ಯರ್ನಾಂಡ ಆರೆಂಚ ಕೊರಡು ಪನ್ಲೆ ಅವಲ ನಡು ತಾದಿಡು ಕೊರ್ಪೆ ಎಂಚಾಣ ಮಲ್ತು ಕೊರ್ಪೆ ಎಂದು ಪಂಡದು ಬತ್ತಿನಾರ ಆರು ಅಪಗಾಂಡ ಹೀರಿಂಚ ತಡೆತು ಉಂತು ಇಂಚ ಪಾತೇರ್ನಾಡ ಎಂಚ ಕೊರಡು ಪನ್ಲೆ ಎಂಕ್ಲ ಇರುವೆರ್ಲ ಬಾಲೆ ಪನ್ಪಂಚನ ಮಮಕಾರಡು ಪಾತೇರ್ನ ಅಂದು ಆಂಡ ಅಬೆಕಿ ಇರು ಪಿಸರು ಮಲ್ಪೆರ ಬಲ್ಲಿ ಎಂಚಾಣ್ಲ ಕೊರ್ಪ ಎತ್ತುನ ಜಾಗಿಗೆ ಪೋದು ಎತ್ತಿ ಬುಕ್ಕ ಅಲ್ಪ ಈರೆಗೆ ಆಪನಂಚಿನ ಪನವನು ಗುರುಕುಲಿಗೆ ಕೊರ್ನ ಪಾತ್ರದ ಲೆಕ್ಕ ಖಂಡಿತ ಎಂಕ್ಲ ಕೊರ್ಪ ಸ್ವಾಮಿ ಒಂತ ಸಹಿಸ ನೋಡು ಎಂಕ್ಲೊಟ್ಟಿಗೆ ಈರು ಬರೋಡು ಅಂದೆ ಅಯ್ಯೋ ಇಂದಾ ಓ ಯಾನೆ ಆಯನ ಮೋನೆ ತೂಪಣತ್ತು ನಿನ್ನ ಬಾಲದ ಮೋನೆ ತೂದತ್ತು ಈ ಒಂಜಿ ಪತಿವ್ರತೆ ಪೊಣ್ಣು ಪನ್ಪನ ಕಾರಣಗೂ ನಿನ್ನ ಪಾತ್ರೆಗೂ ಬೆಲೆ ಕೊರ್ಪೆ ಓಯ್ ಆಂಡ ಒಂಜಿ ಎಂಕ ನಡಪೇರ್ ತೀರ್ಜಿ ನಿನ್ನ ನಿನ್ನ ಮಗನು ಓಡಿ ಪುಗೇಲ್ದುకుಲ್ಲವಾ ఆయన ಓಡಿ ಪುಗೇಲ್ದುకుಲ್ಲವಾ ఆయన ನನ್ನ ವೈತ್ತದ ನನ್ನ ಆವಪ್ಪ ಬೇಜಾರು ಮಲ್ಪಡೆ ಓಯ್ ಓಯ್ ಈ ನಡತಂದ ಬಲ ಪೋಯಿ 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 ಎಂಚಾಣ್ಲ ಪೋಯಿ ಮಲ್ತು ಚಂದ್ರಮತಿ ಕೊರೆದು ಈ ಪರಿ ಮುಂದೆ ತೆರಳಿದರು ಕೊರೆದು ಈ ಪರಿ ಮುಂದೆ ತೆರಳಿದ ಕಾಶಿಗೆ ಪರಮಹೇಶನ ಕಂಡು ನಮಿಸಿ ಮಹೇಶನ ಕಂಡು ನಮಿಸಿ ಹರುಷರಿ ಸ್ನಾನವಾಗೈದಾಗ ಗಂಗೆಯೋಳ್ ಸ್ಮರಿಸುತ್ತಿದ್ದರು ಸಾಂಬ ಶಿವನ ಮಹೇಶ ಶಿವನೇ ಚಂದ್ರಮತಿ ರೋಹಿತಾಶ್ವ ಬತ್ತಪ್ಪ ಬತ್ತ ಅನದುಮ್ಮುಡ್ದು ತೋಜಿನಿ ದೇವಸ್ಥಾನದ ಮುಗುಲಿ ಉಂದುವೇ ಕಾಶಿದ ವಿಶ್ವನಾಥ ದೇವರನ ದೇವಸ್ಥಾನ ನರಮಾನೆ ಆಯ್ನಯ್ಯ ಒರ ಕಾಶಿಗೆ ಪೋಡು ಪನುಪನಂಚಿನ ಪಾತೆರ ಉಂಡು ಅವು ನಮ್ಮ ಬದುಕಿಡ್ಲ ಸಾರ್ಥಕಾಂಡಪ್ಪ ಬತ್ತ ಕಾಶಿಗೆ ಕೈ ತಲಿತನಂಚಿನ ಗಂಗೆಡು ಮೀಕ ಬಲೆ ಜಪ್ಪಲೆ ಜಪ್ಪಲೆ ಮೀಕ ಆತೆತ್ತು ನೀರ್ನ ಪರಪ್ಪ. ಬಂಜಾರ ಪರ್ ನಮ್ಮ ಜೀವನದ ಮಲ್ತದ ಅಂಚಿನ ವಾ ಪಾಪ ಇತ್ತಂಡಲ ಅವು ಪೂರಲಾ ದೆಕ್ಕದು ಪೋಪುಣಿಗೆ ಒಂಜಿ ಬೊಟ್ಟು ನೀರನ್ನು ಪರಂಡ ಅಂಚಿನ ಪಾವನವಾಯಿನ ಅಂಚಿನ ಗಂಗೆದ ನೀರಿಡು ಮೀಯ ನಮ ನನ್ನ ನಮ್ಮ ಪಾಪ ಪೂರ ನಿವಾರಣೆ ಆಂಡು ಸ್ವಾಮಿ ವಿಶ್ವನಾಥ ದೇವ ಓ ಅರ್ಚಂದ ನಿಖಲಿದ್ದಾನೆ ಮರಲ ಮಾರ ಈ ಮೈಂದದ ನೀರಿಡು ನಿಖಲಿ ಮೀಯೊಂದುಲ್ಲರತ್ತ ಮಾರ ಅಂದು ಸ್ವಾಮಿ ತುಲಾ ಯಾನ್ ಮೀಪೇಣ ಇಜ್ಜಿ ಯಾನ್ ಮೀಜಿಂದಲ ಶುದ್ಧನಿ ಹೌದಾ ಶುದ್ಧ ಬ್ರಾಹ್ಮಣ ವಿಶ್ವಾಮಿತ್ರನ ಶಿಷ್ಯ ದಾದನ ಅವ ಮಾತಂದೆ ಬಾಲಕ ಮಾತ ನೀರ್ ಬರ್ಪವನ ಅವ ಮಾತ ನಿಖಲಕ ಭೋಗಾರ್ ತುಕ ಮಾತ ಬರ್ಚಿ ಎಂಕ್ ಕೊರಡಾಯನ ಪಣವನು ಇಟ್ಟೆಗೊರು ಬೇಗಗೊರು ಅಪ್ಪಗೊರು ಅಯ್ಯೋ ಒಂಜೆಗಳಿಗೆ ಹೇಗೆ ಕೊಡುವೆನು ಋಣವ ಹೇಗೆ ಕೊಡುವೆನು ಋಣವ ಹೇಗೆ ಸತ್ಯವ ಪೊರೆವೆ ಹೇಗೆ ಸತ್ಯವ ಪೊರೆವೆ ಹೇಗೆ ಕೊಡುವೆನು ಋಣವ ಹೇಗೆ ಸತ್ಯವ ಪೊರೆವೆ ಹೇಗೆ ಸತ್ಯವ ಪೊರೆವೆ ಹೇಗೆ ಮಗು ಪತ್ನಿಸುತ್ತರಾಗ ಸ್ವಾಮಿ ವಿಶ್ವನಾಥ ದೇವರೇ, ಈರನ ದೇವಸ್ಥಾನನು ತುಯ್ಯೆ, ಈರ್ನ ಬಿಂಬನು ತುಯ್ಯೆ, ಪಾವನವಾಯಿನ ಈ ಗಂಗೆಡು ಮೀಯೆ ಅಡೆಗೆನ್ನ ಮನಸ್ಸುಗ ಸಮಾಧಾನ ಅಂಡು ಸಂತೋಷ ಅಂಡು. ಆ ಸಂತೋಷಡು ಉಬ್ಬಿನೆಕ್ಕೆನ ದಾನ್ನ ಬುಕ್ಕೊಂಜಿ ಕ್ಷಣೊಟ್ಟು ಎನ್ನ ಮನಸ್ಸಿಗೆ ಬೇಸರಾಪನ ಸ್ಥಿತಿಯೇ ಉಂಡಪ್ಪ. ಎನ್ನ ಕರ್ತವ್ಯ ಆ ವಿಶ್ವಾಮಿತ್ರರಿಗೆ ಅನು ಕೊರಡಾಯನಂಚಿನ ಸಾಲನು ಸಂದಾಯ ಮಲ್ಪಡು. ನನ್ನ ಉರಿದನಂಚಿನ ದಿನೊತ್ತ ಅವಧಿ ಭಾರೀ ಕಡಿಮೆ ಇಪ್ಪುನಿ. ಐತೌಲ ಈ ಬೆಂದದ ಸಂಪಾದನೆ ಮಲ್ಪೆರೆ ಸಾಧ್ಯ ಇಜ್ಜಪ್ಪ. ಎರಡಾಂಡಲ ಸಾಲಕೇನೆ ಎಂದು ಪಂಡಿಂಡ ಈ ಕಾಶಿಡು ಎನ್ನ ಪರಿಚಯ ಇತ್ತಿನ ಕುಲು ಏರುಳ್ಳೇರು. ಅಯ್ಯೋ ದಾನೆ ಮಲ್ಪಡು ಎಂಚ ಋಣಮುಕ್ತೆ ಆವಡಿಯ ಪಾತಿರೆ ಕೇಣುವರ ದಾನೆ ಚಂದ್ರಮತಿ. ಸ್ವಾಮಿ ಚಂದ್ರಮತಿ ಮಹರ್ಷಿಲನ ಆ ಸಾಲನ್ನು ಕೊರಿಯರಬೇಡಾದು ಈರು ವ್ಯತೆಗೆ ತಂದುಲ್ಲಾರು ಅಂದು ಚಂದ್ರಮತಿ. ಇಂದುವೇ ಐವಿಕ್ಕೆ ಸಾಧಿಯಿಂದ ಇರುತ್ತೀರಿ ಇಂಚನೆ ಕಣನೀರು ಪಾಂಡ ಆ ಸಾಲ ಮುಗಿತೊಂಡ್ರ ನಮ್ಮಡ್ದ ಸಾಧ್ಯ ಪುಂಡ ಪನ್ಲೆ ಅವೆಕ್ ಬೋಡಾದು ಈರು ತಪ್ಪು ತೆರೆಯೋಣ ಜರಿಂದ ಅಂಡ ಈರೆಗೊಂಜಿ ಪಾತೆರೆ ಎನ್ನವು ಸ್ವಾಮಿ. ಈರಣ ನಿರಳಾದು ಬತ್ತಿನಾಲು ಯಾನು ನಮ್ಮ ಪಾತೆರೆ ಕೇಣಂದಿನಯತ್ತು ನಮ್ಮ ಮಗೆ ಅಪಗಾಂಡ ಎಂಕ್ಲನ ಈರುವೆರನು ಈರು ಮುಲ್ಪದ ಈ ಊರ್ದ ಕಟ್ಟು ಕಟ್ಟಳೆಗೆ ಸರಿಯಾದ ಏರೆಗಾಂಡ ಒರಿಯಾಗ ಮಾರ್ದು ಬುಡಿಯರಂದಾಂಡ ಅವೆಟು ತಿಕ್ಕನಂಚಿನ ಸಂಪಾದನೆಡು ನಮ್ಮ ಆ ಮಹರ್ಷಿಲಣ್ಣ ಸಾಲನಂಜಿ ತೀರ್ಪಾವಲಿ ಹಿಂದೆ ಆಸೆ ಹಿಂದೆ ನಂಜಿ ನಡಪಾಡ್ರನ್ನ ಎಡ್ಡೆತ್ತುಂಡು. ಚಂದ್ರಮತಿ ಚಂದ್ರಮತಿ ನೇನು ಎಂಕ ಕೇನೆರ ಆಪುಜಪ್ಪ ಕೇನೆರ ಆಪುಜಿ ದಾಯಸ್ವಾಮಿ ಒಂಜಿ ಆನುಲ ಪುಣ್ಣುಲ ಮದುವೆ ಆಪುನಂಚಿನ ಸಂಸ್ಕಾರನೇ ಲೋಕಗು ಸಾರಿನಂಚಿನ ಮನು ಚಕ್ರವರ್ತಿ ಪುಟ್ಟಿನಂಚಿನ ವಂಶಡು ಪುಟ್ಟೊಂದು ಬೊಡೆದಿನ್ನ ಮಗನ್ನ ಮಾರುನಂಚಿನ ಸ್ಥಿತಿ ಎಂಕ ಬತ್ತಂಡ. ಅಯ್ಯೋ ಅವೇಕಾತ್ರ ದಾಯ ಕಣ್ಣ ನೀರು ಪಾಡುವರು ಅಂದು ಸತ್ಯ ಅತ್ತೆ ಸತ್ಯದ ಪಾತಿರನು ಮೀರಿರಬಲ್ಲಿ ಸತ್ಯಗೂ ಸರಿಯಾದ ನಡಪಡು ಎನ್ನ ಅಪ್ಪೆಗೆ ನಾನು ತಪ್ಪಯೇ ತಪ್ಪಯೇ ಅಂದ ಐಕಾತ್ರ ನಿಕ್ಲಿನಿ ಮಾರುಡ ಅಂದಪ್ಪ. ಸರಿ ಬೇತೆ ಸಾದಿಜ್ಜಿ ಬೇತೆ ಸಾದಿಜ್ಜಿ ದೇವರೇ ದೇವರೇ ಅಂದು ಎನ್ನ ಬೊಡೆದಿನ್ನ ಬಾಲೆಲ್ಲ ಯಾನು ಮಾರುವೆ ಮಾರುವೆ ಚಂದ್ರ ಬೊಡಿದಿಲ್ಲ ಬಾಲೆಲ್ಲ ಮಾರುವೆ ಮಾರುವೆ ಪಂಡದು ಈ ಜಾಗಡ್ ಬೊಬ್ಬೆ ಪಾಡ್ನ ಆಪುಜಿ ಮಾರ ಊ ಅಲ್ಪ ಮಲ್ಲ ಮಲ್ಲ ದುಡ್ಡುದ ಬ್ರಾಣೆರುಳ್ಳೇರು ಆ ಬ್ರಾಣೆರೆ ಕೇರಿಗೆ ಪೋಯ್ ಅವಳು ಏರನ್ನ ಶ್ರೀಮಂತ ಬ್ರಾಣೆರು ದೆತೊಣ್ಣೇರು ಬೊಡೆದಿ ಜೋಕುಲೇನು ಮಾರುವೆಪ್ಪ ಯಾನು ದೆತೊನ್ಲೇ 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 ಕಾಸು ಮಲ್ಪೊಡು ಕಾಸು ಮಲ್ಪೊಡು ಪೇಚಾಡುವೇರು ಸುಲಭಂಡ ಕಾಸು ಮಲ್ಪೆರೆ ಕಾಸುದ ಬೇರು ಅಡಿ ಪಾತಾಳೋಡುಂಡು ಎಂಕ್ ಮಾತ್ರ ತೆರಿವತ್ತಂದಾಯ್ತ ಗುಟ್ಟು ಬಾಕಿದಕ್ಲೆಗ ತೆರಿವ ಈ ಊರುಡು ಕೋಕಭಟ್ರು ನಮ್ಮನೆ ಕೋಕಭಟ್ರಿಂದೆ ಬಂಡ ಬಜ್ಜೆ ಇಡೇ ಕಾಸು ಮಲ್ತೀನಿ ಕೌಕ ಭಟ್ರು ಪೋದು ಕೋಕಭಟ್ರು ಆತನು ನಮ್ಮ ಮಲ್ತಿನ ಕಾಸು ಏತಿಯೇ ಕೊರ್ನೆ ಬಡ್ಡಿಗಿಲ ಬಜ್ಜೆ ಇಡ್ಲ ಐಟ್ಲ ನೆಟ್ಲ ಅಂಚ ನಾಲ್ಕು ಕಾಸು ಮಲ್ತದ್ದು ಬೊಡೆದಿಲ್ಲ ಯಾನ ಸುಕೋಟು ಉಲ್ಲ ಅವು ಏರು ಬೊಡೆದಿ ಜೋಕ್ಲೇನು ಮಾರುವೆಪ್ಪ ಯಾನು ನಲ್ಪತ್ತೆನ್ಮ ಸಾರ ವರನು ಕೊರ್ಲೆ ಮಾರುವೆ ಮಾರುವೆ ಉಂಟಲ ಓ ಎಂಚಿನ ಬಂಡ ಎನ್ನ ಬೊಡೆದಿ ಮೋಲು ಮೊಲೆನ್ಲ ಬಾಲೆನ್ನ ಮಾರುವೆ ಯಾನು ಎಂಚಿನ ಬೊಡೆದಿ ಜೋಕ್ಲೇನು ಮಾರುವೆ ಯಾನು ತಿರ್ಗಲೇ ಮುಸುಂಟು ಭ್ರಷ್ಟ ತಿರ್ಗಲ ಭ್ರಷ್ಟ ಭ್ರಷ್ಟ ತಿರ್ಗಲ ಅಂದಪ್ಪ ಇಂಚಿ ಬಲ ಇಂಚಿ ಬಲ ದಾಯ ಸ್ವಾಮಿ ನಿನ್ನ ಮೋನೆ ಅವರ ತೂಕ ಎಂಚಿನ ಬಂಡ ಬಡಿದಿನ್ನ ಬಾಲೆನ್ನ ಮಾರುವೆ ನಿನ್ನ ಮುಸುಂಟುಗು ಆಣೆ ಬರ ಕೆಟ್ಟು ಬೋತಿನೇ ಈ ತೋರ್ತು ಅವು ಇಜ್ಜಾಂಡು ಉಂದುಲ ಶುರುವಾಂಡ ಬಡಿದಿ ಜೋಕ್ಲೇನು ಮಾರುವೆ ಅಯ್ಯೋ ಹಣೆ ಬರ ಕೆಟ್ಟು ಬೋತಿನ ನಿಕ್ಕ ಕಣ್ಣು ಪುಡಾದಿನ ಸಮ ತೋಜುಂಡ ಓಲ್ ಅಂಚಿತುಲ ಆ ನಟ್ಟು ನಕ್ಕುಲು ಸಮೇತ ಏತು ಬಂಗಡನಲ್ಲ ಕಾಣುತ್ತದು ಬೊಡೆದಿ ಜೋಕ್ಲೇನ್ ತಾಂಕುವೇರು ಅಂಚಿನ ಈ ಬೊಡೆದಿ ಜೋಕ್ಲೇನ್ ಮಾರುವ ಮಾರುವ ನಿನ್ನ ಬಾಯ್ದಲ ಇಪ್ಪುನು ನಾಳಯಾತ್ ಕತ್ತೆದ ಚರ್ಮಣ ಮಾರುವ ಅಂದು ನಿನ್ನ ತಿಗಲೆ ಏಲ್ಕೋಲುಂಡು ಬೆನ್ನಿಯರೆ ಸಂಕಟ ನಿಕ್ ಏರಿಯೈ ದಾಯ ಮಾರುವ ದಾಯ ಮಾರುವ ಸ್ವಾಮಿ ಪೊಕ್ಕಡೆ ಎತ್ತಪ್ಪ ಪೊಕ್ಕಡೆ ಸತ್ಯದ ನುಡಿಗಾಗಿ ಪೃಥ್ವಿಯನೆಲ್ಲವ ಎದ್ದೇನೋ ಖುಷಿಗಾಜಗೆ ಧರಣಿಯ ಮರಗೇಳು ಆ ಆ ಆ. ಸ್ವಾಮಿ ದಾನೆ ಬೊಡೆದಿ ಜೋಕುಲಿನ ಸಾಂಕೇರೆ ಬಂಗಾದು ಬೆನಿಯರೆ ತೆರಿಯಂದೆ ಓಲಾ ಸೋಮಾರಿಯಾದ ಬದುಕೊಂದು ಪುನಃ ಯಾನಂದ ಎನ್ನುಡ್ಚಿ ಸ್ವಾಮಿ. ಒಕ್ಕದಾಯ ಮಾರುವ ಈ ಭೂಮಿಡೇ ಬಾರಿ ಪುದರ್ ಪಡೆಯಿನಂಚಿನ ಸೂರ್ಯವಂಶದ ಅರಸುಲೆಡು ಯಾನ್ಲಾ ಒರಿ. ಓಹೋ ಎನ್ನ ಪುದರೇ ಹರಿಶ್ಚಂದ್ರೆ ಏನ ಅಂದು ತ್ರಿಶಂಕುನ ಮಗೆಯಾನು. ಓಹೋ ವಿಶ್ವಾಮಿತ್ರರಿಗೆ ಕೊರಿನ ಪಾತೆರದಂಚನೆ ಎನ್ನ ಅಧಿಕಾರ ಕ್ಷೇತ್ರಡಿತ್ತಿನ ಸರ್ವ ಸಂಪತ್ತನ್ನ ಅರೆಗೆ ಒಪ್ಪಿಸಯಾನು. ಅಡೆಗೆ ಆರ್ನ ಋಣ ಸಂದಾಯ ಅವಂದಿ ನಡೆದು 48,000 ವರನು ನನಲಾ ಕೊರ್ಪುನ ಬಾಕಿ ಇತ್ತಿ ನಡೆದು ಐಕಾಂತರ ಸ್ವತಂತ್ರ ರಾಷ್ಟ್ರ ಆಯ್ನಂಚಿನ ಈ ಕಾಶಿಗೆ ಬತ್ತದೆ ಯಾನು. ಅರೇನ ಋಣನು ಸಂದಾಯರೆ ಎನ್ನ ಸತ್ಯನು ಪಾಲನೆ ಮಲ್ಪೆರೆ ಗಾತ್ರ ಮುಕುಲಿನ ಮಾರುವೆ ಅತ್ತಂದೆ ಜೋಕುಲಿನ ಸಾಂಕೇರೆ ಮನಸ್ಸಿಜ್ಜಂದೆ ಅತ್ತು ಇಲ್ಲ ಸಾಲ ಮಲ್ತ್ರಿ ಅತ್ತ ಅಂದು ಸ್ವಾಮಿ. ಸಾಲೋಗು ಬೋಡದು ಮಾರ್ನ ಅಂದು ಏರ್ನ ಸಾಲವು ಬ್ರಾಣೇರ್ನ ಅಂದಂದು ಏರ್ನ ಸಾಲ ಅಂಡಲ ಬಾಕಿ ದಿವಲ್ಯಪ್ಪ ಬ್ರಾಣೇರ್ನ ಸಾಲ ಬಾಕಿ ದಿಯರೆ ಅಲ್ಲಿ ಅವೇ ಎನ್ನ ಉದ್ದೇಶ. ಕೊರೋಡು ಕೊರೋಡು ಅಂಚ ಅದು ಮರ್ಯಾದೆಗೆ ಬೋಡಾದ ಬೊಡೆದಿ ಜೋಕ್ಲೇಲಿ ಮಾರುವಣ. ಹಾ ಒಂದು ಏತು ಕಿರಾಯ 48,000 ವರನು ಕೊರಡು ಸ್ವಾಮಿಯಾನು ಉಂಟುಲ. ಓ ಅವು ಏರು ಆ ಅರೆಡನೇ ಕೊರ್ದು ಕಡಪುಡೋಡು ಆರು ವಿಶ್ವಾಮಿತ್ರರ್ನ ಶಿಷ್ಯವರಿ ಬ್ರಾಣೆ ಏರ್ನೊಟ್ಟಿಗೆ ಬೈದಿನಿ ಬ್ರಾಣೆ ಯಾರು ಏರ್ನೊಟ್ಟಿಗೆ ಬೈದಿನಿ ಎಂಕಲೆ ಒಟ್ಟಿಗೆ ಬೈದಿನಾರು ಉಂತುಲ. ಓಯ್ ಭಟ್ರೆ ನಮಸ್ಕಾರ. ನಮಸ್ತೆ ಇರ್ನ ನಮಸ್ಕಾರನು ಕೊಣದು ಗೋಡೆಗದಿಲೆ ಯಾಣ ಇರ್ನ ಜಾತಿ ದಮಾಗಿ ಯಾಣ ಬತ್ತಿದ ಎಕಾಡ್ದಿಂಚ ಮೂಳು ಉಂತೊಂದೇನೆ ಒಂಜಿ ಬಲೆ ಸ್ವಾಮಿ ಭಟ್ರೆ ಉಳಾಯ್ ಕುಲ್ಲೆ ಎನ್ನ ಮುಸುಂಡು ಗೊಂಜಿ ತುಂಡು ಮನೆತ್ತ ತುಂಡು ದಕ್ಕಿಡ್ರಿಯರ ಕರ್ಮದ ಬೆರನೆ ಭಟ್ರೆ ಯಾನ್ ತೂತಿಜಿ ಇತ್ತೆಂಡಲ್ ತುಯತಿ ಇದೇ ಬಲ್ಲೆ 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 ಕುಳ್ಳು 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 ನಮಲ್ಲತ್ತೆ ಇತ್ತೆ ಎಂಚ ಎಂಚಿನ ಮೂಲು ವ್ಯಾಪಾರದ ಅಂದು ಸ್ವಾಮಿ. ಯಾನ ಮುಕ್ಲಿನ ಮಾರುವೆ 48,000 ವರನ ಕೊರಡು 48,000 ಅಂದು ಭಟ್ರೆ ಚಾಕರಿ ಮಲ್ಪೇರಕುಲು ಚಾಕರಿ ಮಲ್ಪ ಬಡದೀರ್ನ ಚಾಕರಿ ಮಲ್ಪರು ಮಲ್ಪಲು ಎಂಚಿನಲ್ಲ ಮಲ್ಪುವಲ ಆಂಡ ಒಂಜಿ ನಿರ್ಣಯ ಉಂಡು ಸ್ವಾಮಿ. ಈರು ಜೆಪ್ಪುನ ಕೋಣೆಗಾಲು ಬರೆಯಲು ಮಾತ್ರ ಈರು ತಿಂದಿನ ಮಡೆನಾಲು ತಿನಯಾಲು ಎಂಕ್ ಬುರ್ಚವು ಅಜೀರ್ಣಾತನ ಮೂಲು ಅಂದು ಈರ ಈರೆ ಇಲ್ಲಲು ಚಾಕರಿ ಮಲ್ತದಾಲು ಬದುಕುವಲು ಎಂಚಿನ ಬೇಲೆ ಮಲ್ಪೇರತ್ತ ಅಂದು ಪೂರ ಬೇಲೆ ಮಲ್ಪೋಡು ಅವು ಒಂದೊಂದಿಜ್ಜಿ ಗೊತ್ತಾಂಡತ್ತ ಅಂದು ಭಟ್ರೆ ಓ ಪನಿ ಕಮ್ಮಿ ಮಲ್ಪತಾರೆ ಬಲ್ಯ ಅವ್ವಾಬಜಿ ಇಂದು ಬಜ್ಜೆ ಇದೆ ಬೇರತ್ತು ಸ್ವಾಮಿ ನರಮನೆ ಬೇರ ಆ ಇಟ್ಟು ಚರ್ಚೆ ಅರ್ಚಂದ್ರ ಈ ಈ ಪೀನಾರಿ ಬ್ರಾಣ ನಡೆ ಬತ್ತದತ್ತ ಮಾರ ಇಂದು ದೇತೊಂಡ ಒಂದು ದುಡ್ಡು ಬಂದು ಜೋ ಬಿಡ್ಪುಣವು ಬರ್ತಿ ಬರ್ತಿ ಹೋಯ್ ನಮ್ಮ ಅಂಚಿ ಬೈ ಇಂದು ಈ ಬಟ್ರೆಗೆ ಆವಂದವು ಬಟ್ರೆ ಓ ಎಂಚಿನೆ ಬಂಡಾರು ಪೀನಾರಿ ಏನು ಕಂಜಿನ ಕಾಸು ಬಿಟ್ರಿ ಆಸೆ ಅಲ್ಪುಣಯನ ಕಂಜಿನ ಕುರ್ರೆ ಎನ್ನಡ ಕಾಸು ಇಜ್ಜಿಂದ ಇರೇನಿಗೆ ತೊನೆ ಉಂತಿನಲ್ ಬಾರ್ದೆ ಆತ ಕಾಸುಂಡು ಬಗ ಅಂದ ತುಕ ತುಕ ಅದು ಬೊಕ್ಕದಾಯೆ ಎನ್ನ ಸಾಲ ಪೊರ್ತು ಕಳೆಯುಂಡು ಪೊರ್ತು ಆಪುಡ ಅಂದೆ 48,000 ಅಂದೆ ವರಾನ ಅಂದೆ ಒಂತೆ ಕಮ್ಮಿ ಮಲ್ತರೆ ಬಲ್ಲಿ ತೋಜು ಆಳದಿ ವಿಶ್ವಾಮಿತ್ರರ್ನ ಸಾಲ ಸಾಲ ಬಿರನನ ಸಾಲ ಬಿರನನ ಸಾಲ ಎನ್ನ ಲೆಕ್ಕ ಅಂತಿನಾರು ಕೋರಡು ಬೂಟೋಡು ಬೂಟೋಡು ಬಾಕಿದಿಯಾರೆ ಅಲ್ಲಿ ಇಂದ ಇಂದ ಗೆತ್ತೋನು ಇಂದ ಇಂದ ಏತಾಂಡು ಆಂಡತ್ತ ಬರ್ತೆ ಆಂಡತ್ತ ಹೆಚ್ಚಿಗೆ ಓತಿ ಜತ್ತ ಸ್ವಾಮಿ ಹಾಂಡು ಎನ್ನ ಋಣ ಸಂದಾಯ ಮಲ್ಪನ ಪೊರ್ತು ಬತ್ತನೆ they ವಿಶ್ವಾಮಿತ್ರರಿಗೆ ಆಯ್ನಾತ ಪೊರ್ಲೂಡು ನೇನು ಮುಟ್ಟಲೆ ಸ್ವಾಮಿ. ಬತ್ತನೆ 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 ಚಂದ್ರಮತಿ ಸ್ವಾಮಿ ನಿಕ್ಕಲ್ನ ಎನ್ನ ಋಣ ತೀರ್ಣಪ್ಪ ಸ್ವಾಮಿ. ಅರೆನ ಚಾಕರಿದಾರ ಆದ ಈ ಪೋಡು ಆತೆತ್ತು ರೋಹಿತಾಶ್ವ ಋಣ ಇತ್ತಂಡ 16 ವರ್ಷದ ಉಲ ನಿಕ್ಲಿನ ತೂವೆ ಮಗ ಅವತ್ತು ನಂಡ ಈ ಉನುಪುನ ನುಪ್ಪುಡ್ದು ಒಂಜಿ ಪುಂಡಿನ ದೇತದ ಬೇತೆದಿಲ್ಲ ಅಂದ ಮಗ ಇಜ್ಜಿ ಮಗ ಪಿರ್ತಿದ ಬಲ್ಲುಡೆ ನನ್ನ ಕಟ್ಟೊಡ್ಚಿ ನಿಕಲ್ನ ಎನ್ನ ಸಂಬಂಧ ಕಡ್ಡಿದ ಪೋಂಡು ಪೋಲೆ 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 ಉಳಾಯಿ ಪೋಲೆ ಉಳಾಯಿ ಆಯ ಒಡೆಗೆ ಒಟ್ಟಿಗೆ ಆಯ್ಕೆ ಕಿರ ಕಾಸು ಇಜ್ಜಾತ ಈ ಪಡ ಪಡ ಬೆನೋಡು ಒಂಜಿ ಪುಂಡಿ ನುಪ್ಪು ಆಯಗಲ ಒಂಜಿ ನುಪ್ಪು ತಿಕ್ಕ ಅಂದ ಧರ್ಮಗು ಇಂಕ್ ಕೊರ್ನೇಟೆ ಆಯನ ತಾಂಕುವ ಯಾನ್ ಅಮ್ಮ ಯಾನ್ ಈರ್ನೊಟ್ಟಿಗೆನೇ ಇಪ್ಪುವೆ ಬಲಮ್ಮ ಅರ್ಚಂದ್ರ ಓ ಗುರುಕುಲ ಗೋರ್ಪಣ ಪಣವಾನ್ ಅಂದೆ ಕೇಳು ಎನ್ನ ಕೇಳು ಎನ್ನ ಧನವಿದೆಲ್ಲ ಧರಣಿಪತಿಯ ಕೇಳು ಎನ್ನ ಕರದೊಳಿದ್ದ ಧನವಿದೆಲ್ಲ ಪರ್ವತನ್ನ ಸಂಬಳಕ್ಕೆ ಭರಿತವಾದುದು ಸಂಬಳಕ್ಕೆ ಭರಿತವಾದುದು ತನ್ನ ಸಂಬಳಕ್ಕೆ ಭರಿತವಾದುದು ಅರ್ಚಂದ್ರ ಓ ಜನವಂಡ ಈಯ ಬಾರಿ ಖುಷಿ ಅಂಡ್ ಈತ ಬಂಗ ಬತ್ತದಲ್ಲಿ ಬೊಡಿದ್ದು ಜೋಕುలను ಮಾರ್ದಾನ್ಲ ಸಾಲೊಂಜಿ ಸಂದೋಡು ಬಂದ್ಬೊಂಜಿ ಆಟ ಉಂಡತ್ತ ಬಾರಿ ಸಂತೋಷ ಅಂಡ್ 48 ಸಾರ ಹರಿಚಂದ್ರ ಗುರುಕುಲೇ ಕೊರ್ಪುಣ ಆತಿ ಜತ್ತ ಮಾರ ಅಂಚ ಬಂಡ ಮುಂದಿತ್ತೆ 48 ಸಾರ ವರನ್ ಉಂಡತ್ತ ನೇನು ಅರೆಗೆ ಕೊರಡಿ ಇರಂದು ಕೊರ್ನಿ ಅವು ಅರ್ನವ ಅತ್ತವು ಬಕ ಇಂದು ಎನ್ನ ಸಂಬಳ ಅಂಚಂಡ ಅಂಚಂಡ ದಿನಕ್ಕೂ ಒಂಜಿ ಸಾರ ವರಂದ ಲೆಕ್ಕ ಎಂಕ್ ಸಂಬಳ ದೆತ್ತೊನೆರ ಬಂತೇರಿ ಗುರುಕುಲ್ ನಾವು ಬೇತೇನೆ ಅವಡು ಅವು ಕೊರು ಅವು ಕೊರು ಗುರುಕುಲ ಮನವು ಇತ್ತ ಕೊರು ಬೇಗ ಕೊರು ಪಕ್ಕ ಕೊರು ನನ್ನ ದಾನೆ ಮಲ್ಪಡಪ್ಪ ಯಾನು ನನ್ನ ದಾನೆ ಮಲ್ಪಡು ವಾ ಸಾದಿಲ ಎಂಕ ತೋಜುಜಿ ಒಂಜಿ ನರಮಾನ್ಯನ ಪರಿಚಯ ಜನ ಈ ಕಾಶಿಡು ಯಾನೆಂಚ ಕಾಸು ಮಲ್ಪಡು ಸರಿ ಮೂಲ ಮನುಷ್ಯರೇನು ಅಕಲೇನೇ ಅಕುಲು ಮಾರನವರಿಗೆ ಆ ಋಣನು ಕಡ್ತದ ಮಾರೋಡು ನಾಂಡ ಕಾರು ಗೊಂಜಿ ಪುಲ್ಲು ಕಡ್ಡಿನ ಕಟ್ಟದ ಮಾರೋಡು ಮನಪಂಚಿನ ಕ್ರಮ ಉಂಡು ಐಕಾತ್ರ ಹಿತ್ತೇನೆ ಪಿದಡುವೆ ಸ್ವಾಮಿ ಬೇಜಾರು ಮಲ್ಪಡೆ ಕೊರ್ಪೆ ಏನೋ ಮಾರೋಣುವೆ ಅಂದಪ್ಪ ಎಂಕ ಒರಿದನಂಚನ ಸಾದಿಯೊಂದು ಒಂಜೆ ಎನನೆ ಯಾನು ಮಾರನುವೆ ಐಕಾತ್ರನೆ ಈ ಶರೀರದ ಎನ್ನ ಪ್ರೀತಿನ ತುಂಡು ಮಲ್ಪೆರೆ ಗಾತ್ರ ಎನ್ನ ಕಾರುಗೊಂಜಿ ಪುಲ್ಲು ಕಡ್ಡಿನ ಕಟ್ಟದೆ ಏನನ್ನದೆ ತೊನ್ಲೆಪ್ಪ ಯಾನು ಋಣೊಡ್ದು ದೂರ ಆಪಿಲೆಕ್ಕ ಮಲ್ಪುಲೆ ಒಂಜಿ ಬಿರಣ ನನ್ನ ಕೊರ್ಪುನೇನು ಕೊರಿಯರ ಗಾತ್ರ ಯಾನು ಈ ಸಾಲ ಕೇಂಡೊಂದುಲ್ಲೆ ಏನನ್ ಯಾನು ಮಾರೋನುವೆ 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 ದೆತೊನ್ಲೆ ದೆತೊನ್ಲೆ ದೆತೊನ್ಲೆಪ್ಪ. ನಿನಗೆನಿತು ಧನ ಬೇಕು, ನಿನಗೆನಿತು ಧನ ಬೇಕೆಂಬುದು ಅರುಹು. ಮಸಣಗೂ ಯಜಮಾನೆಯನು ವೀರಬಾಹು ಅಣ್ಣ ಹೊರ ತಿರ್ಗೊಂದೇ ಪೋನಗ ಈ ಕಾಸಿದ ಬೀದಿಡು ಏರೋ ಒರಿ ಮಾರನ್ವೆ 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 ಏನನೇ ಯಾನು ಮಾರನ್ವೆ ಓಯ್ ಯಾರ್ಗಾವು ಯಾನು ಯಾನು ಸ್ವಾಮಿ ಏತು ನಿಕ್ಕ ಪಣವೋ ಏತು ನಿನ್ನಿಕ್ಕ ಬಿಲೆ ಒರ ಪಣ ಸ್ವಾಮಿ 48 ಸಾರ ವರನನ್ನು ಕೊರ್ದು ಏನನು ಇರದೆ ನೋಡು ಏನನು ಋಣಮುಕ್ತೆ ಎಂದು ಮಲ್ಪೊಡು 48 ಸಾರ ವರನಿಗೂ ಈತ ಪೇಚಾಡೋಡ ಮಲ್ಲೆತ್ತು ಬಕ್ಕಂಜಿ ನಮ್ಮ ಧರ್ಮಗೂ ಕಾಸು ಕೊರ್ಪುಜ ನಮ್ಮವಳು ಬೆನೋಡು ತಿನ್ನೋಡು ನಮ್ಮ ಕೊರ್ನ ಕಾಸುಗೆ ಬಿಲೆ ಬೋಡು ಅಂಚಂದಣ್ಣ ಯಾನು ಮಸಣ ಕಾಪುಣೆ ಮಸಣದ ಯಜಮಾನಿಯಾನು ಈ ಮಸಣದವಲೇ ಉಂತೋಡು ಪಕ್ಕೊಡು ನಮ್ಮ ಒಂಜಿ ಬಿಡಾರ ಉಂಡು ಆ ಮಸಣಗು ಬರ್ಪಿನ ಪುಣಕ್ಲೆನ ಮತ ಕ್ರಮ ಉಂಡು ಒಂಜಿ ರೀತಿ ಉಂಡು ಎಂಚನ ಪುಣನು ಕೊಣದು ಬರ್ಪಿನಕ್ಲು ಪುಣಕ್ಕು ಕುಂಟು ಬತ್ತಿಯರತ್ತ ಅಂದೆ ಆ ಪುಣತ್ತ ತರತ್ತ ಮಿತ್ತು ಅರಿದೀಪೆರತ್ತ ಮುಂಡೋಡು ಒಂಜಿ ವರಾನ ಬತ್ತವರತ್ತ ಅಂದೆ ಆಯ್ತು ನಿಕ್ಕಲ ಪಾಲುಂಡು ಎನ್ನ ಸಂಬಳ ನಿಕ್ಕದಾಲಜಿ ಕಿರಾಯಗೆ ತೊಂದ ಆತನ ಯಾನು ಅಂಚಾದು ಆ ಪುಣಕ್ಕು ಪಾಡ್ನ ಕುಂಟುಲ ಮುಂಡಗು ಪಾಡ್ನ ವರಾನುಲ ಅವು ಎಂಕ್ ಸಲ್ಲಡಿತ್ತು ನಾವು ತರತ್ತ ಮೆತ್ತದ ಅರಿ ನಿಕ್ಕ ತಿನ್ನೋಡತ್ತ ಆತನ ಈ ಬಂಜಿ ದಿಂಜ ಒಂದು ಉಪ್ಪೋಡು ಅಪ್ಪಣೆ ದೆಕ್ಕೋಲ ತತ್ತನ ನಾಂಡ ನಮ್ಮ ಜನತ್ ನೆನಪು ಆವು ಅಪ್ಪಣೆ ಅಪ್ಪಣೆ ಆ ಕಾಸು ಬೋಡ್ತದ 48 ಸಾರ ವರನು ಲೆಕ್ಕ ಮಲ್ತದೆ ಏರೆಗ್ ಏರೆಗ್ ಓ ಬೇರೆಗೆ ಯಾನೇ ಕೊರ್ಪೆ ಏನ ಕೊರ್ ಕೊರ್ ಏನು ಮುಟ್ಟು ಜಾತಿ ಸ್ವಾಮಿ ಆ ನಕ್ಷತ್ರ ಕೆರೆ ಓ ಕನಕವನ್ನು ಕೊಡಲು ವೀರಮನೊಳೆನಿಗೆ ಬೇಡನನು ಕನಕವನ್ನು ಕೊಡಲು ವೀರಮನದೊಳೆನಿಗೆ ಬೇಡ. ಸ್ವಾಮಿ ಹರಿಶ್ಚಂದ್ರ, ಅಲೆ 48ನೇ ದಿನತ್ತ ಅವಧಿ ಅಕೇರಿ ಒಂದುಂಡು. ನನ್ನ ರಡ್ಡು ಗಳಿಗೆಡು ಸೂರ್ಯ ದೇವರು ಮುರ್ಕ್ವೆರು. ಆರು ಮುರ್ಕ್ಯರ್ನ ಎನ್ನ ಪಾತೆರ ಭಾಷೆಲಾ ಮುರ್ಕೊಂಡು, ಅತ್ತ ಎನ್ನ ಸತ್ಯ ಮುರ್ಕೊಂಡು, ಹರಿಶ್ಚಂದ್ರನ ಬದುಕೇ ಮುರ್ಕೊಂಡು, ಐಕ್ ದುಂಬೆ ಆ ವಿಶ್ವಾಮಿತ್ರರನ್ನ ಋಣನು ಸಂದಾಯ ಮಲ್ಪನಂಚನ ಭಾಗ್ಯನು ದೇವರೆಂಕ ಕೊರಿಯರಪ್ಪ ಕೊರಿಯರು. ಹರಿಶ್ಚಂದ್ರ ವೀರಬಾಹುಕೆ ಕೊರಿನಂಚಿನ 48,000 ವರನುದ ಈ ಗಂಟನು ಕೊನದು ದಾಲಾ ತೊಂದರೆ ಒಂದಿಲೇಕ ವಿಶ್ವಾಮಿತ್ರರಿಗೆ ಒಪ್ಪಿಸ ಒಡೆಯರು. ಹರಿಶ್ಚಂದ್ರ ಸಾಲ ಸಂದಾಯ ಮಲ್ತೆ ಸಣ್ಣನಪ್ಪ. ನಿನ್ನ ಸಾಲ ಸಣ್ಣನು ಅಂಡ ಎನ್ನ ಪಾತೆರದ ಸಾಲ ನಿಕ್ಕೊಂಚೂರು ಒರಿದುಂಡು. ಒವ್ವವು ಗುರುಕುಲ್ನ ಅಪ್ಪಣೆನ ಪಡೆದು ಯಾನ್ ನಿಕ್ಲ ಪಿರಿಯ ಪಾರೊಂದು ಬತ್ತೆ ಅಂದು ಗುರುಕುಲು ಪಂಡದಿತ್ತೇರು ಓಲು ಪೋಂಡಲ ಆನ ಬಾಯಿಡ್ದೊಂಜಿ ಸುಳ್ಳು ಪಾತೆರ ಬರ್ಪು ಲೆಕ್ಕ ಮಲ್ಪೊಡು ಉಂದು. ಆ ಪಾತೆರಗು ಸಲಾದು ನಿಕ್ಯಾನ್ ಭಾರಿ ಅನ್ಯಾಯ ಮಲ್ತೆ, ನಿಕ್ ನೆರಿಯೆ ನಿಕ್ ಹಾಕೆ ನಿನ್ನ ಬಾಲೆಗೆ ಅನ್ಯಾಯ ಮಲ್ತೆ, ದಾನಕ್ಕೆ ದಾನೆ ಮಲ್ತೆ. ಆಂಡಲ ವಾ ಕಷ್ಟ ಬತ್ತಂಡಲ ಈ ಅವೇನು ಸತ್ಯನೊಂಜಿ ಬುಡಂದೆ ಈತನೇಟ ಕಾತೊಂದು ಬತ್ತ ಗುರುಕುಲೆ ಕೊರಡಾಯನ ಪಣವನ್ನು ಕೊರೊಂದುಲು ಕೈ ಬಿಡಾಡ ಸತ್ಯನು ನಂಬು, ಆ ಸತ್ಯನೇ ನಿಕ್ ಜಯ ಕೊರು. ಆವಡಪ್ಪ ಸರಿ, ವೀರಬಾಹುನ ಆಜ್ಞೆದಂಚಿನೇ ಮಸಣಗು ಪೋಪೆ. ಇತಲಾಲಿದಿಗೇಳು ಎನ್ನ ಅಮ್ಮಯ್ಯ ಅಮ್ಮ ಉರಿ ಹತ್ತಿದು ಕಣ್ಣಿಗೆ ಎನ್ನಯ್ಯ ತುಲೆಮ್ಮ ಎನ್ನ ಕಣ್ಣನೆ ಇತಲಾಲಿದಿ ಕೇಳೆನ್ನಮ್ಮಯ್ಯ ಉರಿ ಹತ್ತಿದು ಕಣ್ಣಿಗೆ ಎನ್ನಯ್ಯ ನೆತ್ತಿಗೆಣ್ಣೆಯ ನಿಡು ಕೊರ್ಲೆಮ್ಮ ಎನ್ನ ನೆತ್ತಿಗೆ ಎಣ್ಣೆಯ ನಿಡು ಅಮ್ಮಯ್ಯ ಹೊರೆ ಹೊತ್ತು ದಣಿದೆನು ತಮ್ಮಯ್ಯ ಹೊರೆ ಹೊತ್ತು ದಣಿದೆನು ಅಮ್ಮಯ್ಯ ಅಮ್ಮಯ್ಯ ಅಮ್ಮಯ್ಯ. ಅಮ್ಮ ಬಾಲೆ ಎನ್ನ ಪಲ್ಲ ದೇವಿರಿ ಇರಿ ಅಂದ ಮಗ ಎನ್ನ ಕಷ್ಟ ನಾನು ಈರಡ ಪಂಡು ನಡತ್ತನೆ ಬುಕ ಏರಡ ಪನಡಮ್ಮ ಪನಮ್ಮ ಅಮ್ಮ. ಓ ಕನಕ ತುಂಬು ತುಂಬುದು ಎನ್ನ ನೆತ್ತಿ ಉರಿ ಬತ್ತಂದುಂಡಮ್ಮ, ಆತೆ ಅತ್ತು ಎನ್ನ ಕಣ್ಣುಲ ಉರಿ ಬತ್ತಂದುಂಡು ಅಮ್ಮ. ತರಕು ಪಾಡಿರವಂತ ಎಣ್ಣೆ ಕೊರ್ಲೆ ಅಮ್ಮ, ಎಣ್ಣೆ ಕೊರ್ಲೆ ಅಮ್ಮ. ಬಾಲೆ ಓ ಕಣನೀರು ಪಾಡಪ್ಪ ಪೊರ್ತುಗು ಸರಿಯಾದ ನುಪ್ಪೆಜ್ಜಿ ತರಕ್ಕೆ ಎಣ್ಣೆ ಇಜ್ಜಿ ಕಣ್ಣು ಉರಿ ವರ್ಪನ ಸರಿ ಮಗ ಸರಿ ಆಂಡ ದಾನೆ ಮಲ್ಪಲಿ ಪನು ಅಮ್ಮ. ನಿನ್ನ ಅಮ್ಮೆರ್ನ ಸತ್ಯ ವರಿಪಾಯತ್ತ ಅವು ಮಲ್ಲೆ ಅವು ಮಲ್ಲೆ ನಂಕ್ ಅವು ನಮ್ಮ ಪುಣ್ಯ ಮಗ. ಆತಿಡೆ ನಮ್ಮ ಮನಸ್ಸಿಗೆ ನೆಮ್ಮದಿ ಪಡೆಯಡತ್ತಂದೆ ಅವು ಬೋಡು ಉಂದು ಬೋಡು ಮುಲ್ಪ ಈ ಕೇಣಿರ್ನೇ ಬಲ್ಲಿ ಅಮ್ಮ. ನಂಚಿನ ಕಾಲಲ ಒಂದು ಅತ್ತು ಮಗ. ಅರಸೊತ್ತಿಗಿಡ ಅರಮನೆ ಟಿಪ್ಪನ ಗಂಡ ಮಾತ ಇತ್ತಂಡ ಸರಿ ಇತ್ತೆ ಓವೆನ್ಲ ಈ ಬಯಕಡ ಅವು ಮಾತೊಂಜಿ ಕನಾಂದು ನೆನೆತನು ಮಗ ಸಮಾಧಾನ ಮಲ್ತನು ಮುಲ್ತೆ ಅಮ್ಮ. ಬಾಲೆ ಈರಂಚ ಪನ್ಪರು ಸತ್ಯ ಆಂಡ ಅಮ್ಮೆರ ಸತ್ಯ ಸತ್ಯ ಬಂಡದೆ ಎಂಕ್ಲನ ಬುಡ್ದು ದೂರ ಪೋಯೇರಿ. ಕೋಡೆ ರಾತ್ರಿ ಆಯ್ನ ಕಷ್ಟ ಇರೆ ಗೊತ್ತುಂಡಮ್ಮ. ಈ ಇಲ್ಲಲ್ದ ಯಜಮಾನ್ತಿ ಆ ಬಟ್ರನ ಬುಡೆದಿ ಎಂಕ ಹಾಕಿರಮ್ಮ ಎನ್ನ ಬೆರಿಟ್ ಭಾಸುಂಡೆ ಲಕ್ಕದುಂಡೆ ಅಮ್ಮ. ಸರಿ ಮಗ ಯಾನ್ ನನ್ನ ಮೂಲ ಇಪ್ಪುಜಮ್ಮ, ಯಾನ್ ಈರ್ನ ಒಟ್ಟಿಗೆನೇ ಇಪ್ಪೆ ಅಮ್ಮ. ಈರ್ನ ಜಕ್ಕೆರಡು ತರದೀರು ಯಾನ್ ಜಪ್ಪೆ ಅಮ್ಮ, ಈರನ್ ಬುಡ್ದು ಯಾನ್ ಓಡಿಲ ಪೋಪುಜಮ್ಮ, ಈರ್ನೊಟ್ಟಿಗೆ ಯಾನ್ ಇಪ್ಪೆ, ಯಾನ್ ಅಕ್ಲೊಟ್ಟಿಗೆ ಪೋಪುಜಮ್ಮ ಪೋಪುಜಿ. ಅಂಚ ಪನೀರ್ನೇ ಬಲ್ಲಿ ಹಾರ ಕಷ್ಟ ಕೊರಿಯರು ಬಂಚನ ಆ ಬೇಜಾರು ನಿನ್ನಡ ಇಪ್ಪೆರೆ ಬಲ್ಲಿ ಹಾಕ್ಯಾರಮ್ಮ. ನಾನೇ ಮಲ್ಪುನು ನಮ್ಮ ಇಡೆಗೆ ತೊತ್ತಾದು ಬೂರ್ದು ಆತಂದು ಅಪಗಂಡ ಆರು ಕಷ್ಟ ಕೊರಿಯರಿಂದ ಈ ಬೇಜಾರು ಮಲ್ಪೊಡ್ಚಿ ಬೊಕ್ಕ ಒಂಜಿ ಬೇಲೆ ಮಲ್ಪುಜಿಂದ ಏಪೊತ್ತುಗಳ ಈ ಪಣೀರ್ನೇ ಯಾವಂದು ಮಾತಿರ್ಲ ಕುಶ ಸಮೇತ ಕೊಣರ ಅಂದು ಪೋದಾತಂಡು ಈ ಇತ್ತೆ ಮೂಲೆ ಕುಲ್ಲಿ ಅಂದಾಂಡ ಇಂದಿನ ಆರು ತೂಂಡ ನನಾತಿ ನಿಕ್ಕ ಹಾಕುವಿರತ್ತಂದೆ ಆರು ಮನಿಪಂದೆ ಕುಲ್ಲಾಯರು ನಾನ ಈ ಪೆಟ್ಟಿ ತಿನ್ನರ ಬಲ್ಲಿ ಇಂದ ಪೋಪುಜಿ ಇಂದ ಪೋಲ ಮಗ ಪೋಪುಜಿಯಾನು ಪೋಲ ಅಂದ ಪಂಡೆಯಾನು ಅಮ್ಮ ಎನ್ನ ಬಾಯಿಡ್ ನೆರ್ಪಾಯರ ಬಲ್ಲಿ ಪೋಲ ಮಗ ಇರ್ಲ ಜೋರ ಮಲ್ಪಾರ ಅಂಚತ್ತು ಮಗ ಪೋಪೆ ಜೋರು ಮಲ್ಪಡು ಮಲ್ಪುನತ್ತು ನಮ್ಮ ಬೇಲೆದ ಕ್ಲಾದಿಪ್ಪುನಗ ಈ ಅಂಚ ಪಣೀರ್ನೆ ಆ ಬಂದು ಪೋವಡೆ ಪೋವಡೆ ಪಂಪನ ಪಾತೆರ ಒಂಜೆ ದಾನೆ ಕುಶ ಸಮಿದು ಕೊಣರ ಈ ಪೋವಡೆ ಪೋಪುಜಿ ಮಾತ್ರ ಪನುಡ್ಚಿ ಎಂಕಿನಿ ಪೋಡಿಗೆ ಒಂದುಂಡಮ್ಮ ಜನ ಎಂಕ್ ಪೋಡಿಗೆ ಒಂದುಂಡು ಯಾನ್ ಎಂಚ ಪೋವಡಮ್ಮ ಇನಿ ಇಂದ ಈ ಮುಲ್ತಿತ್ತೆ ಪೋವಡೆ ಪೋಲ ಅಯ್ಯೋ ಪೋಪೆ ಪೋಪೆ ನಡೆ ನಡೆದು ಅಯ್ಯೋ ಮುಂದೆ ಬಂದು ಕಾನನಗೆ ನಡೆ ನಡೆದು ಮುಂದೈದಿ ಬಂದು ಕಾನನಗೆ ತಡೆಯದಲ್ಲಿ ಕಂಡ ಮರನು ಒಂದು ಮರವ ಕಂಡ ಹಾ ಹಾ ಅದಕ್ಕೆ ಏರಿ ಕಾಷ್ಠವ ಮುರಿಯುತ್ತ ಇರಲಾಗಲವನು ಜಾರಿ ಬಿದ್ದ ಧರೆಗೆ ಕೂಡೆ ಬಾಲಕನು ಮರುಗುತ್ತ ಬಾಲಕನು ಕಾನನದಿ ಇನಿ ಅಪ್ಪೆಲ್ಲ ಇಂಕ ಜೋರು ಮಲ್ತೇರು ಒಟುಕ್ಲಿನ ಮಾತು ಯಾನು ಬಿಡ್ದು ಊರಿಯೇ ಈ ಕಾಡ ಸಾಧಿ ನಡತಂದು ನಡತಂದು ಬತ್ತೆ ಆ ಕಾರು ಬೇನೆ ಒಂದುಂಡು ಕೈ ಕಾರು ಉರಿ ಬತ್ತಂದುಂಡು ದಾನೆ ಮನ್ಪುನ ಸತ್ಯ ಸತ್ಯ ಎನ್ನ ಬೇಲೆ ಜ್ಞಾನ ಮಲ್ಪೋಡು ಸತ್ಯ ಹಾ ದರ್ಬೆ ಕೊಂಡರುಡು ಒಂದು ಪಂತೇರು ಹಾ ಅವೊಂಜಿ ಪುಂಚ ಆದಿಪೊಡು ಅಲ್ಲಿ ದರ್ಬೆ ತೋಜಂದು ಆಯ್ನಾತ್ ಬೇಗ ಆ ದರ್ಬೆನ ಕೊಯ್ಯೊಂದು ಇಲ್ಲಡ ಪೋಪೆ ಇಲ್ಲಡ ಪೋಪೆ ಆ ಅಯ್ಯೋ ಅಮ್ಮ ಎಲೆ ಬರೀ ಕೇಳಿ ಹಲವು ಪರಿಯಲಿ ಬೋಲ ಆಯನು ಇಳೆಯಳುಳ್ಳ ಸಮಸ್ತ ಪ್ರಾಣಿಯು ಮರುಗು ಬಂದದರಿ ನಿಲದೆ ಕರೆದನ ತರಲು ಮೂರ್ಛೆಗೆ ಬಳಿಕ ಸಂಗಡ ಪೋದ ಬಾಲರು ತಳುವದ ಕ್ಷಣ ಜನರಿಗೆ ಅರುಹಿಯೇ ಹೋದರವರು ತಾನೇ ಎಲ್ಲ ಮಗಿ ರೋಹಿತ ಹಾ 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 ಎಂಚಿನಂಚಿ ಪಾತ್ರಣೆ ಅನ್ಕೇಂಡದು ಬಿಡಿ ಈ ಜೋಕ್ಲು ಮಾತ ಬತ್ತ ಪಣ್ಣಿ ಎನ್ನ ಮಗೆ ರೋಹಿತೆ ಬೊಡ್ಚಿ ಬೊಡ್ಚಿಂದ ಪಣ್ಣಲ್ಲ ಕೇಳಂದೆ ಪೋದು ದರ್ಬೆನು ಕೊಯ್ಯರಂದು ಪುಂಚದ ಮಿತ್ತು ಬಡ್ತಿಯೇ ಘಟ ಸರ್ಪ ಒಂಜಿ ಬತ್ತದಾಯನ ಕಾರ್ಗು ತುಚ್ಚುಂಡು ಪಂಪನ ವಾರ್ತೆನಿ ಕೇ ಇಚ್ಚಪ್ಪ ಇಚಿ ಕೇಂದ್ರ ಸಹಿಸೊಂಡ್ರ ಅಪ್ಪುಜಿ ಅಯ್ಯೋ ಎನ್ನ ಮಗೆ ಎನ್ನ ಮಗನ ತೋಡಿತ್ತೆ ಆಯ್ನಾತ ಬೇಗ ಅಂದು ಮುಲ್ಪದ ಯಜಮಾನಡ ಪಂಡದು ಅಪ್ಪೆಡ್ಲ ಪಂಡದು ಆಯ್ನಾತ ಬೇಗ ಕತ್ತಲೆ ಆಂಡಲ ತುಂಡು ಕೊಳ್ಳಿನಂಜಿ ಪತ್ತೊಂದು ಕಾಡದಂಚಿ ಪೋಯ್ದ್ರಬೆ ಎನ್ನ ಮಗೆ ಓಲಲ್ಲೇ ಮಗ ರೋಹಿತ ರೋಹಿತಾಶ್ವ ಓಲಲ್ಲ ಮಗ ಪಥವಿತ್ತಲಿ ಮುದಾತ ನರಸಿ ಪುತ್ರದ ಎಲ್ಲಿಯನು ಮಗ ಪುತ್ರದ ಎಲ್ಲಿಯನು ಕತ್ತಲೆಯು ಈ ಕತ್ತಲೆಡು ಓಲೊಂದು ನಾಡಡಿ ಯಾನು. ಅಪ್ಪಬ್ಬಬ್ಬಬ್ಬ, ಅಯ್ಯೋ ಕಾರಗು ಮುಳ್ಳು ನಾಂಟುಂಡಲ ಎನ್ನ ಬಾಲಿನ ತುಯರ ಸಲಾದಿಯಾನು ಪಾರದು ಬತ್ತೆ. ಕಲ್ಲ ಮುದೆಲ ಪುದೆಲ ಒವೆಲ್ಲ ತೂವಂದೆ ಬತ್ತುಂಡಲ ಎನ್ನ ಬಾಲಿನ ಎನ್ನ ಬಾಲೆ ಎನ್ನ ಬಾಲೆ ಮೂಲು ಮೂಲು ಎನ್ನ ಮಗೆ ರೋಹಿತೆ ರೋಹಿತಾಶ್ವ ರೋಹಿತಾಶ್ವ. ಸುತನೇ ನೀ ಮಡಿದೆಯಲ್ಲ, ಸುತನೇ ನೀ ಮಡಿದೆಯಲ್ಲ ಎನ್ನ ಸುತನೇ ನೀ ಮಡಿದೆಯಲ್ಲ. ಬಾಲೆ ಅಕಟ ಎನಗೆ ಮುಂದೆ ಗತಿಯೇನು ಬೇಡ ಸುತನೇ ಎನಗೆ ಮುಂದೆ ಗತಿಯೇನು ಬೇಡು ಬೇಡು ಪನ ಮಗ ಪನ ಪನ. ಪಿತನು ಬಿಟ್ಟೆಂಬನಗಲಿ ಹೋದನಲ್ಲಯ್ಯೋ, ಪಿತನು ಬಿಟ್ಟು ಎಂಬನಗಲಿ ಹೋದನು ಹೋದನು ಅಯ್ಯೋ. ಪಥವೇನು ಬೀಳು ಸುತನೇ, ಪಥವೇನು ಬೀಳು ಸುತನೇ, ಸುತನೇ ನೀ ಮಡಿದೆಯಲ್ಲ ಎನಗೆ ಮುಂದೆ ಗತಿಯೇನು ಬೀಳು ಬೀಳು ಸೊಲ್ಲ ಅಕಟ ಮಗನೇ ಮಗನೇ. ಬಾಲೆ ರೋಹಿತಾಶ್ವ ಅಪ್ಪ ಎಂಚಿನೊಂಜಿ ದೃಶ್ಯನೆ ಅನಿತೆ ತೂವೊಂದುಲ್ಲೆ. ಆ ಪುಂಚದ ನರಟು ಎನ್ನ ಮಗೆ ಬೂರ್ನಂಚಿನ ಈ ದೃಶ್ಯನು ತೂಪುನಂಚಿನ ಎನ್ನ ಕಣ್ಣು ಪುಡಾದು ಬತ್ತುಂಡ ಏತೋ ಎಡ್ಡೆ ಇತ್ತುಂಡಪ್ಪ. ಒಂಬ ತಿಂಗಳು ಎನ್ನ ಬಂಜಿಡದಿ ಒಂದು 10ನೇ ತಿಂಗಳು ಪ್ರಪಂಚದ ಬಲ್ಪನ್ನು ತೊಜಪಾದು ಎನ್ನ ಮಿರಿಪೇರನ್ನು ಪರ್ಪಾದಿ ಎನ್ನ ಬಾಲಿನ ತಟ್ಟು ತಾಂಕದಿ ಅನು ಮಲ್ಲೆ ಮಲ್ತೆ ಹಂಚಿನ ಎನ್ನ ಮಗೆ ರೋಹಿತಾಶ್ವ ಇನಿ ಎನ್ನ ಕಣ್ಣೆದುರುಡು ಪುಣಾದ ಬೂರ್ದುಲ್ಲೆ. ಹಾ ವಿಧಿಯೇ ಮಗ ಈ ಏನನ್ನು ಬಿಡುದು ಪೋಯ ಅಂದ ಈ ಪ್ರಪಂಚಡು ನನ್ನ ಯಾರು ದಾಯಕ ಬೋಡಾದ ಬದುಕೊಡು ಮಗ. ಆನಿ ನಿನ್ನಮ್ಮೇರಿ ಏನನ್ನು ಬಿಡುದು ಪೋಯರು ಇನಿ ಈ ಏನನ್ನು ಬಿಡುದು ಪೋಯ ನನ್ನ ಎಂಕು ಏರುಲ್ಲೇರು ಮಗ. ಆ ಪುಂಚಡ್ದು ಬತ್ತನ ಮರಿ ನಿನ್ನನ್ನು ಕೊಡಪ್ಪನ ಪೊರ್ತುಗು ಏತ ಸರ್ತಿ ಏನನು ಅಮ್ಮ ಅಮ್ಮ ಅಂದಲೆತ್ತನ ಮಗ. ಆ ಪೊರ್ತುಗು ಯಾನಾಳ್ಲ ಇತ್ತದುಂಡ ನಿಕ್ಕೇತು ನೆಮ್ಮದಿ ಆತುವೋ ಬಾಲೆ ಇಜ್ಜಿ ಮಗ. ನಿನ್ನನ್ನು ಕಳೆಯೊಂದು ಎನ್ನ ಸರ್ವಸ್ವ ಪೊಯ್ಲೆ ಕಾಣು ಮಾಲೆ ಎನ್ನ ಸರ್ವಸ್ವ ಪೊಯ್ಲೆ ಕಾಣು. ಯಾರಿಗಿನ್ನೂ ಬೇಡರೆ ದೂರ ಕೇಳುವರುಂಟೆ ಇದನು ಮಗನೇ, ಬೀಳುವುದು ಯಾರಿಗಿನ್ನೂ ಎರಡ ಬನಡು ಬೇಡರೆ ದೂರ ಕೇಳುವರುಂಟೆ ಮೇಲ್ಡು ಬೂರ್ದು ಕಣನೀರಡೀ ಆಯನ ಕೈದೆಕ್ಕದ ಅಂಡು ಅಂಡ ಕಣನೀರು ಚಪ್ಪಡನ್ನತ್ತು ಯಾನ ಆರ್ಭಟನೆ ಕೊರ್ನಲ ಮುಲ್ಪ ದಾದ ಪ್ರಯೋಜನ ಮಾಂತ ನಿಷ್ಪ್ರಯೋಜನ. ಹಿಡೀ ಸುತ್ತು ತುಂಡಲ ಕಾಡತ್ತಂದೇ ಬೇತೇರ್ಲ ಮೂಲಿಚ್ಚಿ ಬಾನನೇ ಜರಿದು ಬೂರ್ಣಲ ಮೂಲ ಪ್ರಯೋಜನ ಬಂದು ಪತ್ತು ಭೂಮಿ ಬಿರಿದು ಪೋಂಡಲ ಪ್ರಯೋಜನ ಬಂದು ಎನ್ನ ಬಾಲೆ ನನೊರ ಇಂಕು ತಿಕ್ಕು ಎಂದು ಪನ್ನಂಡಾವು ಎನ್ನ ಕನತ್ತ ಗಂಟು ಇಚ್ಚಪ್ಪ ಎನ್ನ ಬಾಲೆನಿ ಅನು ಕಳೆಯೊಂಡೆ ಎನ್ನ ಬಾಲೆನಿ ಅನು ಕಳೆಯೊಂಡೆ. ಲೋಹಿತಾಶ್ವ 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 ನನ ನನ್ನ ದಾದೆ ಮಲ್ಪಡು ಈ ಬಾಲೆನ ಪತಿಕೆ ಬಳಿಕ ಭೂವನ ತರುಣಿ ಎಚ್ಚೆತ್ತು ಎದ್ದು ನಾನೀ ಪೊರೆಯೋಳು ಅತ್ತರೆ ಕೇಳ್ವರುಂಡೆ. ಖಂಡಿತ ಇಚ್ಛೆ ನಾನೀ ಪೊರೆಯೋಳು ಅತ್ತರೆ ಕೇಳ್ವರುಂಟೆ. ಇಜ್ಜಪ್ಪ ಇನ್ನು ಬಾಲಕನ ಹೊರದಿಕ್ಕೊಂಡೊಯ್ದು ಈಗಲೇ ಸುಡುವೆನು ಎನ್ನ ಬಾಲಕನ ಹೊರದಿ ಕೊಣದು ಕೊಂಡೊಯ್ದೀಗ ಸುಡುವೆನು. ಬೇತೆ ಸಾಧಿಯೇ ಇಚ್ಛೆ ವರ ಸ್ಮಶಾನದೋಳು ಏನು ತಲಾಕ್ಷಣ ತರಳೆ ತಾನೇ ಶವವ ಹೊತ್ತು ಐತಂದಳು ಇರುಳಿನಲ್ಲಿ ತರಳಿ ತಾನೇ ಶವವ ಹೊತ್ತು ಶವವ ಹೊತ್ತು ತಾನೇ ತನ್ನ ಮೋಹದ ಪುತ್ರನ ಶವವ ಹೊತ್ತು ಐತಂದಳು ಇರುಳಿನಲ್ಲಿ. ಅಯ್ಯೋ ಅಯ್ಯೋ ಈಚೆ ಹಬ್ಬ ಹಬ್ಬ ಹಂಚಿಡ್ದು ಇಂಚಿಡ್ದು ಎನ್ನ ಪುಗೆ ಹಿಡಿತರಿಚಿನ ಪುಣನು ತಿನ್ನಿರಬೋಡದು. ಹಬ್ಬ ಪ್ರೇತ ಹಂಚಿಡ್ದು ಭೂತ ಈ ನರುಟು ಈ ಕೊಳ್ಳಿನ ಪತ್ತೊಂದು ಯಾನು ಒಂಚಿಗಂದು ಪೋವಡಪ್ಪ. ಹಾ ಅಯ್ಯೋ ಎನ್ನ ಬಾಲನೇ ಯಾನು ಒರಿಪ ಒಂದು ಕೊಣದು ಎಂಚಾಳ್ನ ಪೊತ್ತದು ಬಸ್ತ ಮಲ್ಪುಡು ಆಂಡ ಮಸಣದ ತಾದಿ ಒಂಚೇಂದು ಎಂಕ್ ತೆರೆಯುಚಿ ಈ ಕತ್ತಲದ ತಾ ಅಂತ ಅಲ್ಲಿ ಹಂಚಿಡ್ದೊಂಜಿ ಬಲ್ಪು ತೋಜುಂಡು ಹಂಚಿಡ್ದು ಪುಗೆಲಕ್ಕೂ ತೋಜುಂಡು ಅವೇ ಮಸಣದ ತಾದಿ ಅಲ್ಪನೇ ಮಸಣ ಒಂಜಿ ಉಂಡು ಈ ಎನ್ನ ಬಾಲಿನ ಕೊಡದು ಮಸನಡು ಜಪ್ಪುಡಾತು ಒಂಜಿ ಪುಂಡಿ ಪುಣ್ಯ ಮಲ್ತಿರುವೆ ಒಂಜಿ ಪುಂಡಿ ಪುಣ್ಯ ಮಲ್ತಿರುವೆ ಮಗ ಲೋಹಿತಾಶ್ವ. ತರುಣಿ ಬಳಿಕ ವರ ಸ್ಮಶಾನದೋಳ್ ಇರುವ ಒಣಕಾಸ್ತಗಳನ್ನೆಲ್ಲವ ಹಾ ಮಗ ನಿನ್ನ ವಿಧಿಯೇ ಅಯ್ಯೋ ಸ್ಮಶಾನದೋಳ್ ಇರುವ ಒಣಕಾಸ್ತಗಳನ್ನೆಲ್ಲವ ಹೊರದೆ ಒಟ್ಟೊಡಗೂಡಿದುತ ಶವವ ಅದರ ಮೇಲಿರಿಸಿ ಮರುಗುತ್ತಲೇ. ಲೋಹಿತಾಶ್ವ ಗಂಧ ಚಂದನದ ಮಗನೇ ಮಗನೇ ಬಾಲೇ ಮಗನೇ ಲೋಹಿತಾಶ್ವ ಮರುಗುತ್ತಲೇ ಆ ವಿಧಿಯೇ. ಅಯೋಧ್ಯದ ಚಕ್ರವರ್ತಿಲನ ಬಾಲಯಿನಿ ಸ್ಮಶಾನ ಮಧ್ಯಡು ತುಂಡು ಕೊಳ್ಳಿಲು ಪೊತ್ತು ಪೋಯಿನ ತುಂಡು ಕೊಳ್ಳಿలను ಒಟ್ಟು ಮಲ್ತದು ಅವೆಟ್ಟು ಆ ಕಾಷ್ಟನ್ನು ದೀದು ಎನ್ನ ಬಾಲೆನು ಪೊತ್ತಾವನಂಚಿನ ಈ ದೃಶ್ಯ ಇಜ್ಜಪ್ಪ. ಗಂಧ ಚಂದನದ ಕೊಳ್ಳಿಲಡು ಪೊತ್ತಾವಡೈನಂಚಿನ ಎನ್ನೆ ಬಾಲದ ಪುಣ ಇನಿ ಈ ಸ್ಥಿತಿಡು ಈ ದುರವಸ್ಥೆಯನ್ನು ತೂಪುನಂಚಿನ ಕಣ್ಣು ನಿಜವಾದ ಪಾಪ ಕಣ್ಣಪ್ಪ, ಪಾಪ ಮಲ್ತಿನ ಕಣ್ಣು. ಅಯ್ಯೋ ವಿಧಿಯೇ, ಬೇತೆ ಗತಿ ಇಚ್ಚಿ ನನ್ನ ಪೊರ್ತು ಪುಂಡು ನಾಂಡ ಈ ಬಾಲದ ಪುಂಡನು ಎನ್ನ ಕೈಯಾರೇ ಅನು ಕುರಿಪಾಯಿಲೆ ಕಾಪುಂಡು ಆ ಪಾಪೊತ್ತನೆ ಅನು ಕಟ್ಟುಜ್ಜಿ. ಓ ಅಲ್ಪಡ್ದೊಂಜಿ ಕೊಳ್ಳಿ ಕೊಣತದು ಈ ಕಾಷ್ಟದ ಮಿತ್ತು ದೀದು ಬಿಡುಪೆ. ಯಾರೋ ಯಾರೋ ವೀರಬಾಹುನ ಅಧಿಕಾರದ ಮಸಣ ಒಂದು. ಈ ಮಸಣದೊಲ ಒಂಜಿ ಪುಣನ ಕನತದ ಪೊತ್ತವಡನಾಂಡ ಮುಲ್ತಾನೆ ಆಯ್ನಂಚಿನ ಒಂಜಿ ನಿಯಮ ಉಂಡು. ಐನು ಒಯಿನ್ಲ ಕೇನಂದೆ ಒವ್ವ ಒಂಜಿ ಬರಿಡ್ದು ಒಂಜಿ ಬಾಲ್ಯದ ಪುನನ ಕನತದ ಕಂಡದು ಪತ್ತ ಒಂದುಲತ್ತ ಎರಡು ಗಂಡದ ಪತ್ತಾಯರ ಬತ್ತಾಯಿ ಪುಣ್ಯಾತ್ಮ ಉಂತಾವು ಬಲ್ಲಿ ಬತ್ತಾಯರೆ ಎಂಕು ಕೊರಡಾಯನೇನು ಕೊರು, ಎನ್ನ ಯಜಮಾನ ಕೊರಡಾಯನೇನು ಕೊರು, ಐದು ಬಕ್ಕ ಬತ್ತಾವು ಯಾನೊಲ್ತು ಕೊರಡು ಪುಣ್ಯಾತ್ಮ. ಎರಡು ಕೊರಿಯರ ದಾದಾಳ್ಲು ಉಂಡ ಮೂಲು ತುತ್ತಿ ಕಪ್ಪು ಕುಂಟೊಂಜಿ ಬುಂಡ ಬೇತೆ ನಡ ದಾಲ ಇಚ್ಚಿ ಕೊರಿಯರ ಕೊರಿಯರ ಇತ್ತು ಉಂಡಯಾನಿ ಈ ದುಂಬೆ ಕೊರದು ಅವಿಡ್ದು ಬುಕ್ಕ ಕಾರ್ಯಗತ ಆತ್ ಪೋತುವೆ ದಾನೆ ಮಲ್ಪುನು ಇಜ್ಜಿ ಬಂಡಾಪುಜಿ ಅವೆಂಕಲ್ನ ನಿಯಮ. ಒಂಜಿ ಪುನನು ಪೊತ್ತವಡನಾಂಡ ಐತ ತರೆತ್ತ ಅರಿ ಮಾತ್ರ ಐತ ಹಣೆಕ್ ದೀಪುನಂಚಿನ ಒಂಜಿ ನಾಣ್ಯ ಆತೆತ್ತ ಆ ಪುನಕ್ ಪೊದೆ ಪುನಂಚಿನ ಬೊಲ್ದು ಕುಂಟು ಈ ತೆಟ್ಟು ಓಯಿನ ಅಂಡಲ ಬುಡುವೆ ಎನ್ನ ಯಜಮಾನ ಕೊರ್ಪನೇನು ಬುಡಿಯರ ಸಾಧ್ಯನೇ ಇಜ್ಜಿ ಆಯ್ನ ಕೊರು ಬೊಕ್ಕ ಪುನ ಪತ್ತಾವು ಪುಣ್ಯಾತ್ಮ. ನಿಕ್ಕುಲ ಬಂಧು ಬಳಗ ಅಪ್ಪೆ ಅಮ್ಮೆ ಮಾಂತಿರ್ಲಿ ಇಪ್ಪೆರಪ್ಪ ಯಾ ನಿನ್ನಡ ನಟ್ಟೊಂಡೆ ಈತೆ ಹಿಂದು ಎನ್ನ ಬಾಲೆತ್ತು ನಿನ್ನ ಬಾಲೆಂದು ತೆರೆದು ಈ ಬಾಲೆದ ಪುಣನ ಪೊತ್ತೆಯರ ಅವಕಾಶ ಮಲ್ತು ಕೊರಡು ಎರಡ ಕೊರಿಯರ ದಾಲ ಇಜ್ಜಿ ಇತ್ತನ್ನ ಈಯ ಪನಲಿ ಅಪ್ಪ, ಇತ್ತನ್ನ ಈಯ ಪನಲಿ ಎನಡ. ಈ ಮಸನುಡಿತ್ತನಂಚಿನ ಏತೋ ಪುನಕ್ಕಲೇನೆನ್ನ ಕಣ್ಣೆದುರು ಪೊತ್ತಾಯಿನೇನು ತೂಯಿನ ಎಂಕ್ ಏರೆ ಬಾಂಧವಿಯಲಾಯಿನಿ ಒರಿದುಜ್ಜಿ ಯಾನು ಯಾನಾದುಲ್ಲೆ ವೀರಬಾಹುನ ದಾಸೆಯಾನು ಆಯನ ಚಾಕರಿದಾಯಿ ಈತನತ್ತಂದೆ ನನದಾಲ ಯಾನು ಪನಿಯರಜ್ಜಿ ದಾಲ ಇಜ್ಜಿಂದು ಸುಳ್ಳು ಬಂಡಂದುಲ್ಲ ಈ ಪೊರ್ತುಡ್ಲ ಸುಳ್ಳು ಮನ್ಪನ ನಿನ್ನ ಕೆಕ್ಕಿಳ್ಳು ತೋಜಿನಂಚಿನ ಮಂಗಳ ಸೂತ್ರ ಐನೇ ಕೊರು ಎನ್ನ ಕೆಕ್ಕಿಲು ಕರಿಯಮಣಿ ಇಂದು ತೋಜುಂಡ ಎನ್ನ ಕಂಡನೆಗತ್ತಂದೆ ಬೇತೇರೆಗಳ ಸಾಧ್ಯನೇ ಇಚ್ಚಿ ಅಪಗಂಡ ಈರು ಈರು ಎನ್ನ ಸ್ವಾಮಿ ಸ್ವಾಮಿ ಚಂದ್ರಮತಿ ಯಾನೆಂಚಿನಿಡ್ತು ಒಂದುಲ್ಲೆ ಮಸಣ ಮಧ್ಯಡು ಈರು ಸ್ಮಶಾನ ಕಾವಲುಗಾರೆ ಅದು ಈರು ಈ ಸ್ಥಿತಿ ನೀರನ್ನು ತೂವೆ ಅಂದ ನಿಜವಾದಿ ಅನು ಕನಮನಟ್ಲ ಎನ್ನಿದಿಚ್ಚಾಂಡು ತುಲೆ ಈ ಬಾಲೆ ನನಂಜಿ ಬಾಲೆ ಅತ್ತು ನಮ್ಮ ಈರ್ವೇರ್ನ ಕರ್ಲದ ಕೊಡಿ ವಂಶದ ಕೊಡಿ ರೋಹಿತಾಶ್ವೆ ನಮ್ಮ ಮಗೆ ಸ್ವಾಮಿ ಮರಿ ತುಚ್ಚದ ತೈತೆ ಈ ಬಾಲದ ಪುಣನೆಯನ್ನು ಪುತ್ತಾವದ ನಿರ್ವಾಹ ಹೆಜ್ಜೆಯಿಂದ ಇಡೆ ಪತಂಬೈದೆ ತುಲೆ ಸ್ವಾಮಿ ತುಲೆ ಈ ಅವಸ್ಥೆನು. ಚಂದ್ರಮತಿ ನಿನ್ನ ಜೊತೆಟ್ಟೇ ಯಾನು ರಡ್ಡು ಬಿಟ್ಟು ಕಣ್ಣು ನೀರು ಜಪಡವಲಿ ಆತತ್ತಂದ ನನದಾದೇನಿಲ್ಲ ಇಂಕ ಮಲ್ಪೆರೆ ಹಕ್ಕಲ ಅಜ್ಜಿ ಅವಕಾಶಲ ಇಜ್ಜಿ ಸಾರ ಸಾರ ಪುನಕ್ಕಲೇನು ಪೊತ್ತವನೇನು ತುಯೆ ಮಗನ ಪುನನು ತುಂಬೊಂದು ಬತ್ತಿನ ಅಮ್ಮನ್ಲಾ ತುಯ್ಯೆ ಅಮ್ಮನ ಪುನನು ಪೊತ್ತೊಂದು ತುಂಬೊಂದು ಬತ್ತಿನಂಚಿನ ಪೊತ್ತಾಯಿನಂಚಿನ ಮಗನ್ಲಾ ತುಯ್ಯೆ ಒಂಜ ರಡ್ಡ ಎನ್ನ ಹೃದಯನೇ ಕಲ್ಲಾದು ಪೋತುಂಡು ಅಂಚಾದ ಈ ಪ್ರೀತಿಗೆ ಮೂಲು ಬಿಲೇಜ್ಜಿ ಎನ್ನ ಕರ್ತವ್ಯ ಒಂದು. ಅಪಗಾಂಡ ನಮ್ಮ ಬಾಲೆನು ಪೊತ್ತಾವನಂಚಿನ ಈ ದೃಶ್ಯಗೂ ಎನ್ನ ಯಜಮಾನಿ ವೀರಬಾಹುಗು ಕೊರಡಾಯನೇನು ಕೊರಂದೆ ಪೊತ್ತಾಯರ ಸಾಧ್ಯ ಅಜ್ಜಿ ಸಾಧ್ಯ ಅಜ್ಜಿ ಎನ್ನ ಕರಿಯಮಣಿ ಎತ್ತಂದೆ ಬೇತೆ ನಡೆದಾಲ ಇಚ್ಚಿ ಕೊರಿಯರ ಕಾಶಿದ ಅರಸುಲೇನ ಆಜ್ಞೆ ಆತಂಡು ಪೊಣ್ಣು ಪುಂಜವರ್ತಿ ಪುಣನ ಬತ್ತೊಂದು ಮಸಣೋಡು ತಿರ್ಕೊಂದು ಅಲ್ಲಿಗೆ ಒಂಜಿ ಬಾಲದ ಕೊಲೆಕ್ ಕಾರಣ ಆಯ್ನ ಆ ಪೊಣ್ಣನ ತಲೆಗಡ್ಪೋಡು ತಲೆಗಡ್ಪೋಡು. ಕಾಶಿದ ಅರಸುಲ್ನ ಆಜ್ಞೆ ಎನ್ನ ಯಜಮಾನೇಗ ಆತಂಡು ವೀರಬಾಹುಗು ಅಂಜಂಡ ವೀರಬಾಹು ಪಂಡಿನ ಪಾತೆರು ನಾಯನ ಕರ್ತವ್ಯನು ಮಲ್ಪಡಾಯನ ಎಂಕ ಕರ್ತವ್ಯ ಈ ಮಸನುಡು ಮೋಲತ್ತಂದೆ ಬೇತೇರ್ಲ ಇಜ್ಜೇರು ಚಂದ್ರಮತಿ ಸರಿ ಒಂದುವೇ ಎಂಕ ಕರ್ತವ್ಯ ಆದಂಡು ನಿನ್ನ ತರೆನು ಕಡ್ಪಡೊಂದು ಎನ್ನ ಯಜಮಾನಿನ ಅಪ್ಪಣೆ ಆತಂಡು ಸ್ವಾಮಿ ಈರ್ನ ಕರ್ತವ್ಯಗೂ ಯಾನ ಏಪೊತ್ತುಗಳ ಅಡ್ಡಿ ಬರ್ಪೂಜಿ ಆಂಡೆನ್ನೊಂಜಿ ಕಡೆ ಎತ್ತ ಆಸೆನೊಂಜಿ ಈ ರೀಡರ್ಸ್ ಅದು ಕೊರಡು. ನಮ್ಮ ಬಾಲಿನಿ ಅನ ಕಳೆಯೊಂದು ಆತನಿತ್ತೆ ಅವಿಕ್ ಬೋಡಾದು ಹಿರಡ ಕೆಣ್ಣೊಂಜೆ ನಾನು ದುಂಬದ ಜನ್ಮಡು ಹೀರೆಯನ್ನ ಕಂಡನೆ ಅದು ಯಾನೇ ಈರ್ನ ಬಡಿದಿ ಅದು ಈ ಬಾಲಿನಿ ನಂಕ್ ಮಗೆಯಾದ ಪುಟ್ಟದು ಅಯೋಧ್ಯ ನಗರದ ಸಾಮ್ರಾಜ್ಞಿಯಾದ ಅಲ್ಪದ ಪ್ರಜೆಕ್ಲೇ ನಮ್ಮ ಪ್ರಜೆಕ್ಲ ತಿಕ್ಕುನಂಚನ ಆ ಯೋಗ ಎಂಕ್ ತಿಕ್ಕಡು ಆ ಭಾಗ್ಯದ ಹೆಚ್ಚಿಗೆ ಎಂಕ್ ಊಲ ಬೊಡ್ಚಿ. ಸ್ವಾಮಿ ವಿಶ್ವನಾಥ ಧರಣಿ ಕುಲ ಜನದಿಂದ ಸತ್ಯಗ ಮೆಚ್ಚಿದರು ಸರಿಯಾರು ನಿನಗೆ ತ್ರೈಜಗದಿ ಪರಿಕಿಸದ ಬಹುತಿರದಿ ನಿನ್ನ ನಾನೆಂದಿರುದ ಕೊರೆದು ಬಳಿಕೆಂದ ಭೂಪದಿಗೆ. ಹರಿಶ್ಚಂದ್ರ ಸ್ವಾಮಿ ಆನಿ ಸ್ವರ್ಗಲೋಕಡೆ ಅನ್ನ ಪಾಡಿನ ಭಾಷೆಗೆ ನಿನ್ನ ಪರೀಕ್ಷೆ ಮಲ್ತು ಮಲ್ತು ಎಂಕ್ ಸಮಾಧಾನ ಉಂಡು. ಈ ಸತ್ಯ ಹರಿಶ್ಚಂದ್ರೆ ಸತ್ಯ ಹರಿಶ್ಚಂದ್ರೆ ಸತ್ಯ ಹರಿಶ್ಚಂದ್ರೆ. ಸರಿ. ಧರೆಯೊಳು ಬೆದರಾತ ಪರಧರ್ಮ ಸ್ಥಳದ